ಹಾಡಿಡು ತುಳುವೆರೆನ ಉಡಲದ ಮಾನದಿಗೆ ಸಾರ ಕಲೆತ ಈ ರಂಗಭೂಮಿಡು ತುಳುವ ನಾಡುದ ರಂಗ ಕರ್ಮಿಡು ಲೆತ್ತು ಪುಗರುಣ ಗತ್ತುದಲೇಸಿಗೆ ಅಭಿಮಾನದಿಗೆ मस्त बजा मारी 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 Red FM Red FM Red FM Red FM 93.5 no 93.5 मस्त बजा मारी Red FM 93.5 घर परिवार सामान कारोबार या सेहत अपनों की समंदर पार कहीं भी कभी भी इंश्योर करवाए ओरिएंटल का ऑनलाइन इंश्योरेंस अपनाए जब ओरिएंटल हो आपके साथ खुशियों का इंस्टेंट इंश्योरेंस लॉग ऑन टू www.orientalinsurance.org.in ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಲ್ಲೇ ಗತ್ತದ ಆಣೆ ನಿನ್ನ ಮಟ್ಟ ಯಾನು ಪಿಂದೊಂಡೇನೆ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ ಉಡಲ ಬಾಕಿಲು ದಾಡ ಬಡ ಬಟ್ಯಾಲೆ ನಿದಿರದ ಕನ್ನಡು ಏನನು ಲೆತ್ತಾಲೆ ಸರ ಸರ ಸಡಗರರು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಲ್ಲೇ ಗತ್ತದ ಆಣೆ ನಿನ್ನ ಮಟ್ಟ ಯಾನು ಪಿಂದೊಂಡೇನೆ ತಡ್ಯುಡೆ ಕೊಲ್ಲಾದ ನನ್ನ ಮೊದಲು ಮಲ್ತಾನೆ ಪನ್ನ ನಿನ್ನ ನೆನೆದ ಆಸೆಲ ಮೆಲಗು ನೋವಿಲು ನಾಟ್ಯ ಮರತುಂಡೆ
ಮಟ್ಟದ ಪುಣ್ಣೆ ಮಟ್ಟದ ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಾಲೇ ಗತ್ತದ ಅಣೆ ನಿನ್ನ ಮಟ್ಟೆಯಾನ ಪಿಂದೊಂಡೇನೆ ತಡ್ಯುಡೆ ಕುಲ್ಲಾದೆ ನನ್ನ ಮಲ್ಲ ಮಾತಾನೆ ರೈಲಿನ ದಾಯಗ ಬುಡಪರ ಅರ್ಜುನ ಬಿಲ್ಲು ಬಾಣ ಮರುತ್ತಾರ ರೈಲಿನ ದಾಯಗ ಬುಡಪರ ಅರ್ಜುನ ಬಿಲ್ಲು ಬಾಣ ಮರುತ್ತಾರ ತಿಳಕೆದ ಬಳ್ಳಿನ ತಿಳಕದ ರಂಗಗೆ ನಡಪುದ ನಡಕೆದ ನಡತಡ ಕತ್ತದ ಕೂರಿಗೆ ನನ್ನ ಪಾಡೊಡೆಂಕ ಬಾರಿಗೆ ಕತ್ತದ ಆಣೆ ನಿನ್ನ ಮಟ್ಟೆಯಾನ ಪಿಂದೊಂಡೇನೆ ತಡ್ಯುಡೆ ಕುಲ್ಲಾದೆ ನನ್ನ ಮಲ್ಲ ಮಾತಾನೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡ್ಯಾಲೇ ಮಸ್ಕಿರಿ ಮಲ್ತದು ಏನನ್ನ ತಾಯ ಇದು ಕಿಲ್ಲ ಪಾಡದು என்னன்னு தெல்பாய தும்பு பெறத்து வந்தனே ஆன பத்தது கெட்டேனே கத்துதானே ಬೆಳಗೆದ್ದು ಇವಳ ಮಾತು ಕೇಳಿರಿ ದಿನವೆಲ್ಲ ಖುಷಿಯಿಂದ ಹಾಡಿ ಕುಣೀರಿ ಮಂಗಳೂರ ಬೆಳಗಲಿ ನಯವಾದ ಮಾತಿಲ್ಲಿ ನನ್ನ ನಯನ ನಮಸ್ಕಾರ ಮಂಗಳೂರು ಬಸ್ಸಲ್ಲಿ ಕಾರಲ್ಲಿ ಮನೆಯಲ್ಲಿ ಮನಸ್ಸಲ್ಲಿ ಸೂಪರ್ ಹಿಟ್ ಸಾಂಗ್ಸು ಹ್ಯಾಪನಿಂಗ್ ಟಾಪಿಕ್ ಮಾಸು ಕ್ಲಾಸು ಎಲ್ಲರಿಗೂ ಬಾಸು ಕೇಳ್ತಿದ್ಲ ಲಾಸು ಮಂಡೇ ಟು ಸ್ಯಾಟರ್ಡೇ ಮಾರ್ನಿಂಗ್ ಇಲ್ಲಿ ರಾಕು ಮಂಗಳೂರ ಬೆಳಗಲಿ ನಯವಾದ ಮಾತಿಲ್ಲಿ ನಯನ ಕೇಳಿ ನಮಸ್ಕಾರ ಮಂಗಳೂರು ನಿಮ್ಮ ನಯನ ಜೊತೆ ಪ್ರತಿದಿನ ಬೆಳಗ್ಗೆ 7ರಿಂದ ಸೂಪರ್ ಹಿಟ್ಸ್ 93.5 ರೆಡ್ ಎಫ್ಎಂ ನಲ್ಲಿ ಮಸ್ತ್ ಮಜ್ಜಾ ಮಾಡಿ. ಐಸಿರಿತ ತುಳುನಾಡು ಕಲೆ ನಿಲೆತ ಕೂಡುಡೆ ಸಿರಿಚಾವರಿಡು ತುಳುವೆರನ ಉಡಲದ ಮಾನದಿಗೆ ಸಾರ ಕಲೆತೈ ರಂಗಭೂಮಿಡು ತುಳುವ ನಾಡುದ ರಂಗ ಕರ್ಮಿಡು ಲೆತ್ತು ಪುಗರುಣ ಗತ್ತದಲೇಸಿಗೆ ಅಭಿಮಾನದಿಗೆ ಐಸಿರಿತ ತುಳುನಾಡು ಕಲೆ ನಿಲೆತ ಕೂಡುಡೆ ಸಿರಿಚಾವರಿಡು ತುಳುವೆರನ ಉಡಲದ ಮಾನದಿಗೆ ಸಾರ ಕಲೆತೈ ರಂಗಭೂಮಿಡು ತುಳುವ ನಾಡುದ ರಂಗ ಕರ್ಮಿಡು ಲೆತ್ತು ಪುಗರುಣ ಗತ್ತದಲೇಸಿಗೆ ಅಭಿಮಾನದಿಗೆ Red FM 93.5. Red FM 93.5. Red FM 93.5. Red FM 93.5. Check. Testing. Good evening, ladies and gentlemen present here.
ಬತ್ತಿನಂಚಿನ ಮಾತ ಬಿನ್ನರೆಗ್ಲ ಉಡಲ್ಜಂಜಿ ಸ್ವಾಗತ. Land Trades Builders and Developers presents Red FM Tulu Film Awards Season 4. So Red FM Tulu Film Awards Season 4 nen host malpere yan nigalottigolle Vijay Vineet ಯಾನ್ ಶರ್ಮಿಳಾ ಅಂಚೆನೆ Red FM ಬಗ್ಗೆ ಪನೋಡುಂದಾಂಡ. Yes, so Red FM the ಬಗ್ಗೆ ಪನೋಡಾಂಡ, it's one of the leading media network. Anchane, it's one of the largest radio network in India, spread across 72 cities from Jammu to Kerala. Okay, so ಅಂಚಿನ ಒಂಜಿ ಪುದರ್ ಪೋಯಿನಂಚಿನ Red FM. ಸೊ ನಮ್ಮ ಕುಡ್ಲಾಗ್ ಬತ್ತದು 11 ವರ್ಷ ಸೇವೆ ಮಲ್ದನು ಐತೊಟ್ಟಿಗೆ ಈ 11 ವರ್ಷದ Red FM ದ ಜರ್ನಿಡ್ ತುಳುಕು Red FM ಮಲ್ದಿನಂಚಿನ ಒಂಜಿ ಬೆನ್ನಿದ ಬೇಲೆದಾದ ಉಂಡ ಅವು ಇನಿಮುಟ್ಟ ವಾರ್ ರೇಡಿಯೋ ಸ್ಟೇಷನ್ ಲ ಮಲ್ದಿಜಿ ಅಂಚಾದು ತುಳುಕು ಒಂಜಿ ಬಾರಿ ಮಲ್ಲ ನಮ್ಮ ತುಳು ಪಿಕ್ಚರ್ಗ್ ಒಂಜಿ ಬಾರಿ ಮಲ್ಲ ಸಪೋರ್ಟರ್ ಅಂತ ಪನ್ನಗ ಅವು ಒಂಜಿ Red FM ಅಂದಲ ಪನೋಲಿ. ಸೊ ಅಂಚಾದು ಇನಿ ಒಂಜಿ ಪರ್ವಕಾಲ ದಾದನ್ ಪನ್ನಗ 4ನೇ ವರ್ಷ Red FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಆವಂದುಂಡು ಕಂಟಿನ್ಯೂಸ್ಲಿ. ಸೊ ಏರ್ಲ ಅತ್ ಇನಿಮುಟ್ಟಲ ಉವೇ ಒಂಜಿ ಸಂಸ್ಥೆ ಸತತವಾದ 4 ವರ್ಷದಿಂದ ಒಂಜಿ ತುಳುಕೋಸ್ಕರ ಮಾನಾದಿಗೆ ಮಲ್ಪುನಂಚಿನ ತುಳು ಚಿತ್ರನ ರೆಕಗ್ನೈಸ್ ಮಲ್ಪುನಂಚಿನ ಕಾರ್ಯಕ್ರಮ ಮಲ್ದಿಜಿ ಆಂಡ Red FM ಮಲ್ತೊಂದು ಬೈದನು ಸೊಂಚಾದ ನೆತ್ತ ಲೆಗೆಸಿ ನೆತ್ತ ಹಿಸ್ಟ್ರಿ ದಾದೊಂಡ ನನ್ನಲ ಕಂಟಿನ್ಯೂ ಅವನ್ ಪೋಪುನ್ ಅಂಡ್ ಸುರುಕಾದ ಶರ್ಮಿಳಾ ದಾದನ್ ಬಂದಾಗ ನಮ್ಮ ಕಾರ್ಯಕ್ರಮ ಒಂಚೂರು ಬೇಗನೆ ಶುರು ಆತೋಡು ಅಂಡ ಇತ್ತೆ ಮಾತ ಸೀಸನ್ಸ್ ತುಲೆ ಮಾತ ಮದಿಮೆದ ಐತ ನೆತ್ತ ಮಾತೆರ್ಲ ಬಿಸಿ ದಾಲ ಮಲ್ಪೆರಲ ಬುಜಿ ಸೊಂಚಾದ ನಮ್ಮ ಕಾರ್ಯಕ್ರಮ ಶುರು ಆನಾಗ ಒಂಚೂರು ತಡಾಂಡ್ ಅಂಚಾದ್ ಮಾತಾಡಲ್ಲ ಎಂಕುಲು ಕ್ಷಮೆನ್ ಕೇನೊಂದು ಕರೆಕ್ಟ್ ಟೈಮ್ಗೆ ಎಂಕ್ಲೆಗ್ ಸ್ಟಾರ್ಟ್ ಮಲ್ಪೆರ ಆತಜಿ ಬಟ್ ಕರೆಕ್ಟ್ ಟೈಮ್ ಎಂಕುಲು ಮುಗಿಪು ಅಂತ ಪನ್ಪುನೊಂಜಿ ಪ್ರಾಮಿಸ್ ಕೊರೊಂದು ಇರಿತ Red FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಮಾತೆರಲ್ಲ ಮೋಕೆಡೆ ಎತ್ಕೊರೊಂದಲ್ಲ ಒಂಜಿ ಜೋರಾಯಿನ ಚಪ್ಪಾಳೆ. ಎಸ್, ಒಂದು ಜೋರಾಯಿನ ಚಪ್ಪಾಳೆದೊಂದಿಗೆ ನಮ್ಮ ಇನಿತ Red FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಅನ್ನು ಶುರು ಮಂತೊಂದುಲ್ಲ. ಸೊ ಅಂಚನೆ ನಮ್ಮ ತುಳು ಭಾಷೆಗೆ ನಮ್ಮ Red FM ಕೊಡ್ತೀನಿ ಅಂಚಿನತ ಬಗ್ಗೆ ಪದೊಂದಿತ್ತ. ಸೊ ದಿಸ್ ಇಸ್ ದ ಓನ್ಲಿ ಚಾನಲ್, ಈ ಚಾನಲ್ ಮಾತ್ರ ತುಳುಕು ಎಕ್ಸ್ಕ್ಲೂಸಿವ್ ಆದ ಒಂದು ಪ್ರೋಗ್ರಾಮ್ ಅನ್ಪುನ. ಸೊ ಸಂಡೇ ಐತಾರದಾನಿ 10 ಗಂಟೆಗೆ ಕುಡ್ಲಾ ಎಕ್ಸ್ಪ್ರೆಸ್ ಪನ್ಪಿನ ಒಂಜಿ ಕಾರ್ಯಕ್ರಮಡು ನಮ್ಮ ತುಳು ಕಲಾವಿದರಿಗೆ ಒಂಜಿ ಬಾರಿ ಶೋಕದ ಮಾನದಿಗೆ ಮಲ್ತಿದ್ದು ಐತೊಟ್ಟಿಗೆ ಅಕಲ್ ಒಂಜಿ ಜರ್ನಿದ ಬಗ್ಗೆ ಒಂಜಿ ಪನ್ಪುನಂಚಿನ ಒಂಜಿ ಪ್ರೋಗ್ರಾಮ್ ಉಂಡು. ಸೊ ಅಂಚನೆ ಒವ್ವೇ ಒಂಜಿ ಮೂವಿ ರಿಲೀಸ್ ಆರೆ ಉಪ್ಪುನಾಗ Red FM ದಕಲು ಬಾರಿ ಒಂಜಿ ಶೋಕ್ ಸಪೋರ್ಟ್ ಮನ್ಫೇರು ನಮ್ಮ ತುಳು ಫಿಲ್ಮ್ಸ್ಗೆ. ಎಸ್ ಅಂಚನೆ ಈ ಕುಡ್ಲಾ ಎಕ್ಸ್ಪ್ರೆಸ್ ದ ಬಗ್ಗೆ ಪನೋಡು ನಾಳೆ ಇಂಕ ಬಾರಿ ಒಂಜಿ ನೆನೆಪಾಪುನ್ ಶರ್ಮಿಳಾ ಪಲ್ಲೆ ದಾದೆ ಕೇಸರ್ಸ್ ಲಾಲ್ಬಾಗ್ ಕೂಳೂರು ಪಣಮೂರು ಆರ್ಬಾರ್ ಬೈಕಂಪಾಡಿ ಸುರತ್ಕಲ್ ಗಾಡಿಬಳ ಕೈಕಂಬ ರೈಟ್ boy right boy Kudla Express only on Sunday at 10 o'clock itta ini namma moolu Red FM Tulu Film Awards Season 4 ಅನ್ನು ಹೋಸ್ಟ್ ಮನ್ಪೆರವುಲ್ಲ. ಸೊ ಎಸ್ ಕಾರ್ಯಕ್ರಮವನ್ನು ಶುರು ಮಂತೊಂದು ಇತ್ತ ಇತ್ತೆ ಕೌಂಟ್ ಡೌನ್ ಆಪಿನಂಚಿನ ಟೈಮ್. ಸೊ ದಾದಾನ್ಲ ಒಂಜಿ ಸ್ಟಾರ್ಟ್ ಆವಡುಂಡ ಐಕ್ ಒಂಜಿ ಎನರ್ಜಿ ಬೋರ್ಡು. ಸೊ ಅಂಚಾದ ಎನರ್ಜಿ ನಿಕ್ಲ ಸೈಡ್ ಇಡ್ಲ ಎಂಕ್ಲೆಗ್ ಒಂಜಾತ ತಿಕ್ಕೊಂದುಂಡು ಅಂಡ್ ಎಂಕ್ಲ ಸೈಡ್ ಇಡ್ಲ ಒಂಜಾತ ಎನರ್ಜಿ ತಿಕ್ಕೊಂದುಂಡು ಅಂಚಾದ ವಿಜುವಲಿ ಆದಲ ಒಂಜಿ ಎನರ್ಜಿ ತಿಕ್ಕಡ ನನ್ಲ ಬಾರಿ ಎಡ್ಡಾಪನ್ ಬನ್ಪನ ಒಂಜಿ ಪಾತೆರ. ಸೊ ಲೆಟ್ಸ್ ಕೌಂಟ್ ಡೌನ್ ಟುಗೆದರ್ ವಿತ್ ದ AV ಪ್ಲೀಸ್. 10 9 8 7 6 5 4 3 2 1 Red FM Tulu Film Awards Season 4. Chappale for Red FM Tulu Film Awards Season 4. ಸೊ ಎಸ್ ನಮ್ಮ Red FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಒಂಜಿ ಹಿಸ್ಟ್ರಿ ತೂನಗ 2014 ಫಸ್ಟ್ ಟೈಮ್ ಈ ಒಂಜಿ Red FM ತುಳು ಫಿಲ್ಮ್ ಅವಾರ್ಡ್ ಶುರು ಆತಿನ ಐದು ಬೊಕ 2016 and then 2018 and ಇತ್ತ season 4 ನಮ್ಮ ಇನಿ ಸೆಲೆಬ್ರೇಟ್ ಮನ್ಪರೆವುಲ್ಲ. ಸೊ along with all the celebrities of coastal wood ಅಂಚನೆ ನಮ್ಮ ಸ್ಯಾಂಡಲ್ವುಡ್ ದ ಕೆಲವೊಂಜಿ ಸೆಲೆಬ್ರಿಟೀಸ್ ಬೈದರೀನಿ ಅಂದ್ ಅಂಡ್ ಇನಿತ ತುಳು ಫಿಲ್ಮ್ ಅವಾರ್ಡ್ಸ್ ಎಂಚ ಕಾಂಪಿಟೇಷನ್ ದಾಪುಂಡು ಪನ್ನಗ 2017 ರಿಲೀಸ್ ಆಯ್ನಂಚಿನ ಪಿಕ್ಚರ್ ಮಾತ ಈ ಒಂಜಿ ತುಳು ಫಿಲ್ಮ್ ಅವಾರ್ಡ್ ಪಾರ್ಟಿಸಿಪೇಟ್ ಮಲ್ಪುನ್. ಸಾಧಾರಣ ಒಂಜಿ 10 to 11 ಪಿಕ್ಚರ್ 2017 ರಿಲೀಸ್ ಆತನು. ಸೊ ಅಂಚಾದ 22 ಕ್ಯಾಟಗರಿ ಉಂಡು ಅಂಚನೆ ಒಂಜಿ ಲೈಫ್ ಟೈಮ್ ಅಚೀವ್ಮೆಂಟ್ ಅವಾರ್ಡ್ ಲ ಉಂಡು ಐತ ಒಟ್ಟಿಗೆ ನನೊಂಜಿ +1 ಅವಾರ್ಡ್ ದಟ್ ಇಸ್ ಸ್ಪೆಷಲ್ ಜೂರಿ ಅವಾರ್ಡ್ ಪನ್ಪಿನ ಒಂಜಿ ಉಂಡು. ಸೊ ಈ ಒಂಜಿ ಈತ್ ಅವಾರ್ಡ್ಸ್ ಈ ಇನಿ
ಸ್ಟೇಜ್ ಆಯರಂಡು ನಮ್ಮ ಪೂರ ಈ ಒಂಜಿ ಅವಾರ್ಡ್ಸ್ ತುಯರ ಕಾತುಂಕುಲ್ದ ಸೊ ಇತ್ತ ಕಾರ್ಯಕ್ರಮನು ಶುರು ಮಲ್ಪುನಂಚಿನ ಸಮಯ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಗೆಸ್ಟ್ ನಕ್ಲೇನು ಬಿನ್ನರ್ ನಕ್ಲೇನು ವೇದಿಕೆಗೆ ಲೆಪ್ಪುನ ಸಮಯ ಎಕ್ಸಾಕ್ಟ್ಲಿ ಅಂಡ್ ಅಂಚನೆ ಮುಲ್ಪ ನಮ್ಮ ಎದುರುಡ್ದು ತೂನಾಗ ಮಾತ ನಮ್ಮ ತುಳು ಚಿತ್ರರಂಗದ ಗಣ್ಯರು ಬಿನ್ನೇರು ಮಾತೆರ್ಲ ಎದುರು ಕುಲ್ದೇರು ಸೊ ಅಂಚಾದ ಅಕ್ಲೇನ್ ಮಾತೆರಲ್ಲ ಒಂಜೇ ಪಾತೆರ ನಮ್ಮ ಪ್ರೊಡ್ಯೂಸರ್ಸ್ ಅಂಡ್ ಅಂಚನೆ ಡೈರೆಕ್ಟರ್ಸ್ ಅಂಡ್ ಅಂಚನೆ ನಮ್ಮ ಟೆಕ್ನಿಷಿಯನ್ಸ್ ಅಂಡ್ ಅಂಚನೆ ನಮ್ಮ ಆರ್ಟಿಸ್ಟ್ ಅಂಡ್ ಅಂಚನೆ ನಮ್ಮ ಫ್ರಾಟರ್ನಿಟಿ ಅಂಡ್ ಅಂಚನೆ ಸೇರಿದಿನ ಅಂಚಿನ ಮಾತ ಕಲಾಭಿಮಾನಿಲೇನು ಕಲಾ ಪೋಷಕರೇನು ಮಾತೆರಲ್ಲ ಒಂಜೇ ಪಾತ್ರ ಎಂಗುಲ್ ಮೋಕೆಡ್ ಎತ್ಕೊಂಡೊಂದು ಎಂಗ್ಲ ಕಾರ್ಯಕ್ರಮ ದುಂಬುಕೊಂಡೊಂದಲ್ಲ ಅಂಡ್ ಪ್ರತಿ ಸತಿ ರೆಡ್ FM ದ ತುಳು ಫಿಲ್ಮ್ ಅವಾರ್ಡ್ಸ್ ಶೋ ಆನಾಗ ವಿ ಹ್ಯಾವ್ ಸಮ್ ಸೆಲೆಬ್ರಿಟಿ ಫ್ರಮ್ ಬಾಲಿವುಡ್ ಆರ್ ಸ್ಯಾಂಡಲ್ವುಡ್. Yes, definitely. So this time we have one celebrity from Sandalwood. Yeah. So Arnabake Panpunanda are a national award winner, Anchane state award winner, Anchane Big Boss the winner. He's an actor, he's a singer, he's a television presenter. Whoa. So Nannalatha Panodanda Namma Panda Eddu Puji. So yes, let's have a AV please. ಎಸ್ಎ ಚಿನ್ನೇಗೌಡ ಬುಕ್ಕ ಜಯಮ್ಮ ದಂಪತಿಲಿಗ್ ಸುರುತ ಮಗೆಯಾದ ಪುಟ್ಟಿದಿನ ಮೇರು ಒಂಜಿ ವರ್ಷ ಜಿಂಜಿ ನಡೆದು ದುಂಬೆ ಡಾಕ್ಟರ್ ರಾಜ್ಕುಮಾರ್ ಅಭಿನಯದ ಚಲಿಸುವ ಮೋಡಗಳು ಚಿತ್ರದ ಮೂಲಕ ಚಿತ್ರರಂಗಗೂ ಪಾದಾರ್ಪಣೆ ಮಾಲ್ತಿರು. ಐಡ್ದು ಬುಕ್ಕ ಅರಳಿದ ಹೂವುಗಳು, ಜಗಮೆಚ್ಚಿದ ಹುಡುಗ, ಕೊಲ್ಲೂರು ಶ್ರೀ ಮೂಕಾಂಬಿಕ ಚಿತ್ರೋಡ್ಲ ಅಭಿನಯ ಮಾಲ್ತಿರು. ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತ ಮೂಜೆಟ್ಟು ಬತ್ತಿನ ಚಿನ್ನಾರಿ ಮುತ್ತ ಸಿನಿಮೊಡು ಮೇರು ಮುಖ್ಯ ಭೂಮಿಕೆಡ್ ಅಭಿನಯಿಸಾದು ಈ ಚಿತ್ರದ ನಟನೆಗೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಅತ್ಯುತ್ತಮ ಬಾಲನಟ ಪ್ರಶಸ್ತಿನು ಪಡೆಯಿರು. ಐದು ಬುಕ್ಕ ಬತ್ತಿನ ಕೊಟ್ರೇಶಿ ಕನಸು ಸಿನಿಮಾಗೂ ಭಾರತ ಸರ್ಕಾರದ ಅತ್ಯುತ್ತಮ ಬಾಲನಟ ಪ್ರಶಸ್ತಿನು ಪಡೆಯಿರು. ರಡ್ಡು ಸಾರತ್ತ ರಡ್ಡೆಟು ಬುಡುಗಡೆಯಾಯಿನ ನಿನಗಾಗಿ ಸಿನಿಮೋಡು ಪೂರ್ಣ ಪ್ರಮಾಣದ ನಾಯಕ ನಟೆಯಾದ ಬೊಳ್ಳಿ ಪರದೆಡು ಮಿಂಚಿರು. ಪ್ರೇಮ ಖೈದಿ, ರೋಮಿಯೋ ಜೂಲಿಯೆಟ್, ಹಾರ್ಟ್ ಬೀಟ್ಸ್, ಪ್ರೀತಿ ಸಲಬೇಕು, ವಿಕ್ರಮ್, ಖುಷಿ, ವಿಜಯ ಸಿಂಹ ಎಂಚಿನ ಅನೇಕ ಹಿಟ್ ಸಿನಿಮಾಲೆಯನ್ನು ಕೊರಿಯರು. ಇನಿ ಮುಟ್ಟ ಸುಮಾರು ಅಜಿಪ್ಪ ಸಿನಿಮಾಲೆಡು ನಟನೆ ಮಾಲ್ತಿದಿರು. ಮೇರು ಖಾಲಿ ನಟನೆ ಮಾತ್ರ ಅತ್ತಂದೆ ರಡ್ಡು ಸಾರತ್ತ ಆಜೆಟ್ಟು ಬತ್ತಿನ ಮೇರೆನ ನಟನೆದ ಸೇವಂತಿ ಸೇವಂತಿ ಸಿನಿಮಾಡು ಜಾಜಿ ಮಲ್ಲಿಗೆ ಹೂವೆ ಪದ ಪಂಪಿನ ಮೂಲಕ ಗಾಯಕಿ ಆದಿಲ ಗಮನ ಸೆಳೆಯರು. ಜಾಜಿ ಮಲ್ಲಿಗೆ ನೋಡೆ ಸೋಜುಗದ ಹೂವೆ ನೋಡೆ, ಜಾಜಿ ಮಲ್ಲಿಗೆ ನೋಡೆ ಸೋಜುಗದ ಹೂವೆ ನೋಡೆ ಎನ್ನ ಮ್ಯಾಲ ಮುನಿವಾರೆ. ಅವತ್ತಂತೆ ರಡ್ಡು ಸಾರತ್ತ 17 ಬತ್ತಿನ ಅಕಿರಾ ಸಿನಿಮೋಡು ಅಳಿಸದೆ ಹುಸಿಯಾಗಿದೆ ಪದ ಪಂಪಿನ ಮೂಲಕ ಚಿತ್ರರಸಿಕರನ್ನ ಗಮನ ಸೆಳೆಯರು. ಅಳಿಸಿದೆ ಹುಸಿಯಾಗಿದೆ ಪ್ರೀತಿಯು ಬಲಿಯಾಗಿದೆ, ಅಳುವಿಗೂ ಅಳು ಬರುತ್ತಿದೆ ನಂಬಿಕೆ ಅಸುನೀಗಿದೆ. ಖಾಲಿ ಬೊಳ್ಳಿ ಪರದೆ ಅತ್ತಂದೆ ಕಿರುತೆರೆಟ್ಲ ಮಿಂಚಿನ ಮೇರು ರಡ್ಡು ಸಾರತ್ತ 13 ಬಿಗ್ ಬಾಸ್ ಕನ್ನಡ ಸೀಸನ್ 1 ವಿನ್ನರ್ ಆಯರು. ಐದು ಬುಕ್ಕ ಇನಿ ಮುಟ್ಟ ಸುಮಾರು 5 ಕಿರುತೆರೆ ರಿಯಾಲಿಟಿ ಶೋಸ್ ದ ಜಡ್ಜ್ ಆಯ್ನ ಕೀರ್ತಿ ಮೆರೆನ. ಈತು ಮಾತ ಸಾಧನೆ ಮಾಲ್ತಿನ ಶ್ರೀ ವಿಜಯ ರಾಘವೇಂದ್ರ ಮೇರು ನಮ್ಮ ಕುಡ್ಲದ ಮರ್ಮಯ ಪಂಪಿನ ಎಂಕ್ಲೆಗ್ ಪೆರ್ಮೆದ ವಿಷಯ. ಶ್ರೀ ವಿಜಯ ರಾಘವೇಂದ್ರ ಮೇರೆನು ಸೂಪರ್ ಹಿಟ್ಸ್ 93.5 ರೆಡ್ FM ದ ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ಗೂ ಬಾರಿ ಪೆರ್ಮೆಡ್ ಎದುಕೊನೊಂದುಲ್ಲ. So yes, ನಮ್ಮ ರೆಡ್ FM ದ ಸ್ಟೇಷನ್ ಹೆಡ್ ಆಯ್ನಂಚಿನ ಸುರೇಶ್ ಗಣೇಶನ್ ದಯಮಲ್ತ ವಿಜಯ ರಾಘವೇಂದ್ರ ಸರ್ನು ವೇದಿಕೆಗೆ ಲೆತ್ತೊನ್ ಕನ್ನಡ ಪಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಶ್ರೀಯುತ ಸುರೇಶ್ ಗಣೇಶನ್ DGM ಆಫ್ ರೆಡ್ FM ಕರ್ನಾಟಕ ದಯಮಲ್ತ ವಿಜಯ ರಾಘವೇಂದ್ರ ಮೇರೆನು ವೇದಿಕೆಗೆ ಲೆತ್ತೊನ್ ಕನ್ನಡ ಒಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ಅತಿಥಿಲು ದಯಮಲ್ತು ವೇದಿಕೆಗೆ ಬರೋಡು TA ಶ್ರೀನಿವಾಸ್, ಮಿಸ್ಟರ್ TA ಶ್ರೀನಿವಾಸ್, ಅಂಚನೆ ಶ್ರೀಯುತ ಸೀತಾರಾಮ್ ಕುಲಾಲ್, ಅಂಚನೆ ಕರ್ನಲ್ ಶರತ್ ಭಂಡಾರಿ ನಿಟ್ಟೆಗುತ್ತು, ಅಂಚನೆ ಕೃಷ್ಣ ಜೆ ಪಾಲೆಮಾರ್, ಚೇರ್ಮನ್ ಆಫ್ ವಿಕಾಸ್ PU ಕಾಲೇಜ್,
and Mr. Srinath Hebbar, Managing Director of Land Trades Builders and Developers, and Mr. Mukund Kamath, Managing Director of Ideal Ice Cream, Mrs. K. Usha, Senior Divisional Manager, Oriental Insurance, Mangalore, and Mr. Prashant Sheth, Proprietor of SL Sheth Jewelers and Diamond House. ಸೊ ನಮ್ಮ ಮಾತಾ ಬಿನ್ನೆರೆಗ್ಲ ಒಂಜಿ ಜೋರಾಯಿನ ಚಪಾಳೆ ಕೊರಡು ಪಂದ್ ವಿನಂತಿ ಮಲ್ತೊಂದುಲ್ಲ ಮಾತಾಡಲ್ಲ ಅಂಚನೆ ನಮ್ಮ ಸ್ಟೇಷನ್ ಹೆಡ್ ಆಯ್ನಂಚಿನ ಶೋಭಿತ್ ಶೋಭಿತ್ ಮೇರ್ ದಯಮಲ್ತು ವೇದಿಕೆಗೆ ಬರಡು ಅಂಚನೆ DGM ರೆಡ್ FM ಕರ್ನಾಟಕ ಮಿಸ್ಟರ್ ಸುರೇಶ್ ಗಣೇಶನ್ ದಯಮಲ್ತು ವೇದಿಕೆಗೆ ಬರಡು ಪಂದುಕೆ ಏನನ್ನುವ ಅಂಚನೆ ನಿಕಲ ಜೋರದ ತಾಟಿದ ಸೌಂಡ್ಲ ಬತ್ತಿಂಡ ಬಾರಿ ಪೊರ್ಲ ಅಪ್ಪಣ ಜೋರಾಯಿನ ತಾಟಿ ಬರುದುಕ ಓಕೆ ಸೊ ಅಂಚನೆ ಒಂತೆ ಪೊರ್ತುಡು ಇತ್ತೆ ನಮ್ಮ ತುಡರ್ ಅರ್ಲದು ಇನಿತ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಒಂದು ಉದೀಪ ನಾಯರುಂಡು ಸೊ ಅಂಚಾದು ಸುರುಕಾದು ಉವೇ ಒಂಜಿ ಕೆಲಸ ಮಲ್ಪನುಂದಾಣ ಆ ದೇವೇರನ ಆಶೀರ್ವಾದ ಬೋಡು ಸೊ ಅಂಚಾದ ನಮ್ಮ ನಾಡದ ತುಳುನಾಡದ ಶ್ರೇಷ್ಠ ಗಾಯಕರಾಯಿನಂಚಿನ ಪ್ರಕಾಶ್ ಮಾದೇವನ್ ಪ್ಲೇಬ್ಯಾಕ್ ಸಿಂಗರ್ ಸೊ ಆರ್ ದಯಮಲ್ತದ ವೇದಿಕೆದ ದುಂಬತದ ಒಂಜಿ ಪ್ರೇಯರ್ನ ಪನೋಡು ಒಂಜಿ ಪ್ರಾರ್ಥನೆನ ಪನೋಡು ಪಂದ್ ಹರಡ ವಿನಂತಿ ಮಲ್ತೊಂದುಲ್ಲ ಓವರ್ ಟು ಪ್ರಕಾಶ್ ಮಾದೇವನ್. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಓಂ ಗಣಪತಿನ ಸುಗಿತೊಂದು ಇನ್ನಿತ ಈ ಕಾರ್ಯಕ್ರಮವನ್ನು ನಮ್ಮ ಶುರು ಮಂತೊಂದಿಲ್ಲ ಸುರುತ ನಮ್ಮ ಬಿನ್ನೆರಾಯಿ ನಂಚಿನ ವಿಜಯ್ ರಾಘವೇಂದ್ರ ಮಿರ್ನ ಬಗ್ಗೆ ಹೆಚ್ಚ ಪನೋಡೊಂದಿಜಿ ಆಲ್ರೆಡಿ AV ಪ್ಲೇ ಆತಂಡ್ ಆಂಡಲ ವರ್ಸಟೈಲ್ ಆಕ್ಟರ್ ಅಂಚನೆ ಸಿಂಗರ್ ಅಂಚನೆ ಟೆಲಿವಿಷನ್ ಪ್ರೆಸೆಂಟರ್ ಅಂಚನೆ ಬಿಗ್ ಬಾಸ್ ವಿನ್ನರ್ ಅಂಚನೆ ಅರೆನ್ ತೂನಾಗ ಇಂಕ ಫಸ್ಟ್ ನೆನಪಾಪುನು ಒಂಜಿ ಪದ್ಯ ಹೋಗುತ್ತುಂಡೆ ಹಾಲಲ್ಲಾದರೂ ಹಾಕು ನೀರಲ್ಲಾದರೂ ಹಾಕು ನಿಜವಾದ್ಲ ಆರ್ ಬಿಗ್ ಬಾಸ್ ಇಡ ಆ ಒಂಜಿ ಪದ್ಯನು ಪಂದಿತ್ತರ ಅವು ಇನಿಕ್ಲ ನಮಕ್ ನೆನಪುಂಡು ಅಂಚಿನ ಒಂಜಿ ಬಾರಿ ಪೊರ್ಲದ ಪದ್ಯನು ಪಂತಾರ. ಸೊ ಇನಿ ನಮ್ಮ ಈ ಒಂಜಿ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಮುಖ್ಯ ಬಿನ್ನರಾದು ಬೈದರು ಒರ ನಿಖಲ ಜೋರಾಯ್ದ ತಾಟಿದೊಟ್ಟಿಗೆ ನಮ್ಮ ಆರ್ಯನ್ ವೆಲ್ಕಮ್ ಅನ್ಪುಗ. ಸೊ ಅಂಚನೆ ನಮ್ಮೊಟ್ಟಿಗೂ ಶ್ರೀ ಶ್ರೀನಾಥ್ ಹೆಬ್ಬಾರ್ MD ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಆರ್ಲ ಉಲ್ಲೇರು ಅರೇನ್ಲ ಇಂಗುಲ್ ಮೋಖೇಡ್ ಮಿತ್ತ ಚಾವಡಿಗೆ ಎತ್ಕೊಂಡೊಂದುಲ್ಲ. So heartily welcome to Vijay Raghavendra sir and one of the actors that we always admire. So thank you so much for your presence here. So awe ಕಾರ್ಯಕ್ರಮ ದುಂಬುಕೊಂಡೊಂದಿಲ್ಲ. So next ಅತಿಥಿ ಶ್ರೀ TA ಶ್ರೀನಿವಾಸ್ ಸುರುತ ತುಳು ಫಿಲ್ಮ್ ಪ್ರೊಡ್ಯೂಸರ್ ಆ್ಯಂಡ್ ಅಂಚೆನೆ ಡಿಸ್ಟ್ರಿಬ್ಯೂಟರ್ ಒಂಜಿ ತುಳು ಇಂಡಸ್ಟ್ರಿಗೆ ಸುರುಕಾದ ಒಂಜಿ ಪ್ರೊಡ್ಯೂಸ್ ಮಲ್ತದು ಒಂಜಿ ಭದ್ರ ಬುನಾದಿನ ಪಾಡ್ದಿನ ಅಂಚಿನ ಒಂಜಿ ಜನ ಅನ್ಪನ್ನಾಗ ಅವು TA ಶ್ರೀನಿವಾಸ್. ಸೊ ಆರು ಪಾಡ್ದು ಕೊಡ್ತೀನಿ ಅಂಚಿನ ಒಂಜಿ ಸಾದಿ ದಾದ ಉಂಡ ಪ್ರೊಡ್ಯೂಸಿಂಗ್ ದಾದ ಉಂಡ ಅಂಚನೆ ಡಿಸ್ಟ್ರಿಬ್ಯೂಷನ್ ದಾದ ಉಂಡ ಅವೇನು ಮಾತ ನಮ್ಮ ತುಳುಕ್ ಇಂಟ್ರೊಡ್ಯೂಸ್ ಮಲ್ದಿನ ಅಂಚಿನ ಮಹಾಮಲ್ಲ ವ್ಯಕ್ತಿ TA ಶ್ರೀನಿವಾಸ್ ಆರೆಂಕುಲ್ನ ಒಟ್ಟಿಗೆ ಉಳ್ಳೇರು ಅರೆಲ್ಲ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ಗೆ ಬಾರಿ ಮೋಖೆಡೆ ಎತ್ಕೊಂಡೊಂದಿಲ್ಲ. ಆ್ಯಂಡ್ ಅಂಚನೆ ಶ್ರೀ ಸೀತಾರಾಮ್ ಕುಲಾಲ್ ಎಕ್ಸ್ ಪ್ರೆಸಿಡೆಂಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆ್ಯಂಡ್ ಅಂಚನೆ ಒಂಜಿ ಲೆಜೆಂಡರಿ ಲಿರಿಕ್ಸ್ ರೈಟರ್ ಎಂದೆಲ್ಲ ಪನೋಲಿ ದಾಯಗನ್ ಪನಗ ಮುರಾಣಿ ಒಂಜಿ ಕಡೆಟ್ ಯಾನು ಶೋಗ್ ಪೋದಿತ್ತೆ
ಕುವೇಟ್ಗೆ ಹೋದಿತ್ತೆ. ಸೊ ಅಲ್ಪ ದಾದಾನಂದ್ ಬಂದಾಗ ಈ ಮೋಕೆದ ಸಿಂಗಾರಿ ಲಿರಿಕ್ಸ್ ಸರ್ ಬರೆತಿನಾರು. ದಾದಾನ್ ಬಂದಾಗ ಒಂಜಿ ಅರೇಬಿಕ್ ಸಿಂಗರ್ ಮೋಕೆದ ಸಿಂಗಾರಿನ ಅರೇಬಿಕ್ ಟ್ರಾನ್ಸ್ಲೇಟ್ ಮಲ್ತದು ತುಳುತ ಪದ್ಯ ಪಂದ್ ಬಾರಿ ಒಂಜಿ ವೈರಲ್ ಆದಿತ್ತನು. ಸೊ ಅಂಚ ಅದು ಆರು ಬರೆತಿನ ಅಂಚಿನ ಒಂಜಿ ಪದ್ಯನ ಅರೇಬಿಕ್ ಟ್ರಾನ್ಸ್ಲೇಟ್ ಮಲ್ತದ ಪನ್ಪುನಂಚಿನ ಒಂಜಿ ಕಾಲಲ ಬೈದನು ಆತ್ ತುಳು ಮೆನ್ಕೊಂದುಂಡು ರೈಸ್ ಒಂದುಂಡು ಪರಿಯನ ಒಂಜಿ ಕಾರಣ ಅಂಚಿತ್ತಿನ ಮಹಾಮಲ್ಲ ವ್ಯಕ್ತಿ ನಮ್ಮೊಟ್ಟಿಗೆ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಡುಲ್ಲೇರ್ ಅರೇನ ಎಂಕಲು ಬಾರಿ ಮೋಕೆಡೆ ಎತ್ಕೊನೊಂದುಲ್ಲ. ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್, ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಐಡಿಯಲ್ ಐಸ್ ಕ್ರೀಮ್ಸ್. ಸೊ ಮೆರ್ನ ಬಗ್ಗೆ ಪನೋಡಾಂಡ 2014 ಶುರುವಾತುಂಡು ತುಳು ಫಿಲ್ಮ್ ಅವಾರ್ಡ್ಸ್ ರೆಡ್ FM ದಕುಲ್ ಮಂತೊಂದುಲ್ಲೆರ್. ಆ ನೀರ್ದು ಇಡೆಮೂಟ ಅರ್ನ ಒಂಜೆ ನಿಕುಲ್ ದಾದ ಬೋರ್ತುಡ ಮನ್ಪಲೆ ಎಂಗ್ನ ಸಪೋರ್ಟ್ ಉಂಡು ಪನ್ಪೆನ ನಿಕಲ ಜೋರಾಯ್ನ ತಾಟಿದೊಟ್ಟಿಗೆ ವೆಲ್ಕಮ್ ಮನ್ಪೊಡು ಶ್ರೀಯುತ ಮುಕುಂದ್ ಕಾಮತ್. ನಮ್ಮ ಒಂಜಿ ಕುಡ್ಲದ ಪ್ರೈಡ್ ಎಂದು ಪನೊಲಿ ಕುಡ್ಲಗ ಏರ ಬತ್ತಣ್ಣಲ ಪಬ್ಬಾಸ್ಗೆ ಪೋವಂದೆ ರಿಟರ್ನ್ ಪೋಪಿನ ಎಂಜಿ ಪಂಚಾಯತಿಗೆ ಇಜ್ಜಿ ಅವೇ ಕಾಂಡೆ ವಿಜಯ ರಾಘವೇಂದ್ರ ಸರ್ ಬನ್ನಗ ಕೇನಿಯರ್ಗೆ ರೆಡ್ FM ಸರ್ ಇರ್ನ ಪ್ಲಾನ್ ದಾದೆ ಸರ್ ನೀ ಪಲ್ಲೆ ದಾಲೆತ್ತನ ಹಿಂಗ ದಾಲೆ ಒಂಜಿ ಪಬ್ಬಾಸಡ್ ಐಡಿಯಲ್ ದಕ್ಲ ಐಸ್ ಕ್ರೀಮ್ ತಿಂಡ ಯಾವ ಒಂದು ಬಂದ ಅಂಚ. ಸೊ ದಟ್ಸ್ ದ ಪ್ರೈಡ್ ಆಫ್ ಮ್ಯಾಂಗ್ಳೂರ್ ಒಂದಿಲ್ಲ ಪನೋಲಿ. ಎಸ್ ಅಂಚನೆ ಶ್ರೀಯುತ ಕರ್ನಲ್ ಶರತ್ ಭಂಡಾರಿ ನಿಟ್ಟೆಗುತ್ತು ಮೇರ್ ಬೈದರು ಮೆರೆಗ್ಲ ಜೋರಾಯ್ನ ತಾಟಿನು ಬೊಟ್ಟುದು ನಮ್ಮ ಸ್ವಾಗತನು ಕೊರಡು ಪಂದುಕೇನೋನ್ವಾ ದ ಆರ್ಮಿ ಮ್ಯಾನ್ ಸೆಲ್ಯೂಟ್ ಟು ಮಿಸ್ಟರ್ ಕರ್ನಲ್ ಶರತ್ ಭಂಡಾರಿ. ಎಸ್ ಅಂಚನೆ ಶ್ರೀಯುತ ಶ್ರೀನಾಥ್ ಹೆಬ್ಬಾರ್ ಉಲೇರು. ಸೊ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ನಿಜವಾದ್ಲ ಒಂಜಿ ಕಾರ್ಯಕ್ರಮ ಶೋಕುಡು ನಡೆಯುಡು ಪಂದಾಂಡ ನಮಕ್ ಮಸ್ತ್ ಸಪೋರ್ಟ್ ಬೋಡು. ಸೊ ಮೆರ್ನ ಸಪೋರ್ಟ್ ಬಾರಿ ಒಂಜಿ ಎಟ್ಟು ರೀತಿಡು ನಮಕುಂಡು ಪೂರಕುಲ್ಲ ಬೈದಿನ ಮಾತ ಬಿನ್ನೆರ್ಲ ಜೋರ್ದ ತಾಟಿದೊಟ್ಟಿಗೆ ವೆಲ್ಕಮ್ ಅನ್ಪಡು ಶ್ರೀಯುತ ಶ್ರೀನಾಥ್ ಹೆಬ್ಬಾರ್ ಮೆರೆನು. ಅಂಚನೆ ಮಿಸಸ್ ಕೆ ಉಷಾ, ಸೀನಿಯರ್ ಡಿವಿಷನಲ್ ಮ್ಯಾನೇಜರ್ ಆಫ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಮ್ಯಾಂಗ್ಳೂರ್ ಮೆರೆಲ ಎಂಕುಲು ಮೋಕೆಡು ಎದುಕೊನೊಂದುಲ್ಲ. ಅಂಚನೆ ಶ್ರೀ ಪ್ರಶಾಂತ್ ಶೇಟ್ SL ಶೇಟ್ ಜುವೆಲ್ಲರ್ಸ್ ಅಂಡ್ ಡೈಮಂಡ್ ಹೌಸ್. ಸೊ ಆರ್ಲ ಇತ ಒಂತೆ ಪೊರ್ತುಡು ಬರ್ರೆ ಉಲ್ಲೇರು. ಸೊ ಅವರೆಲ್ಲ ಎಂಕುಲು ಮೋಕೆಡು ವೆಲ್ಕಮ್ ಅಂತದಿಲ್ಲ. ಅಂಚನೆ ಇತ್ತೆ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್, ಚೇರ್ಮನ್ ಆಫ್ ವಿಕಾಸ್ ಎಜುಕೇಶನ್ ಟ್ರಸ್ಟ್ ಮೇರ್ ಬೈದರು ಮೆರೆನ್ ಜೋರದ ತಾಟಿದೊಟ್ಟಿಗೆ ವೆಲ್ಕಮ್ ಅನ್ಪಡು. 2014 ಇನಿಮುಟ ಮೇರ್ಲ ಪನ್ಪುನಾತೆ ನಿಕುಲ್ ದಾದ ಬೋರ್ತುನ ಮನ್ಪಲೆ ಎನ್ನ ಬೆರಿ ಸಹಾಯ ಏಪಗ್ಲ ಉಂಡು ಏಪಗಲ ನೋ ಒಂದು ಪಂತುಜರಾರ್ ದಾದ ಪಂಡಲ ಎಸ್ ಮನ್ಪುಲೆ ಎಂದು. ಸೊ ನಿಕಲ ಜೋರಾಯ್ನ ತಾಟಿದೊಟ್ಟಿಗೆ ಅರೇನ್ ವೆಲ್ಕಮ್ ಅನ್ಪಡು ಪಂದಕೇನನ್ವಾ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್. ಸೊ ಅಂಚೆನೆ ನಮ್ಮೊಟ್ಟಿಗೆ ಪೊಲೀಸ್ ಕಮಿಷನರ್ ಆಫ್ ಮ್ಯಾಂಗ್ಳೂರ್ ಸಿಟಿ ಶ್ರೀ ಸಂದೀಪ್ ಪಾಟೀಲ್ ಆರ್ಲ ಒಪ್ಪೊಡಿತ್ತನು ಆಡ ಆರೊಂತೆ ಬೊಕ್ಕ ಬರ್ಪೇರು. ಸೊ ಅರ್ನಲ ಯಾನ್ ಪುದರ್ ಪನಿಯರ್ ಇಷ್ಟ ಮಲ್ಪ ಆ್ಯಂಡ್ ಐತ ಒಟ್ಟಿಗೆ ಶ್ರೀ BM ಲಕ್ಷ್ಮೀ ಪ್ರಸಾದ್ IPS ಸೂಪರ್ ಇಂಡಿಯನ್ ಪೊಲೀಸ್ ದಕ್ಷಿಣ ಕನ್ನಡ. ಸೊ ಮೇರ್ಲ ನಮ್ಮೊಟ್ಟಿಗೆ ಒಪ್ಪೊಡಿತ್ತೋಡು ಆಡ ಆರುವಂತೆ ಪೊರ್ತುಡು ಬೊಕ್ಕ ಬರ್ಪೇರು. ಸೊ ಈ ಪೊರ್ತುಡು ಅಕ್ಲೇನ್ಲ ಎನ್ನೊಂದು ಅಂಚೆನೆ ಸ್ಟೇಜ್ ಹಿಡಿತೀನಂತ ಮಾತೇನೆಲ್ಲ ಮೋಕೆಡಿ ಎತ್ಕೊಂಡೊಂದು ಇತ್ತೆ ಮಾತ ಅತಿಥಿನಕುಲ್ಲ ದಯಮಲ್ತದ ತುಡರ್ ಅರ್ಲಾಯರ ಎದುರು ಬರೋಡು ದ ಅಫಿಷಿಯಲ್ ಇನಾಗ್ರೇಷನ್ ಆಫ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4. ಸೊ ಪ್ಲೀಸ್ ದಯಮಲ್ತದ ಎದುರು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಐತ ಒಟ್ಟುಗು ಐ ವುಡ್ ಆಲ್ಸೋ ಲೈಕ್ ಟು ವೆಲ್ಕಮ್ ಸುರೇಶ್ ಗಣೇಶನ್ DGM of Red FM Karnataka and also the station head of Mangalore Red FM Shobit Shetty. So akul dayamaltadu edur batadu atithinaklenu tudar arlaire ಎಲ್ಲ ತನ್ಕೊಂಡು ನೋಡು ಅಂತ ವಿನಂತಿ ಮಲ್ತೊಂದುಲ್ಲ. दीपं ज्योति परब्रह्मा दीपं सर्वतमोपहं दीपेन साध्यते सर्वं सन्ध्यादीपं नमोऽस्तुते दीपं ज्योति परब्रह्मा दीपं सर्वतमोपहं
official inauguration of Red FM Tulu Film Awards Season 4. ಜೋರಾಯಿನ ಚಪ್ಪಾಳೆ. ಜೋರಾದ ಚಪ್ಪಾಳೆ ಬರಲಿ. ಸಾಂಕೇತಿಕವಾಗಿ ರೆಡ್ ಎಫ್ ಎಂ ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ನ ಇನಾಗ್ರೇಷನ್ ನಡೀತಾ ಇದೆ. Land Freights, Builders and Developers presents Red FM Tulu Film Awards Season 4. दीपं ज्योति परब्रह्मा दीपं सर्वतमोपहं दीपेन साध्यते सर्वं. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಮಾತ ನಮ್ಮ ಅತಿಥಿ ನಕ್ಲೆಗ್ಲ ಸೊ ಅಫಿಷಿಯಲ್ ಆದ ನಮ್ಮ ರೆಡ್ ಎಫ್ ಎಂ ತುಳು ಫಿಲ್ಮ್ ಅವಾರ್ಡ್ಸ್ ಉದ್ಘಾಟನೆ ಆಂಡ್ ಸೊ ನನ್ನ ಕಾರ್ಯಕ್ರಮ ಎಂಕುಲ್ ದುಂಬುಕೊನೊಂದಿಲ್ಲ ಬಹುಶಃ ನಮ್ಮ ಶುರುವಾನಾಗಲ ಬಾರಿ ಲೇಟ್ ಆಂಡ್ ಸೊ ಅಂಚಾದ ಮಾತಾಡಲ್ಲ ಕ್ಷಮೆಗೆ ಏನೊಂದು ಸೊ ಅಂಚಾದ ಲೇಟ್ ಆಂಡ್ ಅಂದು ಪಂಡನ ನಮ್ಮ ಅತಿಥಿ ನಕ್ಲೆಗೆ ಬೆಸ್ಟ್ ವಿಶಸ್ ಕೊರ್ರೆ ಇಜ್ಜಿಂದ ಅರ್ಥ ಅಂದತ್ತು ಸೊ ಬೆಸ್ಟ್ ವಿಶಸ್ ಕೊರಡು ಒಂದು ಪಾರ್ಟ್ ಆಫ್ ದ ಪ್ರೋಗ್ರಾಮ್ ಆಡಲ್ಲ ನಮಗೆ ಸಮಯದ ಅಭಾವ ಉಂಡು ಸೊ ಅಂಚಾದ ನಮ್ಮ ಅತಿಥಿ ನಕಲು ಒಂಜಿ 2 ನಿಮಿಷ ನಮಗೆ ಬೆಸ್ಟ್ ವಿಶಸ್ ಕೊರಡು ಬಂದು ನಮ್ಮ ನಕಲ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ನಮ್ಮ ಮಲ್ಲ ಬಿನ್ನರಾಯ್ ನಂಚಿನ ವಿಜಯ್ ರಾಘವೇಂದ್ರ ಮೇರ ಒಂಜಿ 2 ಪಾತ್ರಡು ಬಂದಕ್ಕೇನೋನ್ವಾ ಜೋರಾಯಿನ ಚಪ್ಪಾಳೆ ಬರಡು ಆಕ್ಟರ್ ಸಿಂಗರ್ ಟೆಲಿವಿಷನ್ ಪ್ರೆಸೆಂಟರ್ ಶ್ರೀಯುತ ವಿಜಯ್ ರಾಘವೇಂದ್ರ. ಮಾದರೇಗ್ಲ ಉಡಲ್ದಂಜಿನ ನಮಸ್ಕಾರ. ತುಳು ಬರ್ಪುಂಡು ಎಡ್ಡೆ ಪಾತೆರ್ವೆ ಪೂರ ಅರ್ಥ ಆಪುಂಡು ಪೂರ ಫಾಸ್ಟ್ ಪಾತೆರ ಆಪುಜಿ. ಇನ್ನು ಹೆಚ್ಚಿಗೆ ಮಾತಾಡಿದ್ರೆ ಬ್ರೇಕ್ ಆಗ್ತಾ ಹೋಗ್ತೀನಿ. ಅದಕ್ಕೆ ಮಾತು ಶುರು ಮಾಡೋದಕ್ಕಿಂತ ಮುಂಚೆ ತುಳುಲು ಮಾತಾಡಬೇಕು ಅನ್ನೋದು ಬಹಳ ಆಸೆ ನನಗೆ. ಪ್ರತಿ ಬಾರಿ ನಮ್ಮ ಕುಡ್ಲಾಗೆ ಬಂದಾಗ ತುಳುಲು ಮಾತಾಡೋದಾಗಲಿ ಎಸ್ಪೆಷಲಿ ಪಬ್ಬಾಸ್ಗೆ ಹೋಗೋದಾಗಲಿ ಇದು ಒಂಥರ ಮಂಗಳೂರಿಗೆ ಬಂದು ಕಟೀಲಿಗೆ ಹೋಗದೆ ಇರೋ ಥರ ಆಗ್ಬಿಡುತ್ತೆ ನನಗೆ. ಮಂಗಳೂರಿಗೆ ಬಂದಾಗ ಪಬ್ಬಾಸ್ಗೆ ಹೋಗಲೇಬೇಕು. ಎಲ್ರಿಗೂ ನಿಮಗೆ ಗೊತ್ತಿದೆಯೋ ಗೊತ್ತಿಲ್ವೋ ಗೊತ್ತಿಲ್ಲ, ಒಂದ್ಸಲ ಒಂದು ಆರ್ಟಿಕಲ್ ಬಂದಿತ್ತು, ಪಬ್ಬಾಸ್ ಬೆಂಗಳೂರಿಗೆ ಬರ್ತಾ ಇದೆ ಅಂತ ದೊಡ್ಡ ಆರ್ಟಿಕಲ್ ಬಂದಿತ್ತು ಬೆಂಗಳೂರಲ್ಲಿ. ಆಮೇಲೆ ಪಬ್ಬಾಸ್ ಅವರು ಅದನ್ನು ಕ್ಲಾರಿಫಿಕೇಶನ್ ಕೊಟ್ಟರು, ಪಬ್ಬಾಸ್ ಎಲ್ಗೂ ಬರೋದಿಲ್ಲ, ಪಬ್ಬಾಸ್ ಬೇಕಂದ್ರೆ ಯಾರು ಎಲ್ಲಿ ಬೇಕಾದ್ರಿಂದ ನಾವು ಬರಲಿ ಮಂಗಳೂರಿಗೆ ಅಂತ ಹೇಳಿದ್ರು. ಅದು ಹಾಗೇ ಇರಲಿ. ಅವ್ರು ಹೇಳಿದಾಗೆ ಪಬ್ಬಾಸ್ ಮಂಗಳೂರಿನ ಒಂದು ಹೆಮ್ಮೆ. ಇದು ಬರೀ ಪಬ್ಬಾಸ್ ಬಗ್ಗೆ ಹೇಳೋದು ಮಾತ್ರ ಅಲ್ಲ, ಇಡೀ ಕುಡ್ಲಾಗೆ ಒಂದು ಬಹಳ ದೊಡ್ಡ ಹೆಮ್ಮೆ ಇದೆ. ಹಲವಾರು ಪ್ರತಿಭೆಗಳನ್ನ ಕೊಟ್ಟಿರುವಂಥ ಹೆಮ್ಮೆ ಇದೆ. ಹಲವಾರು ತಾಂತ್ರಿಕ ವರ್ಗದವರು, ನಟರು, ನಟಿಯರು, ಬರಹಗಾರರು ಎಲ್ಲರೂ ಕೊಡುಗೆ ನೀಡಿರುವಂಥ ಹೆಮ್ಮೆ ಇದೆ ನಮ್ಮ ಕುಡ್ಲಾಗೆ. ಅಂಥ ಕುಡ್ಲಾದಲ್ಲಿ ರೆಡ್ ಎಫ್ ಎಮ್ನವರು ಸತತವಾಗಿ ಇದು 4ನೇ ವರ್ಷ ತುಳು ಫಿಲ್ಮ್ ಅವಾರ್ಡ್ಸ್ ಮಾಡ್ತಾ ಇದ್ದಾರೆ. ಬಹಳ ಖುಷಿಯಾಗುತ್ತೆ. ಎಲ್ಲೋ ಒಂದು ಕಡೆ ನನಗೂ ಅದೃಷ್ಟ ಅಂತ ಕಾಣುತ್ತೆ ಕುಡ್ಲದ ಮರುಮೈಯಾಗೋದಕ್ಕೆ. ಹಾಗಾಗಿ ನಿಮ್ಮೆಲ್ಲರ ಪ್ರೀತಿ ವಿಶ್ವಾಸವನ್ನು ಸದಾಕಾಲ ಬೇಡ್ತೀನಿ. ನಿಮಗೆಲ್ರಿಗೂ ಕೂಡ ತುಳು ಫಿಲ್ಮ್ ಅವಾರ್ಡ್ಸಲ್ಲಿ ತುಳು ಸಿನಿಮಾನ ಬಹಳ ಎತ್ತರದ ಮಟ್ಟಿಗೆ ತೊಗೊಂಡು ಹೋಗ್ತಾರೆ ಅಂತ ಎಲ್ರಿಗೂ ಕೂಡ ನನ್ನ ಕಡೆಯಿಂದ ಹೃತ್ಪೂರ್ವಕ ಅಭಿನಂದನೆಗಳು. ಜೊತೆಗೆ ಇನ್ನೂ ಹೆಚ್ಚಿನ ಒಳ್ಳೆ ಕೆಲಸ ಮಾಡಿ ಅಂತ ಕೂಡ ನಾನು ಬಯಸ್ತೇನೆ, ಆಶಿಸ್ತೇನೆ. ಈ ಕಾರ್ಯಕ್ರಮ ದೊಡ್ಡ ಯಶಸ್ಸಾಗಲಿ. ಇದರ ಹಿಂದೆ ನಮ್ಮನ್ನೆಲ್ಲರೂ ಬೆಂಬಲಿಸ್ತಾ ಇರುವಂಥ ಆ ಎಲ್ಲ ಮಹನೀಯರಿಗೂ ಆ ಕುದ್ರೋಳೇಶ್ವರ ಆಶೀರ್ವಾದ ಮಾಡಲಿ, ಶಕ್ತಿಯನ್ನು ಕೊಡಲಿ ಅಂತ ಬೇಡ್ಕೋತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ. ಧನ್ಯವಾದಗಳು ಸರ್. ಹೀಗೆ ನಿಮ್ಮ ಪ್ರೀತಿ ವಿಶ್ವಾಸ ನಮ್ಮೆಲ್ಲರ ಮೇಲೆ ಇರಲಿ ಅಂತ ಆಶಿಸ್ತೇವೆ. ಹಾಗೆ ಕಾರ್ಯಕ್ರಮನ ಮುಂದುವರಿಸ್ತಾ ಇತ್ತೆ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್, ಚೇರ್ಮನ್ ಆಫ್ ವಿಕಾಸ್ ಎಜುಕೇಶನ್ ಟ್ರಸ್ಟ್, ಅಂಚನೆ ನಮ್ಮ ಮಾಜಿ ಸಚಿವರು ಒಂದು 2 ಪಾತ್ರನ ಪನಡು ಪಂದಕ್ಕೇನೋನ್ವಾ. ಆದ್ಮೇಲೆ ಇನ್ನಿತ ಈ ತುಳು ಅವಾರ್ಡ್ಸ್ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಗಳು ಈ ಸಂದರ್ಭಗಳು ನಮ್ಮೊಟ್ಟಿಗೆ ಉಪರಂಚಿನ ಮಾತ ಗಣ್ಯರೇ ಸೇರಿದಿತ್ತನ ಮಾತ ಆತ್ಮೀಯ ಕಲಾಭಿಮಾನಿಲೆ ಕಲಾ ಬಂಧು ಭಗಿನಿಯರೇ. ಇನ್ನು ವಿಶೇಷವಾದ ರೆಡ್ ಎಫ್ ಎಮ್ ಸಂಸ್ಥೆ ಇನ್ನು ಕೇವಲ ವ್ಯಾವಹಾರಿಕವಾದದ್ದು ಅಂದೇ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ತುಳು ಅವಾರ್ಡ್ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದುಂಡು. ಈ ಕಾರ್ಯಕ್ರಮ ದಯಬಂಡ ತುಳು ಕಲಾವಿದರೇನು ಬೊಕ್ಕ ತುಳುನಾಡಿನ ಪ್ರೋತ್ಸಾಹ ಮಲ್ಪನಂಚಿನ ಈ ಕಾರ್ಯಕ್ರಮ ರೆಡ್ ಎಫ್ ಎಮ್ ಸಂಸ್ಥೆ ಬಹುಶಃ ಮುಲ್ತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಹತ್ತು ಅಂಡ ಬೇತೆ ಊರುಡು ಬತ್ತಿತ್ತನಲ್ಲ ಅಕ್ಲಿ ತುಳು ನಾಡದ ತುಳು ಜನಕ್ಕಳಿಗೆ ಪ್ರೋತ್ಸಾಹ ಕೊರ್ಪುನ ದಾಯಿಗೆ ಪ್ರೋತ್ಸಾಹ ಪಂಡ ತುಳುನಾಡದ ತುಳು ಜನಕ್ಕಳ ವಿಶೇಷವಾಯಿನೊಂಜಿ ವ್ಯಕ್ತಿತ್ವ
ಆ ಕಲಾ ಪ್ರತಿಭೆ ಮಾತ ಉಂಡು ಐನು ಇತ್ತುಕೊಂಡು ಬರೋಡು. ಇನಿ ವಿಜಯ ರಾಘವೇಂದ್ರ ಪಂಡೇರಿ ನನಗೆ ತುಳು ಮಾತಾಡಬೇಕು ಅಂತೇಳಿ ಒಂದು ಆಸೆ ಇದೆ, ಆದರೂ ನಾನು ತುಳುವಿನಲ್ಲೇ ಪ್ರಾರಂಭ ಮಾಡಿದೆ. ಅದು ತುಳುವಿನ ಮೇಲಿರುವಂಥ ಅಭಿಮಾನ. ಯಾಕಂತ ಹೇಳಿದರೆ ಇವತ್ತು ಹೇಳಿದರು ಪಬ್ಬಾಸ್ ಇದ್ದರು, ಅಥವಾ ಚಿಕನ್ ಕೋರಿ ರೊಟ್ಟಿ ಇರ್ಬೋದು ದಕ್ಷಿಣ ಕನ್ನಡ ಜಿಲ್ಲೆಯದು, ಹಾಗೆ ಬೇರೆ ಬೇರೆ ತಿಂಡಿಗಳ ಬಗ್ಗೆ ಅಥವಾ ಬೀಡಿ ಉದ್ಯಮದ ಬಗ್ಗೆ, ಹಂಚಿನ ಉದ್ಯಮ ಬಗ್ಗೆ ಬೇರೆ ಬೇರೆ ಉದ್ದಿಮೆಗಳು ಕೂಡ ಇದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಇವತ್ತು ಪ್ರೋತ್ಸಾಹಿಸ್ತದೆ. ಅದೇ ರೀತಿಯಾಗಿ ಮಂಗಳೂರಿಗೆ ರೆಡ್ FM ಬಂದು ಇವತ್ತು ಒಳ್ಳೆಯ ಪ್ರೋತ್ಸಾಹವನ್ನು ಕೊಟ್ಟಿದ್ರೆ ಮುಂದೆ ಕೂಡ ಇಂಥ ಪ್ರೋತ್ಸಾಹವನ್ನು ಕೊಡಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುವರಿಗೆ ಕೊಡುವಂಥ ಪ್ರೋತ್ಸಾಹ ಸದಾ ನಿಮ್ಮಲ್ಲಿ ಇರಲಿ. ರೆಡ್ FM ಮುಂದೆ ಕೂಡ ಇಂಥ ಹೆಚ್ಚಿನ ಕಾರ್ಯಕ್ರಮ ಮಾಡುವಂಥ ಶಕ್ತಿ ದೇವರು ಅನುಗ್ರಹಿಸಲಿ ಅಂತೇಳಿ ಈ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ಚೆಕ್. ಯಪ್. ಥ್ಯಾಂಕ್ ಯು ಸೋ ಮಚ್ ಕೃಷ್ಣ ಜೈಪಾಲೆಮಾರ್. ಸೊ ಬಹುಶಃ ನನ್ನ ಆಶೀರ್ವಾದ ಏಪಲ ನಮ್ಮ ರೆಡ್ FM ಬೋಡು ಅಂಚ ನನ್ನ ದುಂಬುದ ಕಾರ್ಯಕ್ರಮಗಳ ಇಂಚೆನೆ ಇರನ ಸಪೋರ್ಟು ನಮ್ಮ ಎತ್ಕೊನೊಂದುಲ್ಲ. ಧನ್ಯವಾದ ಪನೊಂದು ದುಂಬುದ ಭಾಗಕ್ಕೆ ಪೋಂದುಲ್ಲ. ಇತ್ತೆ ವೇದಿಕೆದ ಮೇಲೆ ಉಪ್ಪುನಂಚಿನ ಶ್ರೀ TA ಶ್ರೀನಿವಾಸ್ ತುಳು ಫಿಲ್ಮ್ ಪ್ರೊಡ್ಯೂಸರ್ ಅಂಚಿನ ಡಿಸ್ಟ್ರಿಬ್ಯೂಟರ್ ಆರೊಂಜಿ ರಡ್ಡು ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ವೇದಿಕೆ ಉಪ್ಪುನ ಮಾಮಲ್ಲ ಬಿನ್ನರೆ ಅಂಚನೆ ವೇದಿಕೆ ಎದುರುಪ್ಪುನ ಕಲಾಭಿಮಾನಿಲೆ ಇನಿ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ನಿಜವಾದ ಒಂಜಿ ಬಾರಿ ಮಲ್ಲ ಒಂಜಿ ದಿನ ಒಂದು ಆಂಡ ಬೇಸರ ಆಪುಂಡಾಯಗನ್ ಪನ್ನಡ ಈದ್ ಶೋಕದ ಒಂಜಿ ಫಂಕ್ಷನ್ ಮಗಳು ಅರೇಂಜ್ ಮಲ್ತಂಡಲ್ಲ ನಮ್ಮ ತುಳುವರೆಗೆ ಅವೇನು ತೂಪಿನ ಭಾಗ್ಯದ ಅಂತಿಲಕ್ಕ ಜನಕಲು ತೋಚಿಂದ ನಮ್ಮ ನನ್ನ ಬಡವರ ಮೇಲೆ ನಮ್ಮ ಆಷಾಢ ಮೈದ ಫಂಕ್ಷನ್ ಸ್ಟಾರ್ಟ್ ಮಲ್ದ ದುಂಬಗಣ್ಣಗಳು ಮಸ್ತ್ ಜನ ಬತ್ತು ಒಂದು ಹೌಸ್ಫುಲ್ ಆಂಡ ಭಾಳ ಸಂತೋಷ ತೋಜುಂಡು. ಅವತ್ತ ಅಂದ್ರೆ ಈ ಫಂಕ್ಷನ್ ಮಲ್ದಿನಿ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಹತ್ರ ಅದು ಮಲ್ದಿನ ಫಂಕ್ಷನ್ ಒಂದು ರೆಡ್ FM ದಕ್ಕಲು ಪ್ರತಿ ವರ್ಷ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ನಮ್ಮನೆ ಸಪೋರ್ಟ್ ಮಲ್ತೊಂದು ಪನ್ನಡ ಪಂಡದ ಪ್ರಯೋಜನ ಇತ್ತು ಇವ್ನು ಎಂಕಲೆ ಕ್ಲೋಸ್ ಇತ್ತಂಗೆ ತಿಳಿದ ವಿಷಯ ಒಂದು ಆಂಡ ಈ ಫಂಕ್ಷನ್ಗೆ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದೇ ರೆಪ್ರೆಸೆಂಟೇಷನ್ ಏತುಂಡು ತುಳುಗೆ ಅಕ್ಕಳಿಗೆ ಈ ತೆಡ್ಡ ಫಂಕ್ಷನ್ ಅಕ್ಕಳಿಗೆ ಪಡಿಸಿ ಅಪಕಾಂಡ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಉದ್ದಾರಾಡು ನಮ್ಮ ಪಣ್ಣೊಂದೇ ಕೊಲ್ಲು ನೀವಿನ ನಮ್ಮ ಉದ್ದಾರ ಆಪೇನೆ ಅಪ್ಪ ಇನ್ನು ಈ ತೆಡ್ಡ ಫಂಕ್ಷನ್ ಮಕ್ಕಳು ಈದ್ ಪಬ್ಲಿಸಿಟಿ ಮಲ್ತಿದ್ದಾರೆ ಆಂಡ ನಮನೇ ಇದ್ದ ನಮನೆ ಕೆಲವೇ ಜನ ತೋಚೊಂದುಂಡು ಅವು ಬುಡಿ ಎರಡ ನಮ್ಮ ಇಡೀ ತುಳು ಫಿಲ್ಮ್ ಇಂಡಸ್ಟ್ರಿ ರೆಪ್ರೆಸೆಂಟೇಷನ್ ತೋಜಿಜ್ಜಿ ಒಂದು ನಿಜವಾದ ತಪ್ಪು ಒಂದು ಇಂಚನೆ ಪ್ರತಿ ಫಂಕ್ಷನ್ ಇಂಚನೆ ಅವರ ಬಲ್ಲಿ ಅಟ್ಲೀಸ್ಟ್ ದುಮ್ಮದ ಫಂಕ್ಷನ್ ಕಾಣಲ್ಲ ಮಕ್ಕಳು ಪ್ರತಿ ರೆಡ್ FM ದಕ್ಕಲು ಮಲ್ಪನ ಪ್ರತಿ ತುಳು ಫಿಲ್ಮ್ ಅವಾರ್ಡ್ ಫಂಕ್ಷನ್ಗೆ ಮಸ್ತ್ ಜನ ಸೇರೋದು ಉಪ್ಪುಂಡು ಇನ್ನಿದ್ದಾನೆ ಜಾಗ ಚೇಂಜ್ ಆದ ಎಂಚಿನ ಅನ್ನ ಜಾವೊಂದಿಜ್ಜಿ ಜನ ಒಂದು ಕಮ್ಮಿ ಉಂಟು ನಮ್ಮ ರೆಪ್ರೆಸೆಂಟೇಟಿವ್ ಕಮ್ಮಿ ಉಂಟು ಎನ್ನ ಒಂಜಿ ಈ ನಟ್ಟು ಅಂದಾನೆ ಮಾಡಾಗ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಅಟ್ಲೀಸ್ಟ್ ಇಂಚಿನ ಫಂಕ್ಷನ್ ಅಕಲು ದಯದಿ ಇದು ಜನ ಜಾಸ್ತಿ ಆದ ಬರ್ತದ ಮಕ್ಕಳಿಗೆ ನಮ್ಮ ಸಪೋರ್ಟ್ ಮಲ್ಪೋಡು ಅವು ನಿಜವಾದ ಅಗತ್ಯವಾಯಿನ ಇನ್ನು ನಮ್ಮ ದಾನ ಹತ್ರ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಸಂಕ್ರಮಣ ಕಾಲ ಉಂಡ ಅಥವಾ ಸಂಘರ್ಷಗಳು ಉಂಟು ಮಾಡ್ತದೆ ಎಂಕೆ ಬಣ್ಣರಾಗಪ್ಪಿ ಸಂಕ್ರಮಣ ಕಾಲ ಏನು ದಯ ಪಂಡಕ ನೂದು ಪಿಕ್ಚರ್ ಬತ್ತು ತಾಂಡು ನಮ್ಮ 150 ಪಿಕ್ಚರ್ ರೆಡಿ ಆಗುದಿಲ್ಲ ಆಂಡ್ ಸಂಕಷ್ಟದಾಗಿನ ಪನ್ನಗ ನಮ್ಮ ಪತ್ತಿನ ಪಿಕ್ಚರ್ ಓವುಲ ನೆಲ ಕಾಣೊಂದಿಜ್ಜಿ ನೆಕ್ಕ ದಾನಿ ಕಾರಣ ದಾಯಗಿಂಚ ಒಂದುಂಡು ತುಳುವರ ಸಿನಿಮಾ ತೂಪು ಜಾರ ಅಥವಾ ನಮ್ಮ ಕೊರ್ಪನ ಸಿನಿಮಾ ಸರಿ ಇಜ್ಜ ನಮ್ಮ ಇನ್ನಿತ ಆತ್ಮಾವಲೋಕನ ಮಲ್ಪನ ಪರಿಸ್ಥಿತಿ ಬೈದಂಕಿತ್ತ ಆಂಡ ನಮ್ಮ ಯಾಪಗಳ ತುಳು ಸಿನಿಮಾ ಯಾಪಲಾಗ್ಲು ಕೈ ಬಿಡ್ತಿದ್ದಾರೆ ನಮ್ಮದಾದ ಬಣ್ಣ ಎಡ್ಡನ ಒಂದು ಸಿನಿಮಾ ಕೊರತು ಅక్కడ ನಲ್ಲ ಬರ್ಪಿಲಕ್ಕ ಮಲ್ತದು ಇಂಚನೆ ರೆಡ್ FM ತುಮ್ಮಲ ಪ್ರತಿ ವರ್ಷ ಇಂದಿನ ಮುಂಜಿ ತುಳು ಫಿಲ್ಮ್ ಅವಾರ್ಡ್ ಮಲ್ತದು ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ಅక్కడ ಸಪೋರ್ಟ್ ನಲ್ಲ ಕೊರಡು ಬಂಡದು ಯಾನ್ ಇನ್ನ ಜೈ ತುಳುನಾಡು. ಥ್ಯಾಂಕ್ ಯು ಸೋ ಮಚ್ TA ಶ್ರೀನಿವಾಸ್ ಬಾರಿ ಪೊರ್ಲುಡೆ ಪಾತ್ರೆ ಅರ್ನ ಬೇನೆ ಬೇಜಾರು ನಮಕ್ಲ ಅರ್ಥ ಆಪುಂಡು ಅಣ್ಣದಾಲ ಮಲ್ಪೆರ್ಲ ಆಪುಜಿ ಸೊ ಏರ್ ಬತ್ತಿ ಚೆರಡಲ ಏರ್ ಬತ್ತನಲ್ಲ ತುಳು ಫಿಲ್ಮ್ ಅವಾರ್ಡ್ಸ್ ಆಪಿನ ಆಪುನೆ ರೆಡ್ FM ದಕುಲು ಏಪಲ ತುಳು ಪಿಕ್ಚರ್ ದೊಟ್ಟಿಗೆ ಉಪ್ಪೇರು ಸಪೋರ್ಟ್ ಮಲ್ತೊಂದು ಉಪ್ಪೇರು ಬಂದ್ಬನೊಂಜಿ ಪಾತೆರ ಪನೊಂದು ಕಾರ್ಯಕ್ರಮ ದುಂಬುಕೊನೊಂದಲ್ಲ ಇತ್ತ ವೇದಿಕೆ ಎಡುತ್ತಿದ್ದ ಶ್ರೀ ಸೀತಾರಾಮ್ ಕುಲಾಲ್ ಎಕ್ಸ್ ಪ್ರೆಸಿಡೆಂಟ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೇರೆ ದಯ ಮಲ್ತದ ರೆಡ್ ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ವೇದಿಕೆ ಉಡುಪುನ ಮಾತಾ ಬಿನ್ನೇರೆ ಎನ್ನ ಎದುಡುಪು ನನ್ನ ಮಾತಾ ತುಳು ಬಂದುಲೆ ಯಾನು ಹೆಚ್ಚ ಉದ್ದ ಪಾತಾರೆ ಪೋಪುಜಿ ಒಂಜಿ ರಡ್ಡು ಸೂಚನೆಯನ್ನು ಕೊರಿಯರೆ ಮಾತ್ರ ಯಾನು ಪೋಪೆ ಕರಿನ 3 ವರ್ಷ ರೆಡ್ FM ದಕ್ಲೆ ಎಂಕ್ಲ ಕನೆಕ್ಷನ್ ಉಂಟು
ವಾರ ರೀತಿಯ ಕನೆಕ್ಷನ್ ಎಂದು ಪಂಡದು ಅನ್ ಪನ್ಪೂಜಿ ಕರಿನ ವರ್ಷ ಎಂಕಲು ಮಾನಾದಿಗೆ ಮಲ್ದೇರು ಅವು ಒಂಜಿ ಅತ್ತಂದೆ ಕೆಲವೊಂಜಿ ಕಾರ್ಯಕ್ರಮಕ್ಕೂ ಏನನ್ನ ಅಕ್ಲು ಜಡ್ಜಾದ ಲೆತ್ತಿದೇರು ನಾನು ಪೋತೆ ಈ ಸಂದರ್ಭಡು ಎಂಕ ಒಂಜಿ ತೆರಿದು ಬತ್ತಿನ ಹೆಂಚಿನ ಅಂದ್ಪಟ್ಟ 25 ಪಿಕ್ಚರ್ ಆಯ್ಬೊಕ್ಕ ಅವಳು ಸ್ಪರ್ಧೆಗೆ ಬತ್ತಿನ ಸಿನಿಮಾ ಬರೀ 10 ಯಾನ್ ಕೇಂದ್ರ ಎಂದು ದಾನೆ ಇಂಚ 25 ಸಿನಿಮಾ ಉಂಡತ್ತೆ 10 ದಾನೆ ಮಾತ್ರ ಮೂಲ ಬೈದಿನ ಎಂದು ಬಂಡದು ಅಕಲು ಪಂಡೆ ರೇಂಜಿನ ಅಂದು ಬಂಡ ಎಂಕ್ಲೆಗೆ ಅಕಲು ಫೋನ್ ಮಲ್ತದ ಪಂಡೇರು ಎಂಕ್ಲೆಗೆ ನೀಕುಲು ಪ್ರಶಸ್ತಿ ಕೊರಪಾರಂದಾಂಡ ಎಂಕುಲು ಪಾರ್ಟಿಸಿಪೇಟ್ ಮಲ್ಪ ಅಂದು ಅವು ಅಕಲೆಗೆ ಜಡ್ಜಾದ ಅವತ್ತಂದ ಆ ಸ್ಪರ್ಧಾ ಮನೋಭಾವ ಅಕಲೆಡೆ ಇಜ್ಜಿ ಅಂಚಾದ ಪುನಗ ಇಂದು ಏತು ನಮ್ಮ ವಾರಿ ತಿಡಿ ಉದ್ಧಾರ ಆಯರೆ ಸಾಧ್ಯ ಅಂದು ಪನ್ಪುನ ಎನ್ನ ಪ್ರಶ್ನೆ ದಾದನೆ ಅವಡು ನನ್ನ ದುಂಬುಗ ಆಂಡ್ಲ ದುಂಬುದ ವರ್ಷ ಆಂಡ್ಲ ಯಾನ್ ಏಪಲ ಯಶ್ ರಾಜಿಡ ಕೇನೊಂದುಪ್ಪೆ ದಿಕ್ಲಿನ ಅವಾರ್ಡದ ಫಂಕ್ಷನ್ ಏಪ ಎಂಚಿನ ಆಂಡು ಓ ದಾದಾ ಆಂಡು ಅಂದು ಆರು ಪನೊಂದಿತ್ತೇರು ಯಾನು ಒಂತೆ ದೂರಡುಲ್ಲ ಆಂಡಲ ಅಕ್ಲೆನ ಫಂಕ್ಷನ್ಗೆ ಯಾನು ಬರ್ತದೆ ಅಕ್ಲೆಗೆ ಸಪೋರ್ಟ್ ಮಲ್ತಂದುಲ್ಲ ಅಂಡ ದುಂಬುಗಲ ಎನ್ನ ಸಪೋರ್ಟು ಬೇಕಲೆಗೆ ಯಾನು ಖಂಡಿತ ಕೊರ್ಪೆ ಅತ್ತಂದೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಮೂಲು ಈ ಕದ್ರಿಡು ಒಂಜಿ ಎಂಚಿನ ಪಂಡ ಜನಸಂಖ್ಯೆ ಒಂತೆ ಪೊರ್ತುಡ್ದನ್ನ ಸೇರುಂಡು ಮೂರು ಅತ್ತಂದೆ ಕೆಲವು ಮೈದಾನದ ಕಾರ್ಯಕ್ರಮ ಉಂಡು ಅತ್ತಂದೆ ಅಲ್ಪ ಅಲ್ಪ ಬೇತೆ ಬೇತೆ ಈ ಭೂತದ ಕೋಲ ಭೂತೋಗ ಬಲಸನ ಅಂಚಿನ ಮಾತ ಕಾರ್ಯಕ್ರಮ ಉಂಡು ಐಕ ಮಾತ ಪೋಪೇರು ಅಂಚಾದ ಹೆಚ್ಚ ಒಂದು ಒಂಜಿ 10 ಗಂಟೆ ಆನಾಗ ಹೊರಮರೆ 10 ಗಂಟೆ ಆನಾಗ ಜನ ಸೇರು ಒಂದು ಪನ್ಪುನ ಎನ್ನ ಭಾವನೆ ನಾನು ಹೆಚ್ಚ ಪಾತೇರುಜಿ ಎಂಕಿಂಜಿನ ಅವಕಾಶ ಕೊರ್ನೇಕೆ ಸೊಲ್ಮೇಲು ಸರ್ ಇರ್ನ ಒಂಜಿ ಬರಿ ಸಹಾಯ ಇಂಕಲ ಮಿತ್ತು ಏಪಲ ಇಂಚನೆ ಉಪ್ಪಡು ಪನೊಂದು ಇಂಕಲೊಂಜಿ ಆಶಯ ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್ ಆ್ಯಂಡ್ ಶ್ರೀನಾಥ್ ಹೆಬ್ಬಾರ್ ಆ್ಯಂಡ್ ಕೆ ಉಷಾ ಅಂಚನೆ ಕರ್ನರ್ ಶರತ್ ಬಂಡಾರಿ ನಿಟ್ಟೆಗುತ್ತು ಮೊಕುಲೊಂಜಿ ಬಾರಿ ಪೊರ್ಲುದ ತೆಲ್ಕೆದ ಮುಖೇನ ಪೂರಕ್ಲೆಗ್ಲ ಶುಭ ಹಾರೈಸೊಂದುಲ್ಲೇರು ಪಂದಕೇನೋನ ಒರ ಬತ್ತಿನ ಮಾತ ಬಿನ್ನೆರೆಗ್ಲ ಜೋರಾಯ್ನ ತಾಟಿದೊಟ್ಟಿಗೆ ನಿಕುಲು ಕೊಡಾರ ಒಂಜಿ ಗೌರವನು ಕೊರಡು ಪಂದಕೇನೋನ್ವಾ ಆ್ಯಂಡ್ ಅಂಚನೆ ಇತ್ತೆ ನಮ್ಮ ಅತಿಥಿ ನಕಲಿಗೆ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಪರವಾದ ಒಂಜಿ ಎಲ್ಯ ನೆನಪಿನ ಕಾಣಿಕೆ ಒಂದು ಎಲ್ಯ ಮಾನಾದಿಗೆ ಮಲ್ಪಡು ಪಂದು ಎಂಗಳು ವಿನಂತಿ ಮಲ್ತೊಂದುಲ್ಲ ಸುರೇಶ್ ಗಣೇಶನ್ DGM ರೆಡ್ FM ಸುಂಬೇರು ದಯಮಲ್ತದ ನಮ್ಮ ಅತಿಥಿ ನಕಲಿಗೆ ಮೊಮೆಂಟೋಸ್ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಕ್ಯಾನ್ ವಿ ಹ್ಯಾವ್ ದ ಗುಡೀಸ್ ಪ್ಯಾಕ್ ಪ್ಲೀಸ್ ಸೊ ಸುರುಕಾದ ನಮ್ಮ ಶ್ರೀ ವಿಜಯ ರಾಘವೇಂದ್ರ ಸರ್ಗೆ ಕ್ಯಾನ್ ವಿ ಹ್ಯಾವ್ ದ ಮೊಮೆಂಟೋಸ್ Vijay Raghavendra sir, thank you so much for your presence, sir. And Shobit Shetty, station head, Mujelya goodies pack. And Anchane Nama Krishna J. Palemar sir, we request Ganeshan sir to hand over the memento and a token of love, a goodie pack. And Joraina Chapale, please, for Krishna J. Palemar, for your presence. And T.A. Srinivas, Tulu film producer and distributor, we kindly request Ganeshan sir and Shobit Shetty to hand over the memento and the goodie pack to T.A. Srinivas sir. Thank you so much, T.A. Srinivas sir. And also, we request Ganeshan sir to hand over the memento to Shri Sitaram Kulal, ex-president Karnataka Tulu Sahitya Academy. ಅಂಚನೆ ಶ್ರೀಯುತ ಕರ್ನಲ್ ನಿಟ್ಟೆಗುತ್ತು ಶರತ್ ಬಂಡಾರಿ ಮೆರೆಗ ಶ್ರೀಯುತ ಸುರೇಶ್ ಗಣೇಶನ್ DGM ಆಫ್ ರೆಡ್ FM ಕರ್ನಾಟಕ ದೆಮಲ್ತು ಮಾನದಿಗೆ ಮನ್ಪುಡು ಪಂದಕೇನೋನ್ವಾ ಮೊಮೆಂಟೋ ಅಂಚನೆ ನಮ್ಮ ಗುಡಿ ಬ್ಯಾಗ್ ದ ಒಟ್ಟಿಗೆ ನಮ್ಮ ಒಂಜಿ ಮಾನದಿಗೆ
ಆ ಮಾನದಿಗದ ಒಟ್ಟಿಗೆ ನಿಖಲ ಅಂತ ಚಪ್ಪಾಳದ ಸೌಂಡ್ ಬತ್ತಣ ಬಾರಿ ಒಂಜಿ ಪೊರ್ಲುದ ಮಾನದಿಗೆ ಆಪುಂಡು ಪನೊಲಿ. ಆ್ಯಂಡ್ ಅಂಚನೆ ರಿಕ್ವೆಸ್ಟ್ ಶೋಭಿತ್ ಶೆಟ್ಟಿ ಸ್ಟೇಷನ್ ಹೆಡ್ ನನ್ನ ದುಂಬುದ ಅತಿಥಿ ನಕ್ಲೆಗೆ ಮಾನಾದಿಗೆ ಮಲ್ಪಡೋನ್ ಕೇನೊಂದುಲ್ಲ. ಸೊ ಶ್ರೀ ಮುಕುಂದ್ ಕಾಮತ್ MD ಐಡಿಯಲ್ ಐಸ್ ಕ್ರೀಮ್. ಸೊ ಮೇರೆಗೆ ಶೋಭಿತ್ ಶೆಟ್ಟಿ ಮೇರೆ ನೆನಪಿನ ಕಾಣಿಕೆ ಕೊರೊಂದುಲ್ಲೆರು. ಅಂಚನೆ ಶ್ರೀಯುತ ಶ್ರೀನಾಥ್ ಹೆಬ್ಬಾರ್, ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್. ಮೇರೆಗೆ ಶೋಭಿತ್ ಶೆಟ್ಟಿ ಸ್ಟೇಷನ್ ಹೆಡ್ ಆಫ್ ರೆಡ್ FM ಮ್ಯಾಂಗ್ಳೂರ್ ಮೇರೆ ಮನದಿಗೆ ಮಲ್ಪುಡು ಪಂದಕ್ಕೆ ಏನೋನ್ವಾ. ಅಂಚನೆ ಮಿಸಸ್ K ಉಷಾ, ಸೀನಿಯರ್ ಡಿವಿಷನಲ್ ಮ್ಯಾನೇಜರ್ ಆಫ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಮ್ಯಾಂಗ್ಳೂರ್. ಮೇರೆಗೆ ಶೋಭಿತ್ ಶೆಟ್ಟಿ ಮೇರೆ ಮನದಿಗೆ ಮಲ್ಪುಡು ಪಂದಕ್ಕೆ ಏನೋನ್ವಾ. Yes, thank you so much Ganeshan sir and Shobhit Shetty. And now ಇತ್ತೆ ನಮ್ಮ ಮಾತು ಅತಿಥಿ ನಕುಲ್ಲ ವೇದಿಕೆದ ಮಿತ್ತು ಬರ್ತದೆ ನಮ್ಮ ಅಫಿಷಿಯಲ್ ಆದ ಇನಾಗ್ರೇಷನ್ ಮಲ್ತದೆ ಅಕಲ ಬೆಸ್ಟ್ ವಿಶಸ್ನ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ಗೆ ಕೊಡ್ತೇವೆ. ಸೊ ಮಾತೆರೆಗ್ಲ ಧನ್ಯವಾದ ಕೊರೊಂದು ನಮ್ಮ ಕಾರ್ಯಕ್ರಮದ ಕಡೇ ಮಟ್ಟ ಒಪ್ಪೋಡು ನಿಖಿಲ ರಿಕ್ವೆಸ್ಟ್ ಮಲ್ತೊಂದು ದಯ ಮಲ್ತದೆ ತೀರ್ಥ ಚಾವಡಿದ ಸೀಟೆಡ್ ಕುಲ್ಲೋಡು ಬಂದು ನಿಖಿಲ ವಿನಂತಿ ಮಲ್ತೊಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಮಾತೆರೆಗ್ಲ ಒಂದು ಜೋರಾಯಿನ ಚಪ್ಪಾಳೆ ಸ್ಟೇಜ್ ದ ಮಿತ್ತಿತ್ತಿನ. ಅಂಡ್ ಅಂಚನೆ ಸೇರಿದಿನ ಅಂಚಿನ ಮಾತ ಆರ್ಟಿಸ್ಟ್ ನಕ್ಲೆಗೆ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ಸ್ ಟೆಕ್ನಿಷಿಯನ್ಸ್ ಅಂಡ್ ಅಂಚನೆ ನಮ್ಮ ಕಲಾಭಿಮಾನಿ ಕಲಾ ಪೋಷಕರಿಗೆ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡೊಂದು ಇನ್ನೀತ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಸೀಸನ್ 4 ನಿಖಿಲ್ ಎದುರು ದುಂಬುದಿಯುವುದು ಇಂಕುಲ್ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಸೊ ಕಮಿಂಗ್ ಟು ದ ಫಸ್ಟ್ ವಾಟ್ ಡು ವಿ ಹ್ಯಾವ್ ಶರ್ಮಿಳಾ ಅಮೀನ್. ಸೊ ತುಲ ವೆಲ್ಕಮ್ ಪ್ರೇಯರ್ ಆಂಡ್ ಐದು ಬೊಕ್ಕ ನಮ್ಮ ಸ್ಪೀಚ್ ಆಂಡ್ ಇತ್ತೊಂಜಿ ಡಾನ್ಸ್ ಉಪ್ಪುಡುಂದ ಪೂಜಾ ಏರ್ ನಲಿಪೋರ ಇಂಚಿನಯ ಯಾನ್ ನಲ್ತದ್ವ ಇತ್ತ ಬೊರ್ಚಾಂದ್ ಟೈಮ್ ಇಜ್ಜದ ಇಜುನ ಗ್ಯಾರಂಟಿ ನಲ್ತದ್ವ ಬೊಕ್ಕ ಟೈಮ್ ಇತ್ತಡ ನಲಿಪುಗ ನಮ್ಮ ಇತ್ತ ಐಕೋಸ್ಕರ ಪ್ರೊಫೆಷನಲ್ ಜುಲೆರು. ಸೊ ಇತ್ತದ ಒಂಜಿ ವೆಲ್ಕಮ್ ಡಾನ್ಸ್ ಮಲ್ಪರ ವೇದಿಕೆದ ಮಿತ್ ಬರರೆ ಉಪ್ಪುನ ಒಂಜಿ ಪೊಣ್ಣನ ಬಗ್ಗೆ ಒಂಜಿ ಇಲ್ಲೇ ಇಂಟ್ರೊಡಕ್ಷನ್ ಕೊರ್ಪುನಾಂಡ ಅರೆ ಈ ತೆಲ್ಲೆ ಉಪ್ಪುನಾಗ ಈ ಅಪ್ಪನಾಗ ದಾದ ಮಂತದಿತ್ತ ನಿಂಗೆ ಗೊತ್ತಜ್ಜಿ ಈ ತೆಲ್ಲೆ ಉಪ್ಪುನಾಗ ಜಿಬಿಲಿಗೂ ಬಂದಿತ್ತೆ ಈ ಜಿಬಿಲಿಗೂ ಬಂದಿತ್ತ ಅತ್ತ ಗೊತ್ತಲಿಂಗೆಡ್ ಕ್ರಿಕೆಟ್ಲಗೂ ಬಂದಿತ್ತಾಗೆ. ಸೊ ಆರು ಮಾತ್ರ ಕುಣಿಯೋಣು ಬಾರ ಪನ್ಪಿನ ಒಂಜಿ ಡಾನ್ಸ್ ರಿಯಾಲಿಟಿ ಶೋನು ವಿನ್ ಆತರ. ಎಸ್ ಅಂಡ್ ಅರ್ನನೆ ಒಂಜಿ ಡಾನ್ಸ್ ಟ್ರೂಪ್ ಉಂಡು. ಎಸ್ ಹೆಜ್ಜೆನಾದ ಅಂದ್ ಅರ್ ಅಂಚನೆ ಮಸ್ತ್ ಜೋಕ್ಲೆಗ್ ಟ್ರೈನ್ ಮನ್ಪರು ಡಾನ್ಸ್ಗ್. ಅಂಚನೆ ಆರ್ ಫೈನಲಿಸ್ಟ್ ಆಫ್ ಮಾಸ್ಟರ್ ಡಾನ್ಸರ್ ರಿಯಾಲಿಟಿ ಶೋ ಐಟ್ ಆರು ಮಾಸ್ಟರ್ ಆದಿತ್ಯರು ಅರ್ನೊಂಜಿ ಶಿಷ್ಯನೊಟ್ಟಿಗೆ ಆರು ಪಾರ್ಟಿಸಿಪೇಟ್ ಮಂತದ್ದು ಫೈನಲಿಸ್ಟ್ ಆತರು ಅಂಚನರಿಗೆ ಬಾರಿ ಒಂಜಿ ಮಸ್ತ್ ಪುಗಾರ್ತೆ ತಿಕ್ಕದನು. ಸೊ ಅರೇನ ಇತ್ತ ವೆಲ್ಕಮ್ ಮನ್ಪುನಂಚಿನ ಸಮಯ ಜ್ಞಾನ ಐತಾಳ್. Yes, so please put your hands together for very talented Jnana Aital. के अंधेरे कोने में जो दानव छुपा है मोरिया, उस
पे ही जय हो तो दिग्विजय हो तेरी तरह मोरया लाख कोई दे हुंकारे लाख कोई धमकारे हम तेरी राहों पे चलते हम नहीं रुकने वाले मेरा देवा देवों का देवता माता देवा देवों का देवता पैर रुकने ना सर के झुकने ना देगा मोरया रे मोरया गणपति बाप्पा मोरया शंभु सुताय लंबोदराय मोरया मोरया रे बाप्पा मोरया गणपति बाप्पा मोरया देव श्री गणेश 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 ज्वाला सी चलती है आंखों में जिसके भी दिल में तेरा नाम है परवाह ही क्या उसका आरंभ कैसा है और कैसा परिणाम है धरती अंबर सितारे उसकी नजरें उतारे डर भी उससे डरा रे जिसकी रखवाली यारे करता साया तेरा हे देवा श्री गणेश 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 Give it up. That's right. I got my bong in my cup and I'm about to bust it out. Let me hear you say. Let me hear you say. Aya dekho aya Bappa Moria. आया देखो आया बप्पा मोरिया नाचू में नचाए बप्पा मोरिया तेरे ही बंदे है सबसे चंगे कर देंगे दंगे तू है तो डर है क्या दिल से कहेंगे जो है दिल ने कहा कि साडा दिल भी तू साडी जान भी तू साडी शान भी तू मान भी तू अरे मान भी तू वरदान भी तू कि साडा दिल भी तू साडी जान भी तू साडी शान भी तू मान भी तू अरे मान भी तू वरदान भी तू Now move your head around, move your head around, move your head around. You know he's got my back. Move your head around, move your head around, move your head around. You know he's got my back. Now raise your voice, make some noise for Bappa Moria. Whoa, what a performance. ಒಂದು ಜೋರಾಯಿನ ಚಪ್ಪಾಳೆ for team H Nata.
ಪ್ರೆಸೆಂಟೆಡ್ ಬೈ ಜ್ಞಾನ ಐತಾಳ್ ಮೊಕಲೊಂಜಿ ಡ್ಯಾನ್ಸ್ ತೂನಾಗ ಇಂಕ ಬಾರಿ ಒಂಜಿ ಅನ್ನ ದುಂಬುದ ನೆನಪಾಪು ಅವು ಒಂಜಿದ ಅವ ನೋಡಿ ಇಂಕ ಈ ಅಂತೂ ಇಂಚಿತ್ತು ಪೊರ್ಲುದ ಡಾನ್ಸ್ ಮನ್ಪರೆ ಚಾನ್ಸ್ ಇಜ್ಜಿ Correct ಕ್ಲಾಸಿಕಲ್ ಈ ಒಂಜಿ ಖಾಲಿ ಫಟಾ ಪೋಸ್ಟರ್ ನಿಕ್ಲಾ ಹೀರೋ ಮಂತಿನ ತೂತನ್ ಅವು ತೂತಾರ ಅವು ಬಾರಿ ಪೊರ್ಲು ಎಂಕ್ ದಾದ ನೆನೆ ಖಾಲಿ ಸ್ಟೇಜ್ ಸಮೇತ ಇಂಚ ಒಂಜಿ ಶಾರುಖ್ ಖಾನ್ ಲಕ ಏಬೆ ಓಕೆ ಸರಿ ಯಾನ್ ದಾದ ನೆನೆಪಾಂಡ್ ಬಂದಾಗ ಇಂಕಿ ಡಾನ್ಸ್ ತೂನಾಗ ಪಿರಾವುಡ್ ಒಂಜಿ ಗಣಪತಿ ಪಾಡ್ದಿತ್ತೇರು ಗೊತ್ತುಂಡೆ ಮೋನೆ ಕವರ್ ಮಲ್ತದ ಒಂಜಿ ಗಣಪತಿ ಯಾನ್ ದುಂಬು ಎಲ್ಲಿ ಒಪ್ಪುನ ಮಾತ ಯಾನ್ ಡ್ಯಾನ್ಸ್ ನಾಕದೊಟ್ಟಿಗೆ ಪೋಂದಿತ್ತೆ ದಾದನ್ ಮನ ಖಾಲಿ ಗಣಪತಿ ಪಾಡ್ರೆ ಐದಕ್ಕ ವಿಷ್ಣು ಪಾಡ್ರೆ ಮಾತ ಪಿರೋಡ್ ಕೆಲವು ಸಲ ಮರಲ ಪಾಡ್ರೆ ಹೇ ಮರ ಮಾತೆ ಇಜ್ಜಪ್ಪ ಅದು ಗಣಪತಿ ಪುರ ದೇವೇರನ ಒಂಚೂರು ಮರ್ಯಾದೆ ಮಲ್ಲಜ ನಮ್ಮನೆ ತುಳುತ ಜನಕುಲು ಸುಳ್ಳು ಪರೋಡು ಒಂದಿಜ್ಜಿ ಅಂಚೆ ಒಂಜಿ 300 ರೂಪಾಯಿ ಐತಿ ಕೊಂದಿತ್ತು ದಿನ ಅಂಚೆ ಆ ದಿನಾನ್ ಪುರ ಎನ್ನ ಬಾರಿ ಖುಷಿ ಅಂಡ್ ಬೊಕ ಎಂಕಲ ಆಸೆ ಅಂಡ್ ಗಣಪತಿನ ಮೋನೆ ದೆತ್ತೀನಿ ಎದುರು ಬತ್ತು ನಲ್ತೀನಿ ಬೊಕ ನಲಿಪೇರನೆ ಸುರು ಬಾರಿ ಒಂಜಿ ಮೆಮೊರಿ ಸೊ ಅಂಚನೆ ಎಸ್ ವಿನೀತ್ ಇನಿ ಇತ್ತ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಪ್ರೆಸೆನ್ಸ್ ತುಳು ಫಿಲ್ಮ್ ರೆಡ್ ಎಫ್ಎಂ ತುಳು ಫಿಲ್ಮ್ ಸೀಸನ್ 4 ನಡತೊಂದು ಅಂತ ಸೊ ಇತ್ತ ನಮ್ಮ ನನ್ನಲ ಅವಾರ್ಡ್ಸ್ ಕೊರೆರೆ ಶುರು ಮಂದಿಜ ನನ್ನೈತೆ ಶುರು ಮಲ್ಬೋಡು ಪೊರ್ತಾಂಡ್ ಎಸ್ ಪೊರ್ತಾನಗ ಗೊತ್ತಾಂಡ್ ಇತ್ತೆ ಎಕ್ಕಡ್ದ ಅದನ್ನ ಲತ್ತನದ ಬಗ್ಗೆ ಪನ್ನೊಂದಿತ್ತ ಹಂದ್ ಇರಿ ಲತ್ತನೆ ಮೂರೇ ಬರ್ಪುಂಡ ಇಲ್ಲಡ್ ಕೆಲವು ಸಲ 3 ಲತ್ತನೆ ಕರೆಕ್ಟ್ ಇಂಚ ಮೆಜರ್ ಮಂತದ 3 ಎಸ್ ಸೊ ಒಂಜಿ ಫಿಲ್ಮ್ ಮಲ್ಪುನುಂದಾಂಡ ಒಂಜಿ ಕಟ್ಟರ್ ಉಪ್ಪೇರು ಎಂಕಲ್ಡ ಓಕೆ ಅತ್ತ ಒಂಜಿ ಮೀಡಿಯಾ ಆವಡ್ ಅಲ್ಪ ಒಂಜಿ ಕಟ್ಟರ್ ಉಪ್ಪೇರು Yes. ಹಿ ಇಸ್ ಕಾಲ್ಡ್ ಎಡಿಟರ್ ಎಸ್ ಐ ಥಿಂಕ್ ಆ ಒಂಜಿ ಶೂಟಿಂಗ್ ಮಸ್ತ್ ತಿಂಗುಲ್ ಪೋಪುಣು ಮಸ್ತ್ ಉದ್ದೋಪುಣ ಐ ಮೀನ್ ಶೋಕಡ್ ಕಟ್ಟು ಮಂತದ ಒಂಜಿ ಶೋಕ್ ಫಿಲ್ಮ್ ಆದ ಪ್ರೆಸೆಂಟ್ ಮನ್ಪುನ ಎಡಿಟರ್ ಎಕ್ಸಾಕ್ಟ್ಲಿ ಸೊ ಇತ್ತದ ಸುರೂತ ಅವಾರ್ಡ್ ಪೋಪುಡು ಬೆಸ್ಟ್ ಎಡಿಟರ್ ಸೊ ಏರೆಗ್ ಬೆಸ್ಟ್ ಎಡಿಟರ್ ಏರೇ ಪೋಪುನು ಬನ್ಪುನ ಒಂಜಿ ಕ್ವೆಶ್ಚನ್ ಮಾರ್ಕೊಂಡು ಸೊ ಈ ಒಂಜಿ ಅವಾರ್ಡ್ ಅನ್ ಕೊರ್ರೆ ವೇದಿಕೆದ ಮಿತ್ ಏರ್ ಬರೋಂದುಲ್ಲೇರು ಎಸ್ ಶ್ರೀಯುತ ಕೃಷ್ಣ ಜೆ ಪಾಲೆಮಾರ್ ಬರೋಂದುಲ್ಲೇರು ಅಂಚನೆ ಶ್ರೀನಾಥ್ ಹೆಬ್ಬಾರ್ ಕೃಷ್ಣ ಜೆ ಪಾಲೆಮಾರ್ ಚೇರ್ಮನ್ ಆಫ್ ವಿಕಾಸ್ ಎಜುಕೇಶನ್ ಟ್ರಸ್ಟ್ ಅಂಚನೆ ನಮ್ಮ ಮಾಜಿ ಸಚಿವರು ಅಂಚನೆ ಮಿಸ್ಟರ್ ಶ್ರೀನಾಥ್ ಹೆಬ್ಬಾರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸೊ ಜೋರಾಯ್ನ ಚಪ್ಪಾಳೆ ಕ್ಯಾನ್ ವಿ ಹ್ಯಾವ್ ದ ಮ್ಯೂಸಿಕ್ ನಾವ್ ಪ್ಲೀಸ್ ನಮ್ಮ ತುಳುತ ಜನಕುಲು ಸಪೋರ್ಟ್ ಮನ್ಪುನೆಟ್ಟು ಮಸ್ತ್ ಹುಷಾರ್ ಸೊ ದ ಬೆಸ್ಟ್ ಎಡಿಟರ್ ಸೊ ಪಾಲೆಮಾರ್ ಸರ್ ಇತ ಅನೌನ್ಸ್ ಮಲ್ಪೇರು ಬೆಸ್ಟ್ ಎಡಿಟಿಂಗ್ ವಿನ್ನರ್ ಶ್ರೀನಿವಾಸ್ ಬಾಬು ಫಾರ್ ರಂಗದ ದಿಬ್ಬಣ ರಂಗದ ದಿಬ್ಬಣ ಪಿಕ್ಚರ್ದ ಶ್ರೀನಿವಾಸ್ ಸೊ ಮೆರೆಗ್ ಅವಾರ್ಡ್ ಪೋಂದುಂಡು ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4 ಸೊ ನೆತ್ತ ಬೆಸ್ಟ್ ಎಡಿಟರ್ ಶ್ರೀನಿವಾಸ್ ಬಾಬು ಫಾರ್ ರಂಗದ ದಿಬ್ಬಣ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಬೆಸ್ಟ್ ಎಡಿಟರ್ ಆರ್ ಪಾತೆರ್ಜೇರ್ ಖಾಲಿ ತೆಲ್ತದೆ ಸುಧಾರ್ತೊಂದುಲ್ಲೇನಾರು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚನೆ ನಮ್ಮ ಕೃಷ್ಣ ಪಾಲೆಮಾರ್ ಸರ್ಗೆ ಆ್ಯಂಡ್ ಅಂಚನೆ ಶ್ರೀನಾಥ್ ಹೆಬ್ಬಾರ್ ಸರ್ಗೆ ಧನ್ಯವಾದ ಬನ್ನೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಆ್ಯಂಡ್ ಜೋರಾಯನ ಚಪ್ಪಾಳೆ ಫಾರ್ ಹೆಬ್ಬಾರ್ ಸರ್ ಆ್ಯಂಡ್ ಪಾಲೆಮಾರ್ ಸರ್ ಥ್ಯಾಂಕ್ ಯು ಸೊ ಮೂವಿಂಗ್ ಫಾರ್ವರ್ಡ್ ನೆಕ್ಸ್ಟ್ ಒಂಜಿ ಸಿನಿಮಾ ಆವೊಡುನ್ ದಾಂಡ ಒಂಜಿ ದಾದ ಬೋರ್ಡ್ ಪನ್ಲೆ ಒಂಜಿ ಸಿನಿಮಾ ಆಡಂಡ ಮೇನ್ ದಾದ ಬೋರ್ಡು ಒಂಜಿ ಹೀರೋ ಹೀರೋಯಿನ್ ಬೋರ್ಡ್ ಅತೆ ಎಸ್ ಅವು ಹೀರೋ ದಾಪನ್ ಪನ್ಪಂಡ ನಮ್ಮ ಬರಿತಾರ್ಲ ಒಂಜಿ ಹೀರೋನೆ ಬೇರೆ ಏರಿಯಾ ಅತೀತ ಹೀರೋ ಹೀರೋಯಿನ್ ಇತ್ತಂಡ ಯಾವ ಐಕೊಂಜಿ ಕತ್ತೆ ಬೊಡ್ಚ ಎಕ್ಸಾಕ್ಟ್ಲಿ ಬೆಸ್ಟ್ ಸ್ಟೋರಿ ಅದೇ ಎಸ್ ಬೆಸ್ಟ್ ಸ್ಟೋರಿ ದಾಪಂಡ ಸ್ಟೋರಿ ಇತ್ತಂಡ ಎಡ್ಡ ಆ ಮೂವಿ ಎಡ್ಡ ಬಲಿಪುಂಡು ಬನ್ಪೇರು ಎಕ್ಸಾಕ್ಟ್ಲಿ ಸೊ ಇತ್ತ ವೇದಿಕೆದ ಮಿತ್ತು ಸೊ ಬೆಸ್ಟ್ ಸ್ಟೋರಿ ಈ ಅವಾರ್ಡ್ ಕೊರ್ರ ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ನಮ್ಮ ಜಗನ್ನಾಥ್ ಬಾಳ ಸರ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾರ್ಯನಿರತ ಪತ್ರಕರ್ತ ಸಂಘದ ಅಧ್ಯಕ್ಷರು ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ಐತ ಒಟ್ಟುಗು ನಮ್ಮ ಲಿರಿಕ್ಸಿಸ್ಟ್ ಸೀನಿಯರ್ ಲಿರಿಕ್ಸಿಸ್ಟ್ ನಮ್ಮ ಸೀತಾರಾಮ್ ಕುಲಾಲ್ ಸೊ ಆರ್ಲ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಒಂಜಿ ಜೋರಾಯನ ಚಪ್ಪಾಳೆ
ಎಸ್ ಸರ್ ಪ್ಲೀಸ್ ದಯ ಮಲ್ತದೆ. ಸೊ ಬೆಸ್ಟ್ ಸ್ಟೋರಿ ವಿನ್ನರ್ ಏರಾದುಪ್ಪು. ಏರಾದುಪ್ಪು. ಸೊ ಆಲ್ಮೋಸ್ಟ್ ಇತ್ತ ಸೊ ಬಾಳ ಸರ್ ದಯ ಮಲ್ತದ ಅನೌನ್ಸ್ ಮಲ್ಪೋಡು. ಸೊ ಬೆಸ್ಟ್ ಸ್ಟೋರಿ ಫಾರ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ ಗೋಸ್ ಟು ಬೆಸ್ಟ್ ಸ್ಟೋರಿ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ, ಫಿಲ್ಮ್ ಪತ್ತನಾಜೆ. ಓ ಬೆಸ್ಟ್ ಸ್ಟೋರಿ ಗೋಸ್ ಟು ಸೊ ಆ ರಿಜ್ಜರ್ ಅರ್ನ ಪರವಾದ ಗಣೇಶ್ ಶೆಟ್ಟಿ ಉಲ್ಲೇರ್. ಸೊ ಆರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ದ ಬೆಸ್ಟ್ ಸ್ಟೋರಿ ಗೋಸ್ ಟು ದ ಫಿಲ್ಮ್ ಪತ್ತನಾಜೆ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ. ಥ್ಯಾಂಕ್ ಯು. ಸೊ ನಮ್ಮ ಬಾಳ ಸರ್ ಆ್ಯಂಡ್ ಅಂಚನೆ ಸೀತಾರಾಮ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಮನೊಂದು ದುಂಬುದ ಅವಾರ್ಡ್. ಎಸ್ ನಮ್ಮ ಕುಡ್ಲಡು ತುಳುಟು ಮಸ್ತ್ ಜನಕ್ ಕೆಲವು ಪಿಕ್ಚರ್ ತೂಯ್ಬೇಕ ಡೈಲಾಗ್ ನೆನಪುಪ್ಪುಡು. ದಾಯಪಂಡ ಕುಡ್ಲದ ಪಿಕ್ಚರ್ ಎಡಿಟ್ ಡೈಲಾಗ್ ಪಾಡುವೆರು ಅವಿನ ಬೊಕ್ಕ ನನಾತ್ ವರ್ಷ ಪನೊಂದು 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 ಕಾಮಿಡಿಗೆ ಯೂಸ್ ಮತ್ತೊಂದು ಪರ್ ಅಂಚನೆ ಐಟೊಂಜಿ ರೀಸೆಂಟ್ ಪುದರ್ ಪೋಯಿನ ಒಂಜಿ ಡೈಲಾಗ್ ಇತ್ತ ಪನಿಯರ್ ಯಾನ್ ಇಷ್ಟ ಮಲ್ಪ ಪಂಡ್ಲೆ ಈರ್ ಕುಲ್ಲೆ ಯಾನಿತ್ತ ಬತ್ತ ಎಸ್ ವಾ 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 ವಾ. ಸೊ ಈ ವಾವ್ದ ಕಾಟ ಪೂರಾ ಪ್ರೋಗ್ರಾಮ್ ಇಡ್ಲೈತೆ ಶುರು ಆತಿಲಕ ಉಂಡು ದಾದ ಪನ್ಪರ ಶರ್ಮಿಲ ಓಲ್ಲ ಪೋದು MC ಮಲ್ಪೆರೆಜ್ಜಿ ಕಾಲಿಂಚ ಮೈಕ್ ಪತ್ತನಗ ಯಾವ್ ಜನ ಬಂದ್ಬೇರು ಅಪ್ಪನಗೆ ಈ ಮೂರಂದ ಪ್ರೋಗ್ರಾಮ್ ಪಂದಗೆ ವಾವು ಯಾವ್ ಪಾತಿರ್ವ ನಿಕುಲ್ ಕೇಂದ್ಲೆ ಎಂದು ಕಂಟಿನ್ಯೂ ಅಂಚನೆ ಮಲ್ಪುನು ಬೇದಾಲದೊಂದು ಇಜ್ಜಿ ರೋಪ ಎಸ್ ಇದು ನಮ್ಮ ಬೆಸ್ಟ್ ಡೈಲಾಗ್ ದ ಅವಾರ್ಡ್ ಅನ್ ಕೊರರ ಏರಿನ್ ಸ್ಟೇಜ್ ಗೆ ಲೆಪ್ಪುಗ. ಸೊ ವೇದಿಕೆದ ಮಿತ್ತು ಬೆಸ್ಟ್ ಡೈಲಾಗ್ ಈ ಅವಾರ್ಡ್ ಅನ್ನು ಪ್ರೆಸೆಂಟ್ ಮಲ್ಪೆರೆ ವೇದಿಕೆದ ಮಿತ್ತು ಬರೋದಲ್ಲಿರಿ AC ಭಂಡಾರಿ ಪ್ರೆಸಿಡೆಂಟ್ ತುಳು ಸಾಹಿತ್ಯ ಅಕಾಡೆಮಿ ಅರ್ನ ಒಟ್ಟುಗು ಮಿಸ್ಸಸ್ K ಉಷಾ ಸೀನಿಯರ್ ಡಿವಿಷನಲ್ ಮ್ಯಾನೇಜರ್ ಓರಿಯೆಂಟಲ್ ಇನ್ಶೂರೆನ್ಸ್ ಮ್ಯಾಂಗ್ಳೂರ್ ಮುಕ್ಲು ಇರುವೆರ್ಲ ದಯ ಮಲ್ತದ ಸ್ಟೇಜ್ ದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಒಂಜಿ ಜೋರಾಯನ ಚಪ್ಪಾಳೆ. ಸೊ ದ ಬೆಸ್ಟ್ ಡೈಲಾಗ್ ಈ ಅವಾರ್ಡನ್ನು ಏರೇಪು ಒಂದು ನಮ್ಮ ಭಂಡಾರಿ ಸರ್ ಓದು ಪನ್ಪೇರಿತ್ತ. ಬೆಸ್ಟ್ ಡೈಲಾಗ್ ವಿನ್ನರ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈ ಫಾರ್ ಫಿಲ್ಮ್ ಪತ್ತನಾಜೆ. ಸೊ ಕಂಗ್ರಾಚುಲೇಷನ್ಸ್. ಸೊ ಬೆಸ್ಟ್ ಡೈಲಾಗ್ ದ ಅವಾರ್ಡ್ ಪೋತುಡು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ಗ್ ಪತ್ತನಾಜ ಚಿತ್ರಗು. ಸೊ ನಿಕಲ್ನ ಜೋರಾಯ್ನ ತಾಟಿ ತೊಟ್ಟಿಗೆ ವೆಲ್ಕಮ್ ಅಂತಲೇ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈ. ಸರ್ ರಡ್ಡ ಪಾತೆರ ಒಂಜಿ ಪಾತೆರಡು ಅವಾರ್ಡ್ ವಿನ್ ಆತಿನ ವಿಜಯ್ ಕುಮಾರ್ ಸರ್ ಒಂಜಿ ರಡ್ಡ ಪಾತೆರಡು. ಸೊ ಡೈಲಾಗ್ ಅನ್ ಪನೊಲಿ ಸರ್ ಒಂಜಿ ಡೈಲಾಗ್ ಲ ಪನೊಲಿ ನೋ ಪ್ರಾಬ್ಲಮ್ ಪತ್ತನಾಜ ಫೇಮಸ್ ಅನ್ ಬಂದು ಮತ್ತೆ ರೆಗ್ಲ ನಮಸ್ಕಾರ. ರೆಡ್ FM ಸಂಸ್ಥೆ ತುಳು ಚಲನಚಿತ್ರದ ಗೀತೆಲೇನು ಪ್ರಸಾರ ಮಲ್ತೊಂದು ತುಳುತ ಚಿತ್ರರಂಗಕ್ಕೆ ಪ್ರೋತ್ಸಾಹ ಕೊರೊಂದು ಬತ್ತಂಡು ಫಸ್ಟ್ ತುಳು ಫಿಲ್ಮ್ ಅವಾರ್ಡನ್ನು ಆರಂಭ ಬಲ್ತಂಡು. ಇನಿ ತುಳು ಚಿತ್ರರಂಗಡು ಚಿತ್ರದ ಸಂಖ್ಯೆ ಜಾಸ್ತಿ ಯಾರೆ ಮಸ್ತ್ ಕಾರಣಲೆಡು ರೆಡ್ FM ಸಂಸ್ಥೆಲ ಒಂಜಿಂದು ಪಂಡ್ರೆ ಈ ಸಂದರ್ಭಡಿ ನಾನು ಇಷ್ಟಪಡಪೆ. ಈ ಅವಾರ್ಡ್ ತಿಕ್ಕಿನಕ್ಕೆ ಈ ನೆತ್ತ ನಿರ್ಮಾಪಕರಾಯ್ನ ಕತೆ ಬರಿತೀನಂತಿನ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ಕಲಾ ಜಗತ್ತು ಅಂಚನೆ
ಸಮಸ್ತ ಪತ್ತನಾಜೆ ಚಿತ್ರತಂಡದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಎನ್ನ ಸೋಲ್ಮರಿಯನ್ ಸಂದವೆ ನಮಸ್ಕಾರ. Thank you so much. And once again, congratulations, sir. So well, thank you so much. ನಮ್ಮ ಅತಿಥಿ ನಗಲಿಗೆಲ್ಲ ಧನ್ಯವಾದ ಕೊರೋದಿಲ್ಲ. So well, moving forward, best action, the award for the best action. So ಈ award ಅನ್ನು ಕೊರ್ರೆ ಶರ್ಮಿಳಾ, I would like to call upon Colonel Sharath Bhandari and ಅಂಚೆನೆ we have Captain Deepak Adyantaya. ದಯಮಾಲ್ತದೆ ರಡ್ಡು ಜನಲ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. Colonel Sharath Bhandari and Captain Deepak Adyantaya. ಒಂಜಿ ಜೋರಾಯಿನ ಚಪ್ಪಾಳೆ. ರಡ್ಡು ಜನಲ ಆರ್ಮಿಡ್ ಎತ್ತಿ ನಕಲು. ಸೊ ಅಕಲ್ನ ಜೀವನ ಅಡ್ಲ ಮಸ್ತ್ ಆಕ್ಷನ್ ಅಕಲ್ ಮಲ್ತುಪ್ಪೇರು. ಸೊ ಇನಿ ನಮ್ಮ ರೀಲ್ ದ ಆಕ್ಷನ್ ದೇಕ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸರ್ ಪ್ಲೀಸ್. ಬೆಸ್ಟ್ ಆಕ್ಷನ್ ವಿನ್ನರ್ ವಿಕ್ರಮ್ ಮೋರೆ ಫಾರ್ ಫಿಲ್ಮ್ ಅಂಬರ ಕೇಟರರ್ಸ್. ವಿಕ್ರಮ್ ಮೋರೆ ವಿಕ್ರಮ್ ಮೋರೆ. ಚಪ್ಪಾಳೆ for the stunt man, the stunt master Vikram More. The best action award for the film Amber Caterers and the man himself Vikram More. Congratulations. Sir, you would like to have some words enadru? So congratulations. So win ಆಗಿದ್ದೀರಾ, ಒಂದೆರಡು ಮಾತು. Firstly, I would like to thank Red FM ಹಾಗೂ ನನ್ನ ಅಂಬರ್ ಕೇಟರ್ಸ್ ಪ್ರೊಡ್ಯೂಸರ್ ಸುರೇಶ್ ಭಂಡಾರಿ ಸರ್ ಮತ್ತು ಡೈರೆಕ್ಟರ್ ಜಯರಾಜ್ ಭಜಲ್. ಥ್ಯಾಂಕ್ ಯು. Thank you so much. Once again, congratulations. ಅಂಚನೆ ಕರ್ನಲ್ ಶರತ್ ಭಂಡಾರಿ ಸರ್, ಅಂಚನೆ ಕ್ಯಾಪ್ಟನ್ ದೀಪಕ್ ಅಡಂತ್ಯಾಯ ಸರ್ಗೆ ಎಂಕುಲು ಥ್ಯಾಂಕ್ ಯು ಪನೊಂದುಲ್ಲ. ಅಂಚನೆ ಕಾರ್ಯಕ್ರಮವನ್ನು ಮುಂದುವರಿಸೋಂದು. ಸೊ ವಿನೀತ್ ನಿಕ್ಕಿತ್ತ ಮದಮಾಪುನಂಡ ವಾಟ ಇಪ್ಪದ ಪೊಣ್ಣು ಬೋಡು ಪಂಡ ನಿಕ್ ನಿನ್ನನೇ ಫೀಲ್ಡ್ ಡುಪ್ಪೊಡಾತ್ ಎಂಚ ಹೆಂಗೊಂಜಿ ಪಾಪದ ಓಲಾನ ಒಂಜಿ ಬಜ್ಜೆ ತೋಟದ ಒಂಜಿ ಅಳ್ಳಿದ ಪುಣ್ಯ ಇಂಬೆ ಬಜ್ಜೆ ತೋಟಕ್ಕೆ ಗೊತ್ತಾಗ್ತ ಈತ ಸಪೋಸ್ ನಿಕ್ಕೊಂಜಿ ಈತ ಡಾನ್ಸರ್, ಜಸ್ಟ್ ಎನಿ ಡಾನ್ಸರ್, ನಿಕ್ಕೊಂಜಿ ಡಾನ್ಸರೇ ತಿಕ್ಕಂಡ ಪೊಣ್ಣು ಎಡ್ಡತ ಒಟ್ಟಿಗೆ ಬೋದು ಸ್ಟೇಜ್ ಡಾನ್ಸ್ ಮನ್ಪಲಿ. ಈ ಸಿಂಗರ್ ನಿಕ್ಕೊಂಜಿ ಸಿಂಗರೇ ತಿಕ್ಕಂಡ ಎಡ್ಡತ ಅತ್ತೆ ಈ ಪಾತಿರ್ವ ಎಂಸಿ ನಿಕ್ಕೊಂಜಿ ಎಂಸಿ ತಿಕ್ಕಂಡ ಎಡ್ಡತ ಎಂಸಿ ಲ ಬರ್ಚಿ ಡಿಸಿ ಲ ಬರ್ಚಿಂಕ್ ಇಂಕೊಂಜಿ ಪಾಪದ ಪೊಣ್ಣು ತಿಕ್ಕಂಡ ಡಾನ್ಸರ್ ನಕ್ಲೇನ್ ಪುರ ಆಲ ರಾಪುಜಿ ನಮಕ್ ಓ ಅಂಚ ಮಲ್ಲೇಜಿ ಏರ್ ನಾಂಡಲ ಗುರ್ತದ ಬಜ್ಜೈ ತೋಟದೊಂಜಿ ಎಡ್ಡೆ ಪೊಣ್ಣಿತ್ತಣ ನಮ್ಮ ವಿನೀತ್ಗ ಪಲ್ಲೆ ಐತ ತುಮಿ ಅಂತ ಆಯೆಂದು ಪಂಡೆ ಪಂಡ ನಮ್ಮ ಐತ ನೆಕ್ಸ್ಟ್ ಒಂಜಿ ಪರ್ಫಾರ್ಮೆನ್ಸ್ ಸ್ಟೇಜ್ ಮಿತ್ತು ಬರೊಂದುಲ್ಲೇರು. ಸೊ ಅಕ್ಕಲು ಲಾಂಚನೆ ಒಂಜೆ ಇಲ್ಲಡು ಕಂಡನಿ ಬುಡಿದಿ ಎಂಚಿನ ಪರ್ಫಾರ್ಮೆನ್ಸ್ ಪಂಡ ಅಕ್ಕಲ್ನ ಸ್ಟೇಜ್ ದ ಮಿತ್ತು ಬತ್ತಂಡ ಕುಲ್ದಿನ ಕುಲು ಚೇರನ್ ಗಟ್ಟಿ ಪತ್ತು ನೋಡು ಅಂಚಿನ ಒಂಜಿ ಸ್ಟೇಜ್ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರ್ಪರು. ಅಂಚನೆ ನಮ್ಮ ಕುಡ್ಲಡು ಒವ್ವೇ ಒಂಜಿ ಮದ್ರಂಗಿ ಆಡು ಒವ್ವೇ ಒಂಜಿ ಫಂಕ್ಷನ್ ಆಡು ತುಳು ಪಿಕ್ಚರ್ ದ ಸಾಂಗ್ಸ್ ಆ ಡಿಜದೊಟ್ಟಿಗೆ ಮಿಕ್ಸಿಂಗ್ ಇಡುಪ್ಪುಡು ಅದ. ಸೊ ಇವತ್ತು ಈ ವೇದಿಕೆಯಲ್ಲಿ ತುಳು ಪಿಕ್ಚರ್ ದ ಒಂಜಿ ಮಸ್ತ್ ಸಾಂಗ್ ಅನ್ನು ಮಿಕ್ಸ್ ಮಂತದ ನಿಖಲ ಎದುರು ಪ್ರೆಸೆಂಟ್ ಮನ್ಪರ ಬರೊಂದುಲ್ಲೇರ ಪ್ರಕಾಶ್ Madhavan and Rupa Prakash. So please put your hands together for very talented Prakash Madhavan and Rupa Prakash on the stage. Testing. Hard. J. Hard. J. Delay. Test. Testing. Hard. J. Monitor. Delay. Testing. Hello. J.
टेस्ट हाल ತಾಟಿ ಬತ್ತು ಮಸ್ತ್ ಖುಷಿ ಆಗ್ಬಿಡಿ ಚೋರಿ ಚೋರಿಯ ಮಲ್ಲಿಗೆ ದಂಡು ಸ್ವರ್ಗದ ಎಂಟ್ರಿ ಕಚ್ಚಿಂಗ್ ಪ್ಯಾರಿ ಪ್ಯಾರಿ ಮಾಯ ಚಂದ್ರನ ಮುಂದೆ ಕಾಮನ ಬಿಲ್ಲ ಶೇಕಿಂಗ್ ಕ್ಯಾಟ್ ಪಾಕ್ ನಡಕೆ ಶೋಕು ಬ್ರಹ್ಮನಿಗೆ ಸಲ್ಯೂಟ್ ಸೃಷ್ಟಿಯಾದ ಭೂಮಿ ವಿತ್ ರೂಪದಿಂಗಿ ಸರ್ಪ್ರೈಸ್ ಕಿಸ್ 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 ಮಿಸ್ಸಿಂಗ್ ಲಿಯಾ ಮಿಸ್ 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 ಒಂಚುಕೋರೋ ಲಿಯಾ ಕಿಸ್ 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 ಮಿಸ್ಸಿಂಗ್ ಲಿಯಾ ಮಿಸ್ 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 ಒಂಚುಕೋರೋ ಲಿಯಾ பொன்னேடு நின்ன மோகேத ಬಣ್ಣ ಎಂಕಾದೆ ತಲಿ ಬೆರೆಯ ಅಜ್ಜೋಡು ಮಿತ್ತು ಅಜ್ಜೋಡು ಬೇರೆ ಗೆಜ್ಜೆದ ಸೌದರುಯ ಅಂಬತ್ತಾರಾಯಿ ಎನ್ನ ಕೈತಲು ವಯ್ಯಾರೋಡು ತಾನೇ ಪೊಣ್ಣೆ ನಿನ್ನ ಕುಸಲು ಕುಲ್ಲಾದೆಯ ಎನ್ನ ಮನಸಡೆ ನಿನಾನೆ ಮತದ ಪೊಣ್ಣು ಇರಿನ ಮದಿಮಾಲು ಆಗತದಾನಿ பொன்னேடு நின்ன மோகேத ಬಣ್ಣ ಎಂಗಾದೆ ತಲಿ
ಜೂನು ತೀರು ಗೆಜ್ಜೆದ ಸೌಂದರ್ಯ Once more, Tati, all of you. पंजीदा बड़ा बुगु कास दा मरल रंग रंग दा कैसा पंजीदा बड़ा बुगु कास दा मरल रंग रंग दा कैसा பொன்னான அமலுக்கு ஆசத உருளுகு கைத்த காசு லோசா ಸುರು ಸುರು ಅಗಿ ಪತ್ತುನೆ ಮನದಾನಿ ಅಗದು ಬರ್ಪುನೆ ಕಲಿ ಬರ್ತ ನರಳಲೇನೆ ಪಾಡ್ವನ ಬೆರಿ ಬಗಾಲ ಪಂಚೀತ ಬಡಬು ಕಾಸದ ಮರಳು ರಂಗ್ ರಂಗ್ ದಗಸ பொண்ண மலுகு ஆசத உருளுகு கைத்த காசು ಲೋಸ ಬಿಪಿ ಉಡುಪುಗಳ ನಿಖಲ ದಾಟಿ ಬತ್ತನ ಮಾತ್ರ ಖುಷಿಯಾದೀನಿ ಬಿಡಿ ಅವನೆಲ್ಲ ಮುಸರೆ ನಮ್ಮ ವಾಂಟೆ ಮಾಲಿಡು ಪುಗೆ ಪತ್ತೆರೆ ಕಂಗಸರ ಯಾವ ಪುರ ತಯ್ಯರೆ ನಮ್ಮ ನಾಲ್ಕು ದಿನೊಟೆನೆ ಪಾಚೆ ಪತ್ತೆರೆ ಊಚಿ ಪಾಟು ಸೋರ್ತಿ ಪಾಡ್ದು ಊರ ಮಾರ್ದು ಊರು ಗುರ್ದು ಬಲ್ಕೆ ಮೇಸ್ತ್ರಿ ಮೇಟು ಸಿಂತ್ರಿ ಮಲ್ತು ಕೊಲ್ಲೆ ಕಾರ್ದು ಮಸ ನೋಡಿ ಜೈದೆ ಯಾರ ಕೆಟ್ಟಂಡೆ ಕೋರಿದ ಕಟ್ಟಾಡಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ಖುಷಿಯಾದ ಪೀಪಿ ಉರ್ಪಿ ಪೀಪಿ ಉರ್ಪಿ ನಮ್ಮ ಊರ್ದ ನಮ್ಮ ನೀರ್ದ ಕೊಟ್ಲದ ಯಾನು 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 ಕುಟಲದ ಚಮ್ಮೇಲಿಯ ಚಾಂದು ಪನ್ನೋಲಿ ಪುಡು ಪವೆ ಜವರರ ರಾಜಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಯಾನು ಕುಟಲದ ಚಮೇಲಿಯ ಚಾಂದು ಪನ್ನೋಲಿ ಪುಡು ಪವೆ ಜವರರ ರಾಜಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಯಾನು ಮಂಗಳೂರ್ದ ಜವರರ ಪಾಂಚಾಲಿ ಲೆಲ ಮಗ ಲೆಲ ಮಗ పొర్లుడు పొర్లు பொருளுடு பொருளு பொருளு எதுಳು நாடு ಸಾರಗೆ ಸಲ್ಲುದ ತಾಮರೆ ನಮ್ಮ ಭಾಷೆ பொருளோடு பொருளு பொருளு எதுಳು நாடு ಸಾರಗೆ ಸಲ್ಲುದ ತಾಮರೆ ನಮ್ಮ ಭಾಷೆ ಗಿಡಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆರಗೆ ತುಳುವೇರೆ ಬಂಗಾರು ಮನಸ್ಸು ಅಮ್ಮನ ಮಲ್ಮಾನದ பொருளு ತುಳೆ பொருளோடு பொருளு பொருளு ಎದುಳು ನಾಡು ಅಸಾರಗೆ ಸಲ್ಲಿದ ತಾಮರೆ ನಮ್ಮ ಭಾಷೆ ಇತ್ತಾಂಡ ದಾಟಿ ಬರೋಡೆ ಮಾತಾಡ್ಲ
पास आते प्रेमानाते पास आते मल्ल क्लास परलो कलते ಏಕನಾತೆ ಮಂಜಾಲತೆ ಐसा सीने पट्टोडिते सेरी माता नलिपोगाइते सेरी माता नलिपोगाइते सेरी माता नलिपोगाइते ಕಾಲೇಜ್ ಮುಗಿದಲ ಕಾಲೇಜ್ ಕರೀದಲ ಬೇತ ಮುಗಿದು ಟಚ್ಚುಡು ಪುಲೆ ಬರವು ಸರಬುಡು ಮಿತ್ತು ಭಕ್ತಿ ಬರವು ಸರಬುಡು ಮಿತ್ತು ಭಕ್ತಿ ಕಾಲೇಜಿಗೆ ಕುದರ್ ಕಂತೆ ಒಂಜಿ ಕಲ್ಲಿಡು ರಟ್ಟಿನ ತಲ್ತೆ ಆಯ್ನ ರೆಕಾರ್ಡ್ ಆಯ್ನೆ ಕೊಲ್ತೆ ಕೆಲ್ಲೆದೆ ಏರು ತೂತೆ ಇಳಿದ ಖುಷಿಯೇ ಇಳಿಕೊಂಡು ಆದೆ ಇಳಿದ ಖುಷಿಯೇ ಇಳಿಕೊಂಡು ಆದೆ ಜಂತಿ ಅಪ್ಪ ಜಂತಿಯೇ ಸೋತು ಗೆಂದಿಯೇ ನೂದು ಮಾರ್ಕದ ಕಾಲಿ ಒಂಜಿ ಮಾರ್ಕದ ಮುಪ್ಪತ್ತಾಜಿ ಹೆಚ್ಚಿನ ಫಿಗರ ಅತ್ತಿಯ ಮಾರ್ಗ ಬರೋಣ ತಾತೆ ಥ್ಯಾಂಕ್ ಯು Thank you. Thank you so much. That was really wonderful. Amazing performance by Rupa Prakash and Prakash Madevan. And also, Aita Ottugu, nama back dancers Aditi Nanchina, nama Karavali Karnatakada, onji bari adbhutavai Nanchina dancing team that is Velocity Dance Crew. Aklekulu onji joraina chapale korodun ban vinanti maltondulla. So well, inchinane onji जोरदार performance mata kaatundundu niklegoskara. This is all entertainment coming up in Red FM Tulu Film Awards Season 4. Thank you so much for your wonderful support Panandu. Nana Dumbuda Award Sharmila Amin. Yes. ಸುನಿಕ ಪದ್ಯ ಬರೆಯರೆ ಗೊತ್ತುಂಡ ಪದ್ಯ ಏನ್ ಸುಮಾರು ಬರುತ್ತೆ ಐಡ್ಲಕ ಏರ್ಲೈನ್ ಓದು ತೂತಿಜೇರು ಕೆಲವರು ಪದ್ಯ ಬರೆದು ಕೊರ್ತಿನಕಲು ಪುಂಚಿ ದಕ್ಕದೇರು ಐಡ್ಲಕ ಕೆಲವರು ಪುರ ಮೂಲ ಚರ್ಮುರಿ ಕಟ್ಟರೆ ಪುರ ಕೊರ್ತಾರೆ ಅಂಚ ಫೇಮಸ್ ಉಲ್ಲ ಚರ್ಮುರಿ ದಕ್ಕದೇನೆ ಏರಾಂಡಲ ಯೂಸ್ ಮಂತ್ ಉಪ್ಪೇರು ನೆನಪ್ದಿಲ್ಲ ಏಪಲ ಬರಿತಿನ ಪದ್ಯನು ಪುಂಚಿದ ದಕ್ಕರೆ ಬಲ್ಲಿ ಅಂದೆ ಪುಂಚಿದ ದಕ್ಕದಿನಕಲು ಯೂಸ್ ಮಲ್ದೇರು ಗೊತ್ತುಂಡ ನಿಕ್ಕು ಮೂಲೆ ಕದ್ರಿ ಜಾತ್ರೆಗೆ ಮತ್ತೆ ಚರ್ಮುರಿ ಕಟ್ಟರೆ ಮತ್ತೆ ದಾತೆ ಪುಂಚಿ ದಕ್ಕಿನೇನು ಕೂಡ ಇದೆತ್ತದ ಚರ್ಮುರಿಯ ಕಟ್ಟಿದ್ದೀನಿ ಎಸ್ ಇತ್ತೆ ನಮ್ಮ ನೆಕ್ಸ್ಟ್ ಸೆಟ್ ಆಫ್ ಅವಾರ್ಡ್ಸ್ ಬೆಸ್ಟ್ ಲಿರಿಸಿಸ್ಟ್ ಏರ್ ಕೊರ್ರೆ ಬರೋಂದಿಲ್ಲೇರು ಏರ್ ಬರೋಂದಿಲ್ಲೇರು ಪಂಡ ಶ್ರೀಯುತ ಯತೀಶ್ ಬೈಕಂಪಾಡಿ ಪಣಂಬೂರ್ ಬೀಚ್ ಮ್ಯಾನೇಜ್ಮೆಂಟ್ ದ ಸಿಇಒ ಮೇರೆ ಜೋರಾಯಿನ ತಾಟಿದೊಡಿಗೆ ವೆಲ್ಕಮ್ ಅನ್ಪಡು ಅಂಚನೆ ಶ್ರೀಯುತ ಮುಕುಂದ್ ಕಾಮತ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಐಡಿಯಲ್ ಐಸ್ ಕ್ರೀಮ್ಸ್. So Joraina Chapale for the two people please on the stage. Yes. Can we have the music? Builders and Developers presents Red FM Tulu Film Award Season 4 the Best Lyricist Award. Eregapotundu. So Mukund Kamath sir will take the privilege to announce the best lyricist. Best Lyricist award goes to Dr. Sunita Shetty for film Pattanaje. Wow, congratulations Dr. Sunita Shetty for the film Pattanaje. Yes, congratulations ma'am onjiraddu paatera.
ಮಾತೆರೆಗ್ಲ ನಮಸ್ಕಾರ. ಎಂಕ ಒಂದು ಡಾಕ್ಟರ್ ಸುನೀತಾ ಎಂ ಶೆಟ್ಟಿನ ಪರವಾದ ಈ ಬಹುಮಾನ ಗೆತನರೆ ಮಸ್ತ್ ಖುಷಿಯ ಹೊಂದುಂಡು. ರೆಡ್ FM ಮಾತೆರೆಗ್ಲ ಸೊಲ್ಮೆಲು. Yes, congratulations and thank you so much. So, ಧನ್ಯವಾದಗಳು ಯತೀಶ್ ಬೈಕಂಪಾಡಿ ಮೇರೆಗೆ ಅಂಚನೆ ಮುಕುಂದ್ ಕಾಮತ್ ಸರ್ಗೆ. ಸೊ ಇತ್ತ ಮುಕುಂದ್ ಸರ್ಗೆ ಮುಕುಂದ್ ಕಾಮತ್ರಿಗೆ ಒಂಜಿ ಸರ್ಪ್ರೈಸ್ ಉಂಟು. ಸರ್ಪ್ರೈಸ್? ಎಸ್. ದಾದ ಅರೆಗೆ ಐಸ್ ಕ್ರೀಮ್ ಗೊರಬರ ವೆನಿಲಾ ಮಿನಿ ಇಂದು ಐಡಿಯಲ್ ಐಸ್ ಕ್ರೀಮ್ ಸರ್ ಇರ ನಾನೇ ಬದೊಂದು ಏನು ಬಂದು ವಾಟ್ ಇಸ್ ಸರ್ಪ್ರೈಸ್ ಯಾ ಸರ್ಪ್ರೈಸ್ ಪಂಡ ಸರ್ಪ್ರೈಸ್ ಆದು ಪುಡು ಕರೆಕ್ಟ್. ಸೊ ಕುಡ್ಲಕ್ ಬತ್ತಿನಕುಲು ಏಪಲ ಪಬ್ಬಾಸ್ ದೊಂಜ ಐಸ್ ಕ್ರೀಮ್ ತಿನ್ನಂದೆ ಓಡೆಲ ಪೋಪುಜೇರ. ಸೊ ನಮ್ಮ ಏಪಲ ಪನ್ಪ ಪಬ್ಬಾಸ್ ಐಸ್ ಕ್ರೀಮ್ ಪಂಡ ಐಡಿಯಲ್ಸ್ ನಮ್ಮ ಒಂಜಿ ಪ್ರೈಡ್ ಇತ್ತಿಲಕ ಹೆಮ್ಮೆ ಇತ್ತಿಲಕ. ಸೊ ಐಡಿಯಲ್ ಐಸ್ ಕ್ರೀಮ್ಸ್ ದ ಬಗ್ಗೆ ಒಂಜಿ ಎಕ್ಸ್ಕ್ಲೂಸಿವ್ ವಿಡಿಯೋ ನಮ್ಮಡ ಉಂಡು. ವಾವ್. So yes, exclusive video about Ideal Ice Creams. Can we have the video please? ಅವಾರ್ಡ್ಸ್ ನಿಕ್ಕ ಲೈಫ್ ಹಿಡಿತಿಕ್ಕದಡ. ವಾವ್ ಅವಾರ್ಡ್ ಹಿಡಿದು ಜಾಸ್ತಿ ಐಸ್ ಕ್ರೀಮ್ ತು ನಗ ಆಸೆ ಆಪುಂಡು ಮೂಲೆಂತು ಸೆಕೆ ಆಯ್ತಾ ಒಂಜಿ ದಾಲ ಐಸ್ ಕ್ರೀಮ್ ನಿತ್ತು ನಾನು ಸುರ್ಕ ತಿಂತೋಲಿಂದ ಆಪುಂಡು ಇರೇಗ್ಲ ಆಸೆ ಆಪುಂಡು ಕಡೆ ನಾಲು ಚೊಕೊಬಾರ್ ತಿಂದು ಬತ್ತಿನ ಮರತ್ಕೊಂಡ ಬೆಗರ್ದು ಕೊಂಡಡು ಅವು ಎಕಡೆ ಕಡ್ದ ಇತ್ತದ ಬೇತನ ಯಾ ಇತ್ತೆ ನಮ್ಮ ಪನಿಯರ ಮರತು ಬೋರ್ಡ್ ದಾದನ್ ಮನಗಿತ್ತ 2017 ದ ಫಿಲ್ಮ್ಸ್ ದ ಮತ ಅವಾರ್ಡ್ಸ್ ಮತ ಒಂದುಂಡು. ಸೊ ಓ ಮತ ಫಿಲ್ಮ್ ಉಂಡು ಮತ ನಮ್ಮ ಒಂಜಿ ಪಂಡಡ ಎಡ್ಡೆ ಒಂಜಿ ಮೆಮೊರೀಸ್ ಬ್ರಷ್ ಮಲ್ತಿಲಕ ಆಪುಂಡು. ಸೊ ಐಕೋಸ್ಕರ ಐ ವುಡ್ ಲೈಕ್ ಟು ಟೆಲ್ ದ ನೇಮ್ಸ್ ಆಫ್ ದ ಮೂವೀಸ್. ಸೊ ಸುರುಕಾದ ಅರ್ಜುನ್ ವೆಡ್ಸ್ ಅಮೃತ ಇದು ರಿಲೀಸ್ ಆಪಿನ ಕ್ರಮ ಪ್ರಕಾರ ಇಜ್ಜಿ ರ್ಯಾಂಡಮ್ಲಿ ಅದು ಪನೊಂದು ಪೋಪೆ. ಅರ್ಜುನ್ ವೆಡ್ಸ್ ಅಮೃತ ಅಂಡ್ ಅಂಚೆನೆ ಮದಿಪು ಅಂಡ್ ಅಂಚೆನೆ ಅರೆ ಮರ್ಲೇರ್ ರಂಗ್ ರಂಗದ ದಿಬ್ಬಣ ಚಾಪ್ಟರ್ ಅಂಬರ್ ಕ್ಯಾಟ್ರೆಸ್ ನೇಮದ ಬೂಲ್ಯ ಪತ್ತನಾಜೆ ಗುಡ್ಡದ ಭೂತ ಅಂಚೆನೆ ಫಿಲ್ಮ್ ಏಸಾ. ಸೊ ಈತ ಫಿಲ್ಮ್ಸ್ ಮತ ಕಾಂಪಿಟೇಷನ್ ಉಂಡು. ಸೊ ಅವಾರ್ಡ್ ಏರೆ ತಿಕ್ಕಡಲ್ಲ ಅವು ತುಳುಕೆ ಅವು ನಂಗೆ ನಮ್ಮ ಭಾಷೆ ನಮ್ಮ ಅವಾರ್ಡ್ಸ್ ನಮ್ಮ ಊರ್ದ ನಮ್ಮ ನೀರ್ದ. ಎಸ್ ಕಂಟಿನ್ಯೂ ಮನ್ಪುಗ ನೆಕ್ಸ್ಟ್ ಸೆಟ್ ಆಫ್ ಅವಾರ್ಡ್ಸ್ ದಾದಾ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟ್ರೆಸ್. ಎಸ್ ಸೊ ಸಪೋರ್ಟಿಂಗ್ ಆಕ್ಟರ್ ಪನ್ಪುರ ಮಸ್ತ್ ಇಂಪಾರ್ಟೆಂಟ್ ರೋಲ್ ದಾಪಂಡ ಸಪೋರ್ಟಿಂಗ್ ಆಕ್ಟರ್ಸ್ ಆಕ್ಟ್ರೆಸಸ್ ಇಜ್ಜಿಡ ಪಿಕ್ಚರ್ ಆಯರ್ನೆ ಸಾಧ್ಯ ಇಜ್ಜಿ ಅಂದ್ ಈ ರೆಕಾರ್ಡ್ ದಿಂಚ ಮಾತೇಕ್ಲ ಬೆಸ್ಟ್ ಒಂಜಿ ಬೆಸ್ಟ್ ನೀರೆ ಪನೊಂದುಲ್ಲ ಅಂಚ ಆಯ್ತಾ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟ್ರೆಸ್ ಯಾನ್ಲ ಪನೊಂದುಲ್ಲ ತೂಕ ದಾದ ಆಪುಂಡು ಬಂದೆ ಯಾನೆ ಈ ಮಿನಿ ನಾಮಿನೇಷನ್ ಇಲ್ಲ ನಾಂತ ಯಾನಿಚು ನಾಮಿನೇಷನ್ ಐ ಹೀರೋ ಐ ಸಪೋರ್ಟಿಂಗ್ ಅತ್ತೆ ಓ ಮೇರೊಂಜನ್ನ ಮರ್ಯಾದೆ ಇದೆ ಪುನಃ ಗಡಿ ಗಡಿ ಹೀರೋ ಬಂದೆ. ಓಕೆ ಸೊ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟ್ರೆಸ್. ಸೊ ಒಂದೇನ್ ಕೊರ್ರ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು. ಸೊ ನಮ್ಮ ಇನಿತ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ನಮ್ಮ ಮೀಡಿಯಾ ಪಾರ್ಟ್ನರ್ V4 ನ್ಯೂಸ್ ಆದುಂಡು. ಸೊ ನೆತ್ತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್. ಸೊ ಮೇರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಐತ ಒಟ್ಟುಗು ದ ವೆರಿ ಸೀನಿಯರ್ ಆಕ್ಟರ್ hold on and the next very senior actor that is VG Paul. So mere dayamaltu vedikeda mittu barudu on pan vinanti maltondalla the very senior artist of Tulu film industry and also anchene drama actor and anchene director, the very senior person in Tulu film industry panoli. So areglonji jora ina chappale with Lakshman Kundar, VG Paul. Can we have the music now please? Okay, so VG Paul will take the privilege to announce the best supporting actress. ನಮಸ್ಕಾರ. ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟರ್ ವಿನ್ನರ್
ರೂಪಾ ವರ್ಕಾಡಿ. So congratulations. ರೂಪಾ ವರ್ಕಾಡಿ. ಫಿಲ್ಮ್ ಏಸಾ. Yes. ರೂಪಾ ವರ್ಕಾಡಿ. The best supporting actress, the very beautiful. The very beautiful actress, Rupa Varkadi for the film Esa. Yeah. Hold on. Yes, ಒಂಜಿ ರಡ್ಡ್ ಪಾತ್ರ ಬಂದ್ಲೆತುಕ. The very beautiful actress Rupa Varkadi. ಬಾರಿ ಪೊರ್ಲು ತೋಜೊಂದುಲಾರ. ಮಾತೆರೆಗ್ಲ ನಮಸ್ಕಾರ. ಇಂಗ ಪಾತ್ರೆಗ್ ಮಸ್ತ್ ಪೋಡಿಗ ಒಂದೊಂದು ದಾಯಪಂಡ ಗುರುಕುಲ್ ಎದುರು ಕುಲ್ದೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಸರ್. ಅರೆಂದುರಾಗ ಇಂಕ ಪಾತ್ರೆಗೆ ಮಸ್ತ್ ಪೋಡಿಗ ಒಂದುಂಡು. ಈ ಅವಾರ್ಡ್ ತಿಕ್ಕೆರೆಗ್ ಮಸ್ತ್ ಕಾರಣ ಬಂಡ ಇಂಕ ಏಸ ಮೂವಿಡ್ ಚಾನ್ಸ್ ಕೊಡ್ತಿನ ಶೋಭರಾಜ್ ಪಾವೂರ್. ಮೇರೆಗ್ ಬೊಕ್ಕ ಎನ್ನ ಏಸ ಟೀಮ್ ದ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಮಾತ್ರೆಗ್ಲ ಮಸ್ತ್ ತೋಲ್ಮೇಲು ಅಂಚನೆ ರೆಡ್ FM ದಕ್ಲೆಗ್ಲ ಸೋಲ್ಮೇಲು. ಥ್ಯಾಂಕ್ ಯು. Congratulations and thank you so much. Thank you so much Rupa Varkadi and thank you so much Lakshman sir and also Vijay Paul. Thank you so much. Thank you. Bari shok tojondulari. ಯಾನೂರ ಪಂಡೆ. ಅತಿ ಯಾನ್ ಆ ಪಂಡ. ಒಂಚ ಜಾಯಿಂಟ್ ಅಕೌಂಟ್ ಗಡಿ ಬಲುಡು. ಅತಿ ಯಾನ್ ಪಂಡ ದಾನೆ ರೇ ಬೆಚ್ಚನ. ಬೆಚ್ಚ ಜಪ್ಪ ಒಂಜಿ ಇಂಕ ಈ ಇಂಚ ಬಟ್ಟರ್ ಪಡಿಲ ಕಾಪುಂಡು. ಎನ್ನಡಿ ಇಂದಡಿ. Okay. So next set of awards done. Okay, so the next is for the best cinematography. So enjin anpanaga onji cinematographer epala onji kateta hero anpanoli. I mean the cinema the hero anpanoli. So director dada panperarna katene avenu visualize maltad aven capture maltad director anchene present malpone it's cinematographer. So anchene ita best cinematographer korpunanchina onji award year barondullerin panaga. So ವೇದಿಕೆದ ಮಿತ್ತು ನಮ್ಮ ಧನರಾಜ್ ಸರ್ ಪ್ರೆಸಿಡೆಂಟ್ ಪ್ರಾದೇಶಿಕ ಚಲನಚಿತ್ರ ಮಂಡಳಿದ ಅಧ್ಯಕ್ಷರು ಅಂಚನೆ ಅರ್ನೋಟುಗು ವಿ ಹ್ಯಾವ್ ಪಮ್ಮಿ ಕೊಡಿಯಲ್ ಬೈಲ್ ಸೊ ಕ್ಯಾಟ್ಕಾ ಸೊ ನೆತ್ತ ಪ್ರೆಸಿಡೆಂಟ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅಂತ ವಿನಂತಿ ಮಲ್ತೊಂದುಲ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ಧನರಾಜ್ ಅಂಡ್ ಪಮ್ಮಿ ಕೊಡಿಯಲ್ ಬೈಲ್ ಪ್ಲೀಸ್. So yes, best cinematography. So Dhanraj sir will take the privilege to announce winner Suresh Babu. Mr. Pattanaje. Babu Pattanaje picture gu potudu. Congratulations Suresh Babu. So nikala joraina taatila barudu. For the film Pattanaje, best cinematographer Suresh Babu. Such a beautiful moment. Sari sir ಈ ಒಂದು ಸಂದರ್ಭದ ಎರಡು ಪಾತ್ರ ನೋಡಿ. ಕನ್ನಡ ಸರ್ ಒಂದೆರಡು ಮಾತು. ಎರಡು ಮಾತಾಡ್ಲಿಕ್ಕೆ ಬರೋದಿಲ್ಲ, ಭಯ ಆಗ್ತದೆ. ಥ್ಯಾಂಕ್ ಯು ಎಲ್ಲರಿಗೆ ಸರ್. ಅರೆ ಬಾರಿ ಕ್ವಿಕ್ ಮುಗಿತಾರೆ. ಕಂಗ್ರಾಚುಲೇಷನ್ಸ್ ಒನ್ಸ್ ಅಗೇನ್. ರಡ್ಡೇ ಪಾತ್ರ ಎಲ್ಲರಿಗೂ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಧನರಾಜ್ ಸರ್ ನಮ್ಮ ಪ್ರೆಸಿಡೆಂಟ್ ಕರ್ನಾಟಕ ಪ್ರಾದೇಶಿಕ ಚಲನಚಿತ್ರ ಮಂಡಳಿ, ಅಂಚನೆ ಪಮ್ಮಿ ಕೊಡಿಯಲ್ ಬೈಲ್ ಕ್ಯಾಟ್ಕದ ಪ್ರೆಸಿಡೆಂಟ್. ಥ್ಯಾಂಕ್ ಯು ಸೋ ಮಚ್. ಸೊ ವೆಲ್, ವಾಟ್ ಈಸ್ ನೆಕ್ಸ್ಟ್? Next is about best art direction. Oh, one of the very important. Yes. So art director ijindana picture bari banga. And anchadu ee award in korre I would like to call upon Sharat Kadri, vice president nama Tulu Film Producers Association and anchene our director la. So r dayamaltu barodu vedikeda mittu anchene T.A. Srinivas sir la vedikeda mittu barodu ಅಂತ ವಿನಂತಿ ಮಾಡ್ತೊಂದಲ್ಲ. So ಜೋರಾಯಿನ ಚಪ್ಪಾಳೆ for both the people here, Sharat Kadri and T.A. Srinivas.
So, the Best Art Direction award goes to ಮಾತೆರೆಗಳ ನಮಸ್ಕಾರಗಳು. ಬೆಸ್ಟ್ ಆರ್ಟ್ ಡೈರೆಕ್ಟರ್ ಅಂಬರ್ ಕೇಟಸ್ ದ ಕೇಶವ್ ಸುವರ್ಣ. Mr. Keshav Suvarna, congratulations. Kala joraina taatila baradu. Keshav Suvarna for the movie Amber Caterers, the best art director. ಮಾತ್ರೆಗಳ ಸೋಲ್ಮೇಲು ಈ ಅಂಬರ್ ಕ್ಯಾಟರ್ಸ್ ಬೇಲೆ ಮಲ್ತನ ಪ್ರಕಾಶ್ ಅವಾರ್ಡು, ಗಣೇಶ್ ಅವಾರ್ಡು, ಮುಕುಲ್ ಮಾತ ಮಲ್ತನ ಇದಕ್ಕೆ ಪ್ರಸಾದ್ ಬಜಾಲ್ ಡೈರೆಕ್ಟರ್ ದಿಪ್ಪಡು, ಅಂಚನೆ ಸೌರಭ್ ಭಂಡಾರಿ, ಸುರೇಶ್ ಭಂಡಾರಿ ಮುಕುಲ್ನ ಮಾತು ಶ್ರಮಕ್ಕೆ ದಿಕ್ಕರ ಒಂಜಿ ಕೊಡುಗೆ ಅಂತ ಬಂದಿದ್ದು ಮಾತ್ರೆಗಳ ಸೋಲ್ಮೇಲು. Thank you so much. joraina taati baradu Gaurav. Thank you so much, Sharad Kadri and Anchane T.A. Srinivas sir. Thank you so much. So well, ವೇದಿಕೆದ ಮಿತ್ತು ಒಂಚೂರು ಚಪ್ಪಾಳದ ಸೌಂಡ್ ಕಮ್ಮಿ ಆಗುಂಡು. ಸೊ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಫಾರ್ ರೆಡ್ FM ತುಳು ಫಿಲ್ಮ್ ಅವಾರ್ಡ್ಸ್ ಸೀಸನ್ 4. ಸೊ ಇತ್ತೆ ಎಕಡೆ ದಾದನ ಡಾನ್ಸ್ ಆಂಡ್ ಸಿಂಗಿಂಗ್ ಆಂಡ್ ಸೊ ಇತ್ತೆ ವೇದಿಕೆದ ಮಿತ್ತು ಒಂಜಾತ್ ತೆಲಿಪೌನ ಅಂಚಿನ ಒಂಜಿ ಕಾರ್ಯಕ್ರಮ ವೇದಿಕೆದ ಮಿತ್ತು ಬರ್ರೆಂಡು. Yes, so ತೆಲಿಪೌನ ಕಾರ್ಯಕ್ರಮ ಪನ್ನಗ ಇಂಕ ನೆನಪಾಪುನು ಇರ್ನ ಒಂಜಿ ಇಂಟ್ರೊಡಕ್ಷನ್ ಕೊರ್ಪುನ ಸ್ಟೈಲ್. ಎಂಚ CPL ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲರ ಐತ ಒಂಜಿ MC ನಮ್ಮ ವಿಜೆ ವಿನೀತ್ ಐತ ಕಂಟಿನ್ಯೂಡ್ ವರ್ಷನ್ ಇತ್ತ ಆರುಂಡಿಗೆ ಅಂದ ಐತ ಒಂಜಿ ಕಂಟಿನ್ಯೂ ಆಯ್ನ ಸೆಷನ್ ಆಯರ ಉಂಡಿತ್ತೆ ದಾದಾಪುನ್ ಬನ್ನಗ ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೊ ಒಂಜಿ ಆವೊಂದುಂಡು ಸೀಸನ್ 1 ಆಡ್ ಸೀಸನ್ 2 ಆಡ್ ನಮ್ಮ V4 ನ್ಯೂಸ್ ಬಾರಿ ಗೌಜಿಡೆ ಬರೊಂದುಂಡು. ಸೊ ಇತ್ತೆ ವೇದಿಕೆದ ಮಿತ್ತು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಒಂಜಿ ಟೀಮ್ ಉಂಡು ಕಾರ್ ಡೆಕಾರ್ ಹರಿಣಿ. ಸೊ ಆ ಒಂಜಿ ಟೀಮ್ ದ ಒಂಜಿ ಎಲ್ಲಿಯ ಪರ್ಫಾರ್ಮೆನ್ಸ್ ಆಯರುಂಡು ಶರ್ಮಿಳಾ ಅಮೀನ್ ಯಾನ್ ಎಕರ್ದಿಂಚ ಒಂಜಿ ಜನಕ್ಲೇನು ತೆಲಿಪಾಯರ ಟ್ರೈ ಮಲ್ತೊಂದುಲ್ಲ ಎನ್ನ ಕೈಟ ನನ್ನ ಒಂಜಿ ಬೆಸ್ಟ್ ಐಡಿಯಾ ದಾದ ಪಂಡ ಒಂಜಿ ಮಿಕ್ಕಿ ಮೌಸ್ ದ ఇక్కడ పండురు తిరిగి అప్పేసుండు మర పాడదు సో అంచనే మరతో పిరౌడు దీది మిక్కీ మౌస్ ద మోన్ ఎన్కంతదు ఎదురు నల్లి డాన్స్ మన్పోడు ಬಾರಿ ಶೋಕುಡು ತೆಲಿಪೋರು ಟ್ರಸ್ಟ್ ಮೀ MC ಮಲ್ಪೆರ ಬೈದಿನ ನೀರು ಮಿಕ್ಕಿ ಮೌಸ್ ಪಾಡ್ಪಂಡ ಆವ ಅಂಚ ಮತ ಆಪುಜಿ ನಮ್ಮ ಇಂಚೆನೆ ನಮ್ಮ ಗೋಲಿ ಬಜ ಅಂಬಡನ್ ಬಂದಾಲ ತೆಲಿಪಾರ ಪ್ರಯತ್ನ ಬತ್ತದ ಜನಕುಲ್ ತಿಳ್ತೊಂದಿಜ್ಜೇರಿ ಸೊ ಐಕೋಸ್ಕರ ನಮ್ಮ ದಾದ ಮಲ್ತ ಸೊ ನಮ್ಮ ಕಾಮಿಡಿ ದಕ್ಲೇನೆ ಲೆತೊಂದು ಬತ್ತ ಸೊ ಅಂಚನಿತ V4 ನ್ಯೂಸ್ ನಡಪನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಕಾರ್ ಡೆಕಾರ್ ಹರಿಣಿ ಕಲಾವಿದೇರ್ ಬಂಪನೊಂಜಿ ಟೀಮ್ ದಕ್ಲ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಇತ್ತ ವೇದಿಕೆದ ಮಿತ್ತು ಬರ್ರೆ ಉಂಡು. ಸೊ ಈ ಪರ್ಫಾರ್ಮೆನ್ಸ್ ದ ಟೋಟಲ್ ಕಾನ್ಸೆಪ್ಟ್ ಅಂಡ್ ಥೀಮ್ ದಾದ ಅನ್ಪನ್ನಾಗ ಸೊ ಒಂಜಿ ಡ್ರಾಮಾದುಲಾಯ್ ಒಂಜಿ ಡ್ರಾಮಾ ಡೂ ಡ್ರಾಮಾ ಗೋ ಡ್ರಾಮಾ ಕಮ್ ಡ್ರಾಮಾ ಸಿ ಡ್ರಾಮಾ ಡಿ ಡ್ರಾಮಾ ಇಂಚಿನ ನನ್ನ ಡ್ರಿಂಕ್ ಡ್ರಾಮಾ ಲಿವ್ ಡ್ರಾಮಾ ಬೇತದಾದ ಊರಿದನ್ ಪಂಚಾಯತ್ ಪಂಡ ಈ ಕಾನ್ಸೆಪ್ಟ್ ಅಂಚೆರಿ ಓಕೆ ಡ್ರಾಮಾದುಲಾಯ್ ಡ್ರಾಮಾ ಡ್ರಾಮಾ ಇಂಚಿನ ಇಂಕ ಭಯಂಕರ ಎಕ್ಸೈಟ್ಮೆಂಟ್ ಆವೊಂದುಂಡು. ನಾಟಕದುಲಾಯ್ ನಾಟಕ ಓಕೆ ಸಮಥಿಂಗ್ ರಿಯಲಿ ಇಂಟ್ರೆಸ್ಟಿಂಗ್ ದಾದಂತು ಓಡ್ ನಮ್ಮ ಅವು ನಿಕ್ಲಿಗೆ ಅರ್ಥ ಆಪುಂಡು ಓ ಅವೆನ್ ತೂನಾಗ ಅಂಚ. ಸೊ ಐ ಫೀಲ್ ದ ಮೈಕ್ಸ್ ಆರ್ ಆಲ್ ಸೆಟ್ ಅಂಡ್ ಮಾತ ರೆಡಿ ಉಂಡು ಅಂದಂಗ ಕಾಪುಡು. ಸೊ ಒಂಜಿ ನಿಕ್ಲ ತಾಟಿದ ಸೌಂಡ್ ಮಿನಿ ಕೇಂದ್ರ ನಮ್ಮ ಸ್ಟಾರ್ಟ್ ಮಲ್ಪುನೆ ತಾಟಿದ ಸೌಂಡ್ ಮಾತ್ರ ಜೋರಡು ಬರಡು. Thank you so much. So ladies and gentlemen, please put your hands together for Carl Decor Harini Kalavidar on stage. ಮಗಕನ ಮಂಡೆ ಬೆಚ್ಚೊಂಡ ಐಕೆ ಪಂಪು ಅಲ್ಲಿದಾಗ ನಾಟಕ ಮಾಡ್ತಾರೆ ಆಪುರ ಅವಸ್ಥೆ ಇಂಚೇನೆ ಅಲ್ಲ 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 ಆಯ್ತಲ್ಲ
ಆಗ ಒಂಜಿ ಚೂಡನ ಮಂಡೆ ಚಂದ ಬರೋಣ ಇದು ಬಲೆ ಬಲೆ ಅಪ್ಪ ಟೈಮ್ ಪಾಸ್ ಮಾಡ್ಕೊಂಡು ಮಂಗಿ ಬರಬಾ ಅಯ್ಯ ನೇ ಸ್ಟೇಜ್ ಖಾಲಿ ಉಂಟು ಸ್ಟೇಜ್ ಖಾಲಿ ಉಂಟು ಸ್ಟೇಜ್ ಖಾಲಿ ಅಡ್ಡ ಕಲ್ಲದಿಲ್ಲ ಏನ ಮರಲ ನಿಕ್ಕೆ ಮಗನೇ ಸ್ಟೇಜ್ ಖಾಲಿ ಐತಿ ನಾಟಕ ಬರ್ತಾನಿಯಾ ನೇ ಬಾರಿ ಪಾತೆ ಇರುತ್ತೆ ಅಂದು ಇನ್ನೆತ್ತು ನಾಟಕ ಹೇಳ್ತಾನೆ ಅನ್ನೆಡ್ದು ನಾಟಕ ಅಂತೆ ಯಾನ್ ಕೊಡಿಯಲ್ ಬೆಲೆಟ್ ಮಂತೆ ಕಾಪಿ ಕಡ್ನೆಟ್ ಮಂತೆ ಲಕ್ಷ್ಮೀಟ್ ಮಂತೆ ಬಕ ಶೀಲ ಇದ್ದಿರ ಮಂತೆ ಅಂದ ಅಂದ ಈ ಕಾಪಿ ಕಡ್ನೆಟ್ ಹಿಡಿದಾದ ಅಂತ ನೀ ಕಾಪಿ ಕಡ್ನೆಟ್ ನರ್ವಸ್ ನಾರಾಯಣ ಮಲ್ದೆ ಅಂದ ಐಟ್ ನಾರಾಯಣ ಮಲ್ದೆ ನವೀನ್ ಅನ್ನಿ ನರ್ವಸ್ ಸೈನ್ಯಾನ್ ಯಾರನೇ ನರ್ವಸ್ ಆವಡಿ ಐಡ್ದಕ ವೈವಾಟ್ ವಸಂತೆ ಮಲ್ದೆ ಅಂದ ಐಟ್ ವಸಂತೆ ಮಂದಿ ನವೀನ್ ಅನ್ನಿ ವೈವಾಟ್ ಮಲ್ತೀನಿ ಯಾನ್ ಆರ್ನೋಟಿಗೆ ನಿನ್ನ ವೈವಾಟ್ ಐಡ್ದಕ ಯಾನ್ ಮೊಬೈಲ್ ಮಾಧವೆ ಮಲ್ದೆ ಮೊಬೈಲ್ ಮಾಧವೆ ಮಾಧವೆ ಮಲ್ತಿ ರಮಾ ಬಿಸಿಲು ಮೊಬೈಲ್ ಮಲ್ತೀನಿ ಯಾನ್ ಆರು ಎಂಚಿನ ಟ್ಯಾಲೆಂಟ್ ಕಲಾವಿದೆ ಅಣ್ಣ ಆರ ಮಗೆ ಮಾತ್ರ ದಾನ ಪ್ರಯೋಜನ ಇದೆ ಅವೋಡ ಐಡ್ದಕ ಗೋಪಾಲ ಪಾರ್ಬಾಲವಂತೆ ಐಟ್ ಗೋಪಾಲವಂತಿನಿ ರಮಾ ಬಿಸಿಲು ಪಾರ್ಬಾಲವಂತಿನಿ ಯಾನ್ ಐದು ಪಕ್ಕ ನೆಟ್ ಕೊಡಿಯಲ್ ಬೆಲ್ ನೆಟ್ ಮಂತೆ ಡಾಕ್ಟರ್ ಭಟ್ರ ಮಂತೆ ಐಟ್ ಡಾಕ್ಟರ್ ಮಂತೀನಿ ಅರವಿಂದ್ ಬೋಳ ಭಟ್ರ ಮಂತೀನಿ ಯಾನ್ ಒಂಜಿ ಬೊಟ್ಟ ಮುಟ್ಟುತ್ತಿ ಯಾನ್ ಭಟ್ರದಿ ಅಂಚ ಐದು ಪಕ್ಕ ಲಕ್ಕುಮೀಡಿ ಮಲ್ತೆ ಲಕ್ಕುಮೀಡಿ ಗಂಗುನ ಗಮ್ಮತ್ ಮಲ್ತೆ ಅನ್ನ ಐಟ್ ಗಂಗು ಮಲ್ತೀನಿ ನವೀನ್ ಅನ್ನಿ ಗಮ್ಮತ್ ಮಲ್ತೀನಿ ಯಾನ್ ಐದು ಪಕ್ಕ ಶೀಲಳಿ ತೆಡು ಮಲ್ತೆ ಮಿತೀರ್ತ್ ಮಿತೀರ್ತಿ ನಾಟಕ ಶೀಲಳಿ ತೆಡು ನಾಟಕ ಅಂದ ಐಟ್ ಮಿತ್ತು ಮಲ್ತೀನಿ ಮಂಜು ಮಿತ್ತು ಮಲ್ತೀನಿ ಯಾನ್ ಅದು ನಾಟಕ ನಾಟಕ ನಿನ್ನ ವಾಯ್ಸ್ ಎಡ್ಡೆ ಉಂಟು ಈ ಸುರುಟು ಎತ್ಕೊಂಡು ಸರಿ ಜನಕರ ಸುರುಟು ಎತ್ಕೊಂಡು ಪೂರ್ತಿ ಕಲಾಮರಣ ಮೊಗೆಡ್ಕೊಂಡು ಅಂಚನೆ ಸಂಘದ ಸಂಗಮಿತ ಸುರುಕಾದ ಸೊಲ್ಮೇನ್ ಸಂದಾದ ನಾಟಕ ಶುರು ಮಾಡ್ಬೇರೆ ಪಣವುಕೇನೋನ್ನ ಅವು ಪಣವತ್ತು ಅಣುಕೆ ಉಂಟು ಅವು ಗೊತ್ತು ನೆಂಕ್ ಪಣವ ಬಣ್ಣ ಕಾಸದೆ ನಾಟಕ ಇವಾಗ ಕಾಸ್ ತೆಗಿದ್ರೆ ಸುರುಕೆ ಹೇಳಿ ಯಾವಳಿ ಮಾರನ ಮಗೆ ಇತೆ ಶುರು ಮಾಡ್ಬೇಕತ್ತ ಶುರು ಇತೆ ನಾಟಕ ತುಲೆ ನರಮಣಿ ತುವನ್ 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 ಹೌದದೆ ಅವು ಎಕ್ಕು ಐಕೊಂದು ಸಾಕು ಬರ್ಲಿ ಕನ್ನಡ ಹಾಕದ ಸೈಯಡೆ ಕೊಡ್ಬೇಡಿ ಹಾಕಲಿ ನರಮಣಿ ತುವನ್ ಇನ್ನು ನಾಟಕ ನೂತನ ಪ್ರದರ್ಶನ ಏಪಯ ಸುರುತ ಪ್ರದರ್ಶನ ಪಂಡ ಸ್ವಲ್ಪ ತೋರ್ಮ ಅಲ್ಪ ಅಲ್ಪ ಆಯರಂ ನಿನ್ನ ಬಿಲ್ಡಪ್ ಬಿಲ್ಡಪ್ ಅಣ್ಣೆ ಬೋಡಿ ಏಪಲ ನಮ್ಮ ನಾಟಕ ದುಮ್ನಾಣಿ ಹಾಲಿಡ್ ಜನ ಕಮ್ಮಿತ್ತನ ಮನದಾನಿ ಪೇಪಾಡ್ ಪಾಡರು ನಿನ್ನೆ ನಡೆದ ಹೌಸ್ಫುಲ್ ಪ್ರದರ್ಶನ ಕಂಡ ಎಲ್ಲ ಕಲಾಭಿಮಾನಿಗಳಿಗೆ ನಮ್ಮ ನಮನಗಳು ಟ್ರಿಕ್ಸ್ ಐದು ವಾಟ್ಸ್ಆಪ್ ನಮನೆ ಟೈಪ್ ಮಾಡ್ತದೆ ಏರ್ನಾನ ಪುದರ್ಬಾರ್ದು ಒಲ್ಪ ದನ ಊರ್ದ ಪುದರ್ಬಾರ್ದು ನಮ್ಮ ಬಿಲ್ಡಪ್ ಕೊರಡು ನಾಟಕ ಬುಕ್ ಎಲ್ಲ ಕುವೆಟ್ಟಿಡು ಎಲ್ಲ ಈ ಕುತ್ತಾರಡು ಅವು ಕುತ್ತಾರ ಕತಾರ್ ಕತಾರ್ ಸುರುಟು ಊಡು ಬುಕ್ಕಾಡು ಬೊಕ್ಕ ಅವಳು ಬುಕ್ಕಾಡು ಅವ ಅವಳು ಬುಕ್ಕಾಂಡ ಊರುಡು ಬುಕ್ಕ ಅಂದಮೈ ಸರಿ ಸರಿ ಸ್ಟಾರ್ಟ್ ಒಂದು ಯಾನ್ ಒಂದು ಪರಕೆ ಮಾಡೋಡ ಸರಿ ಪರಕೆ ಒಂಜಿ ಇಲ್ಲದ ದೈವದೇವರು ಒಂಜಿ ಪರಕೆ ಮತ್ತೆ ಅವನ ಸುರು ಡೈರೆಕ್ಷನ್ ಮಾಡ್ಬಿಡ ಸುರುಟ್ ಒಂಜಿ ನಾಗ ಕೊಂಚ ತಂಬಿಲ ಸರಿ ఒక ಇಲ್ಲ ವರ್ಮ ಬೂತಲುಲ್ಲ ಐಕ್ ಪೊರಿ ತಂಬಿಲ ఒక ಇಲ್ಲ ಒಂಜಿ ದೈವ ಉಂಟು ಐಕೊಂಜಿ ಕೋಲ ಕೊರ್ಕಣ ಈತೆಗೆ ಪೂರ ಏತಾವ ಈತೆಗೆ ನಾನು ಕುಲೊಂದು ಲೆಕ್ಕ ಮಲ್ದ ಸದಾರ 20 ಸಾವಿರ ಮುಟ್ಟಾಬು ನಾಟಕ ಏತೆ ಕೊಯ್ಸೋದಿನಿ 15 ಅರ್ಧ ಪೇಮೆಂಟ್ ವೀರನ ಪರಕೆಗೆ ಬೋಪು ನಾನು ದೇವರ ಪ್ರಾರ್ಥನೆ ನಾಟಕದ ಬಗ್ಗೆ ಬಿಲ್ಡಪ್ ಈ ನಾಟಕಗಳು ಗೊತ್ತು ಜನಕ್ಕೆ ಬಲೆ ಪ್ರಾರ್ಥನೆ ಸುರುವಿಗೆ ಪ್ರಾರ್ಥನೆ ಶಾರದ ದೇವಿ ಕೊರ್ತುನ 10 ನಿಮಿಷ ವೈಪೋ ಜಾವ ನೆಂಗ್ಲು ನಿತ್ಯಲ ನಟೋನು ಯಾವ ಪ್ರಾರ್ಥನೆ ಫಸ್ಟ್ ಸಾರದ ಎಂಟ್ರಿ ಹೀರೋಯಿನ್ ಸಾರದ ಎಂಟ್ರಿ ಇಂದು ಯಾನೆ ಪಾಪ ಯಾರೆ ನಿಕ್ಕನ ಪೋಪನ್ ಪಾಪ ಬೋರ್ಡ್ ನಿನ್ನ ಎಂಟ್ರಿ ಪೋಪನ್ ಪಾಪ ಬೋರ್ಡ್ ಸಾರದ ಎಂಟ್ರಿ ಎಂಕೋರ ಜ್ಯೂಸ್ ಬಸ್ಸನ್ ಮಾರೆ ಜೋಶ್ ಸಾರದ ಡೈಲಾಗ್ ಎಂಚಿನೇ ನಮ್ಮ ಕಾನ್ಸೆಪ್ಟ್ ಹೀರೋಯಿನ್ ಬಂಜಿನ ಎಂಜಿನ 7 ತಿಂಗಳ ಬಂಜಿನ ಪಂಜಿ ಒಳಕೊಂಡು ಮಾರ
ಬೊಕ ಏರ್ಲ ಇಚ್ಚಿನ ಸೈಪಣ ಮಾರ ಬೊಕ ದಾದ ಯಬ್ಬಾ ಒಂಜಿ ಲೇಡಿ ರೋಲ್ ಪಣ್ಣಾನ ಒಂಜಿ ಮಂಡೆಡಿಜ್ಜ ಆಯ್ತಿನೇ ಬಂಜಿದ ರೋಮ ಗೀಸಿದಿಜ್ಜೆ ಮಾರ್ರೆ ಅವಾಯ ಬೈಯಡ್ ರೆಡಿ ಆಯ್ತು ಬೊಕ ಸೈಪಣ ಬೊಕ ದಾದ ಸರಿ ಪಡ್ಕಂಜಿಯಾ ಡೈಲಾಗ್ ಯಕ್ಕ ಎಂಜಿನ ಇಸ್ಪಿಟ ಆಕ್ಚುಲಿ ಆಯ್ ಲೆಪ್ಪುಡ್ತಿನ ಅಕ್ಕ ಆಗ ನಾಲೈ ಮಗುರುಚೆ ಏ ಅಕ್ಕ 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 ಓ ಅಕ್ಕ ಸುರು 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 ತಾಪನಿ ಜಾರಡೆ ಭೂಮಿಗೆ ಮುತ್ತು ತಾಪನಿ ಟೋಪನ್ ಉಲೆ ಇಚ್ಚಿ ಮೇಕಪ್ ದೆಲ್ಲ ಕೈ ಕೊರಿಯ ಟೋಪನ್ ಉಲೆ ಇಚ್ಚಿ ಡೈಲಾಗ್ ಅಕ್ಕ ಯಾನು MBBS ಇಡು ಪಾಸ್ ಆತಕ್ಕ ಎಂಕ್ MBBS ಇಡು ಬೆರಿತಕ್ಕ ಬೆರಿಟ್ MBBS ಬೆರಿಟ್ ಎಂಜಿನ ಬೆಸರಪ್ಪ ವೈದಿನ ಅತ್ತಿ ನೀರ್ನ ಹೀರೋಯಿನ್ ಎಂಜಿನೆ MBBS ಗೆ ಅವು ತೂಲೆ ಬೀಡಿಗು ಕೊನಪುನ ಪಂಜೋಲ ಕೊಂಡು ಮಾರ ನೀ MBBS ದ ಫೀಸ ಮಾರೆ ಅವು ಕಲಾವಿದೆ ರೇಟ್ ರಡ್ಡು ಉಂಟು ಎಂಜಿನ ಒಂದು ಅದ್ಭುತ ಕಲಾವಿದೆ ಒಂದು ಅರ್ಬುದ ಕಲಾವಿದೆ ಇನ್ನು ಮತ್ತೆ ಅರ್ಬುದ ಕಲಾವಿದೆ ಅಕ್ಕ ಯಾನ್ MBBS ಇಡು ಪಾಸ್ ಆತಕ್ಕ ಶಾರದಾ ಒಂದು ಕ್ಲೀನ್ ಖಂಡದ ನಮ್ಮ ಅವ್ವೇತ ಶಾರದಾ ಈ MBBS ಪಾಸ್ ಆಯ್ಲ ಈ MBBS ಪಾಸ್ ಆಯ್ಲಕ್ಕೆ ಯಾನ್ ತಿರುಪತಿಗೆ ಆಳಿಯೇ ಕುಜಲ್ ಕೊಡ್ತು ಬೈದೆ ನಾ ಕೊತ್ತಿಗಿತ್ತಿ ಬೈದಿನಿ ಇಬೆ ಅವನೆ ಟಿಚ್ಚಿ ಮಾರ ಅಯ್ಯ ಫಿಲ್ಲಪ್ ಅಂತೀನಿ ಮಾರ ಆಕ್ಚುಲಿ ಟೋಪನ್ ಬಿಡ್ತು ಬೈದ ಡೈರೆಕ್ಟ್ ಉಂಟು ಮೆನ್ನ ಸೂಪರ್ ಶಾರದಾ ಈ MBBS ಪಾಸ್ ಆಯ್ಲಕ್ಕೆ ಎಂಡ ಕೂರೆ ದಾಲ ಇಜ್ಜತ ದಾಲ ಇಜ್ಜಿ ಟ್ರಾಜಿಡಿ ಪದ್ಯ ದಾಯೇ ದೇವ ಕನೀಕರ ದಾತೇನಿ ತೂಪದಾಯಗ್ ಎಂಚಿನೆ ಬಾಲೆ ತೊಟ್ಟಿಲ್ ಪಾಡ್ನ ಮಾರ್ರೆ ಅಕ್ಕ ಶಾರದಾ ನಿಕ್ಕೆ ಆಪೆ ಮೇಜಿನಲ ಶಾರದಾ ನಿಕ್ಕೆ ಆಪೆ ಮೇಜಿನಲ ಆಯ್ತಿ ಒಂದು ನಿಮಿಷ ಬರ್ಪೆ ಆಯ್ತೀರಿ ಶಾರದಾ ನಿಕ್ಕೆ ಆಪೆ ಮೇಜಿನಲ ಮೋಕಿಡ್ ಸಾಂಕೆ ನಿಕ್ಕೆ ಪ್ರಾಕ್ಟೀಸ್ ಬರ ಸಂಕಡನ ಮೂಕಿಡ್ ಸಾಂಕೆ ನಿಕ್ಕೆ ಪ್ರಾಕ್ಟೀಸ್ ಬರ ಸಂಕಡನ ಎಂಜೆ ಪೋಯಿನಿ ಎಂಜ ಪಂಜೋ ಏ ಎಂಚಿನ ಕಡಪುಡ್ಲ ಎಂಚಿನ ಶಾರದಾ ನನಗೆ ಒಂಜೇ ಬರಿದೀನಿ ನನಗೆ ಒಂಜೇ ಬರಿದೀನಿ ಅಲ್ಲ ಒರಿಜಿನ ಒಂಜಿಲ ಗೊತ್ತಿಗೆ ಹಾಗೆ ಪ್ರಾಕ್ಟೀಸ್ ಬೈದು ನನಗೆ ಒಂಜೇ ಬರಿದೀನಿ ನಿನ್ನ ಸಾವು ನಿನ್ನ ಮದಿಮೆ ನಿನ್ನ ಮದಿಮೆ ಅಕ್ಕ एक मदिमे बोर्चक ಈತ ಲತ್ತು ಪ್ರಾಡಕ್ ಮದಿಮೆ बोर्चक ಅಲೆ ಲತ್ತಿಗೆ ಮಾರೆ ಕುರಿಜಿನ ಪಾಪಂಗ ಎಲ್ಲ ಕೊಂಡು ಮಾರೆ ಆಲ್ಲ ಮನಸ್ಸು ಯಾನು ಲತ್ತುಂದು ಅವು ತೂಯಿನಕ್ಲೆ ಗೊತ್ತಾಗ್ಲು ಲತ್ತ ಬುಲೆದ್ರ ಬಂದು ಅಕ್ಕ ಎಂಕಿತ್ತ ಕಾಲಿ ಇರುವ ಏನನ್ನ ತುಂಬಡತ್ರಿ ಏರ್ ತುಂಬುನಿಯ ಇರುವ ತುಂಬಿನಾತ್ರಿ ಇರುವ ತುಂಬಿನಾತ್ರೆ ಎಂಕಿ ಈತ ಪಕ್ಕ ಮದಿಮೆ बोर्चक बोर्ಚಿ ಶಾರದಾ ನಿಕ್ಕಿಯನ್ ಖಂಡಿತ ಮದುವೆ ಅನ್ಪೆ ಎಂದು ಹೇಳಿ ಸೆರೆಗೆ ನಿನ್ನ ಮೂಗನ್ನು ಒರೆಸಿ ನೀ ಇಪ್ಪಿಸಿರಿ ಬಿಡಲ್ ಏನಾಳು ಅಲೆ ಬ್ರಾಕೆಟ್ ಇಟ್ಟಿನಲ್ಲ ಬಂಡಿನಿ ಮಾರೆ ಅಡಬಿಟ್ಟ ಬಾಯಿ ಪಟ ಅಕ್ಕ ಎಂಕಿತ್ತ ಹಲೋ ಅನ್ನಂದೆ ಎನ್ನೈತ ಒಂಜ ಸಾರ ರೇಟ್ ಅಕ್ಕ ಅನ್ನ ಯಾರು ಕತ್ರಿ ಗ್ರೌಂಡ್ ಉಡ್ಲ ಯಾನ್ ಕತ್ರಿ ಗ್ರೌಂಡ್ ಉಡ್ಲಕ್ಕ ಒಂಜಿ 10 ನಿಮಿಷ ಪೂರ್ತಿ ನಾನು ಕೊನಾಲೆ ಒಂಜಿ 10 ನಿಮಿಷ ಪೂರ್ತಿ ನಾನು ಕೊನಾಲೆ ಅಂದನ ರೇಟ್ ಕಮ್ಮಿ ಮಲ್ಪ ಆಪುಜಿ ಎನ್ನ ಡಿಮ್ಯಾಂಡ್ ಉಂಟು ಅಂದಕ್ಕ ರೇಟ್ ಕಮ್ಮಿ ಮಲ್ಪ ಬಿಲ್ಕುಲ್ ಆಪುಜಿ ನಿಕಲ್ ಬೋಡ್ದಕ್ಕ ನಿಕಲ್ ಬೋಡ್ತ ನಾನು ಕೊನಾಲೆ ನಿಕಲ್ ಬೋಡ್ತೀನಿ ನಾನು ಕೊನಾಲೆಕ್ಕ ಓಡನೆ ಹೋಗಂಡಿ ನಮ್ಮ ಡ್ರಾಮಾ ಅವು ಐಟಮ ಛೇ ನಿನ್ನ ಯಾವತ್ತಿ ಫೋನ್ ಮತ್ ಮಾರ ನಿನ್ನ ಬೆತ್ತ ಎಂಕಿತ ಈತ ಬೇಗ ಮದಿಮೆ ಬರ್ಚ ಊಟ ಎಂಕಿತ ಈತ ಬೇಗ ಮದಿಮೆ ಬರ್ಚಕ ಬರ್ಚಿ ಸೂಪರ್ ಇತ್ತೆ ಪೋ ಏರ್ ನೀನು ಅಮ್ಮ ತುಬ್ರೆ ಬಾ ಅಜ್ಜಿ ಬಾ ಎಂಕ ಮ್ಯೂಸಿಕ್ ವುಡ್ ಈಮೆ ಅರ್ಬುದ ಕಲಾವಿದೆ ಮ್ಯೂಸಿಕ್ ಡಾಲೋ ಮೋನಿಕಾ ಬ್ಯಾಂಕ್
బ్యాంకుడు కట్టంది లోను కరెన్సీ జంది ఫోను ఏరియా మల్తిర్ని నండాను వరుణ పర్తి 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 వరుణ ಪರ್ತೆ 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 ಮ್ಯೂಸಿಕ್ ಬರ್ಚಿ ಅವು ಮ್ಯೂಸಿಕ್ ಬರ್ಚಿ ಯಾನ್ ವಿಲನ್ ಅವು ಎನ್ನ ಇಮೇಜ್ ಗೆ ಹಾಲಾಪನ್ ಪತ್ತೆ ಪತ್ತೆ ಬರ್ಚಿ ಇಮೇಜ್ ದಾಲಚಿ ಪರ್ತಾನೆ ಹೆಚ್ಚಿನ ಇಜಿ ಇಜಿ ಬರ್ಚಿ ಬೇತೆ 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 ಬೇತೆನಾ ಅಲಗ್ ದಾಲು ಅಲಗ್ ವರುಣ ವರುಣ ನನ ನಿನ್ನನೆ ಮರಣ ಅದು ಕರೆಕ್ಟ್ ವರುಣ ನನ್ನ ನಿನ್ನನೆ ಮರಣ ಮರಣ ಬರ್ಚಿ ಯಾನ್ ವಿಲನ್ ಎಡ್ಡೆ ಪಾಟ್ರೆ ಬನ್ನ ಕೊಂಚ ಬೇತ ಪಾಡು ಅಲಗ್ ಅಲಗ್ ದಾಲು ಬ್ಯಾವರ್ಸಿ ನಿರ್ದೇನ್ನ ಮರಣನೆ ಆತು ಮಾರ ಹಲೋ ಅಂದೆ ಅಂದ ಸರಿ ಸರಿ ಬತ್ತೆ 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 ನಡಿ ಇತ್ತ ಬರ್ಪ ಇತ್ತ ನಡಿ ಏ ಸಾರಿ ಲೈಟ್ ಅಪ್ ಏ ದಾಗ್ಯಾ ಅತ್ಯ ಈಸ್ ಮಾತ ಖರ್ಚು ಮಾಡ್ಕೊಂಡು ಏರಿಗೆ ಮಾರ ನಾಟಕ ಏರಿಗೆ ಇನ್ನು ನಾಟಕ ಮಾಡ್ಕೊಂಡು ನೋಡಿ ವಿಷಯ ಬೇತುಂಡು ಹೊರಡು ಇಲ್ಲ ಏ ದಾಜಕ್ಕೆ ಯಾನ್ ಈ ನಮ್ನೆ ಡ್ರೆಸ್ ಕೂಡ ಖರ್ಚು ಮಾಡ್ತಿದೆ ಯಾರು ವಿಷಯ ದಾದ ಹಾಸ್ಪಿಟಲ್ ಹೋಗಿ ಬಂದ ವಿಷಯ ಬೇತುಂಡು ಇತ್ತ ಇನ್ನು ನಾಟಕ ಯಾನು ಯಾನು ಸಂಘ ಸಂಘ ಸ್ವಾರಿ ಕೇನ್ಮೆ ಹೋಯ್ ಬಲ ಬಲ ಏ ಸ್ವಾರಿಗೆ ನಾನು ಯಾನ್ ತುಂಬೆ ಮಂಡೆ ಬೆಚ್ಚುಡು ಜಾಯ ನಾಟಕ ಉಂತಾದಿನಿ ಅವು ಬಲ್ಲಿ ಅಣ್ಣ ದಾರೆ ಬೇಜಾರು ಪಚ್ಚ ದಾದಿ ನಿನ್ನ ಪಪ್ಪ ತೀರ್ತು ಹೋಯ್ಯಾ ಇಂತ ಹಾಸ್ಪಿಟಲ್ ಹೋಗಿ ಬಂದು ನಿನ್ನ ಪಪ್ಪ ತೀರಿರ್ಗೆ ನಮ್ಮ ಅಂಚ ನಾಟಕ ಇನ್ನು ಉಂಟದೆ ಅಕಲ ಸ್ವಾರಿಗೆ ಎಂದು ಮಾಪು ನಾಟಕ ಹೋಯ್ ಬಲ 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 తీరిని ಅವಳೆನ್ನ ಅಮ್ಮೆ ಮೂಲೆನ್ನ ಸಾರ ಅಮ್ಮಲ್ಲ ಸುರುಕು ಮುಕ್ಲೆಗೆ ಅನ್ನು ಉತ್ತರ ಕೊರ್ದು ಎನ್ನ ಅಮ್ಮೆರ್ನ ಅಂತ್ಯಕ್ರಿಯೆ ಮಲ್ಪೆ ಈ ತುಳುನಾಡಡಿ ಎದ್ದು ಕಲಾವಿದರು ಅಕಲ್ನ ಅಪ್ಪೆಮ್ಮೆ ತೀರ್ನಲ್ಲ ಅಕಲು ನಾಟಕ ಮುಗಿತದೆ ಅಕಲ ಅಪ್ಪೆಮ್ಮನ ಅಂತ್ಯಕ್ರಿಯೆ ಮಾಡ್ತೀನಿ ಎದ್ದು ಕಲಾವಿದರು ಚಿನ್ನವಳು ಯಾಂದಾದ ಮಾಸ್ಟ್ರ ಎಂಕುಲು ಪಾಪದ ಕಲಾವಿದರು ಎಂಕ್ಲೆಗ್ ಶ್ರದ್ಧೆ ಇಜ್ಜಿ ಭಕ್ತಿ ಇಜ್ಜಿ ನಾಟಕದ ಮಿತ ಒಂಜಿ ಭಯ ಭಕ್ತಿ ಇಜ್ಜಿ ಎಂಕ್ಲು ಪ್ರಾಕ್ಟೀಸ್ಗೆ ಬರ್ತು ಜಾವ ಪ್ರಾಕ್ಟೀಸ್ಗೆ ಬರ್ನಾಗ ಎಂಕ್ಲು ಪನ್ಪ ಡೈರೆಕ್ಟರ್ಡ ಎಂಕ್ಲು ಸ್ಟೇಜ್ ಇದೆ ಫೋನಪ್ಪ ಎಂಕ್ಲು ಮಲ್ಪ ಅಂಡ್ ಆಯ್ತು ಅವಸ್ಥೆ ದಾದ ಇನ್ನು ಇಂಚ ದಯಮಾಡಿ ಮಾತ ಕಲ ಇದ್ರಲ್ಲಿ ನಾನು ಹಿಂಗೆ ಪನ್ಪಿನಿ ನಾಟಕ ಖಂಡದಾವಡು ಓ ಪ್ರೊಫೆಷನಲ್ ಟೀಮ್ ದಾವಡು ನಾಟಕ ನಾಟಕನೇ ನಿಕ್ಕುಲು ಭಯ ಭಕ್ತಿ ಶ್ರದ್ಧೆ ಮನ್ಕುಲೆ ಪ್ರಾಕ್ಟೀಸ್ಗೆ ಡೈಲಿ ಬೋಲೆ ನಿಕ್ಕುಲ್ಲ ಮಲ್ಲ ಕಲಾವಿದರ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ರಿಯಲಿ ವಂಡರ್ಫುಲ್ ಒಂದು ಜೋರಾಯಿನ ಚಪ್ಪಾಳೆ ನಮ್ಮ ಕಲಾವಿದರಿಗೆ ಮಾತೇರಿಗ್ಲ ಸೊ ಐಟ್ ಅಭಿನಯ ಮಲ್ತಿ ನಂಚಿನ ಕಲಾವಿದರು ಅರುಣ್ ಚಂದ್ರ BC ರೋಡ್ ಅಂಡ್ ಅಂಚನೆ ಹರೀಶ್ ಆಲದ ಪದವ್ ಅಂಡ್ ಅಂಚನೆ ಸಚಿನ್ ಫರಂಗಿಪೇಟೆ ವಿನಾಯಕ್ ಜಪ್ಪು ಅಂಡ್ ಅಂಚನೆ ಮ್ಯೂಸಿಕ್ ಮೋನಿಕಾ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಕಾರ್ಡೆಕ್ ಅವ್ರ ಹರಿಣಿ ಕಲಾವಿದರು ಫೈನಲ್ ಬೈದಿನ ಅಂಚಿನ ಟೀಮ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ಮೂವಿಂಗ್ ಫಾರ್ವರ್ಡ್ ನಮ್ಮ Yes, so land trades builders and developers. So Mangalore, one of the finest builders. So akala mast projects aundu future nanalatu projects barrandu. So mokulu nama Red FM Tulu Film Awards da onje bennelu bunde panoli. So we have presentation about land trades builders and developers. So please put your hands together once for land trades developers and builders please. Vara joraina tati bidleduga. Thank you. Yes, can we have the video please? The year was 1992 when Mangalore was transforming from a small town to a great city. The emerging scenario called for much needed infrastructure in housing and commercial space. Thus was born Land Trades Builders and Developers, a new entity in the field of real estate, with a great dream to provide quality solutions in residential and commercial space. Starting out with housing layouts, Land Trades Builders and Developers
having years of experience in real estate and a solid reputation for personal integrity and commitment to customer satisfaction. Prime locations, top quality construction, excellent service and timely completion of projects makes Land Trades one of the most reliable realtors of Mangalore. A promise further met with an unflinching commitment to quality. ISO certification, CRISIL Real Estate Developer rating, affiliation to CREDAI, a commitment reflected in our continuing projects, such as Solitaire, a one-of-its-kind, towering 33-floor marvel of architecture situated at Hattil, which is also one of the tallest residential developments of Mangalore, offering a magnificent view of the Arabian Sea and all the luxuries of life. Situated right on the shores of the Arabian Sea is Emerald Bay, a beautiful luxury enclave best suited for building your own. Yes, I'm sure Land Trades builders and developers are improving the lifestyle of the. Definitely. So we have Mr. Mahesh Naik, who is a representative from Land Trades builders and developers. Demal to Vedike Badu, Nikla Joraina Tatila Bardarega, Onjuratu Patran Panero Leraru. Good evening, friends. I am here to deliver a brief message of greetings from Land Trades Builders and Developers, the presenting sponsors for this event. On this occasion, I wish to share a very precious childhood memory of mine. The year was 1973 and I was hardly 5 years old. And at that age, I had the thrilling experience of watching one of the first Tulu movies, and that is Koti Chennaiya. My parents had taken me for that movie, and I still remember many of the scenes, and especially the song Ekasaka. Why I am sharing this with you all is that Tulu movies can be so powerful and so impactful. And today I am very happy to see that Tulu movies have become an industry, a thriving industry on their own, and we have even an award ceremony for it. I wish to congratulate on behalf of Land Trades, Red FM for organizing this event to recognize the artists of this industry. And also, I wish to extend my greetings to all the people involved in this industry, like directors, producers, artists, and all the creative souls, and also all the movie lovers seated here, who are the people who run this movie industry. So thank you very much. Thank you so much, Mr. Mahesh Naik. So can we have a big round of applause for him? Okay, so thank you so much. So Nanath awards mada ee vedikede korre undu, best director, best movie, best actor, best actress, nanala malamalla picture Habibi baki hai mera dost undala panoli, and aita ottugu we have the performance also. So the best gymnastic queen panpunonji award padatina onji super aina performance vedikede mitte barre undu. So anchene Red FM dakulu ottige serdu nama maaterla Pulwama matters gu onji special dedicate maltadu onji tribute korpina anchene onji dance performance la ee vedikede ಮತಾಯರಂಡು ನನಾತ್ ರಂಗ ರಂಗಾಯರಂಡು ಸೊ ನಮ್ಮೊಟ್ಟಿಗೆ ಉಪ್ಪೋಡು ಒಂದು ಬಂದು ಮಾತಾಡಲು ವಿನಂತಿ ಮಲ್ತೊಂದು ಎಂಗಲ್ ಕಾರ್ಯಕ್ರಮ ದುಮ್ಮುಕೊನೋದಿಲ್ಲ. ಸೊ ದ ನೆಕ್ಸ್ಟ್ ಅವಾರ್ಡ್ ಇಸ್ ಫಾರ್ ದ ಬೆಸ್ಟ್ ಕೊರಿಯೋಗ್ರಫಿ. ಸೊ ಈ ಅವಾರ್ಡ್ ಅನ್ನು ಕೊರ್ರೆ ಸತ್ಯೇಂದ್ರ ಪೈ MD ಇನ್ವೆಂಚರ್ ಟೆಕ್ನಾಲಜೀಸ್ ದಯಮಾಲ್ತು ವೇದಿಕೆ ಮಿತ್ತು ಬರಡು, ಅಂಡ್ ಅಂಚೆನೆ ನಮ್ಮ ತುಳು ಫಿಲ್ಮ್ ಅಂಡ್ ಅಂಚೆನೆ ಕನ್ನಡ ಫಿಲ್ಮ್ ದ ಬ್ಯೂಟಿಫುಲ್ ಆಕ್ಟ್ರೆಸ್ ಅನ್ವಿತಾ ಸಾಗರ್ ಮೇರ್ಲ ದಯಮಾಲ್ತದ ವೇದಿಕೆ ಮಿತ್ತು ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ 2 dignitaries on the stage, please. Red FM Tulu Film Award.
So the best choreography. Okay, the Anvita will announce the best choreography. Okay, the best choreography goes to Madan Harini for Patanaje. Madan Harini for movie Patanaje. Congratulations, Madan Harini. ಸೊ ಅವ್ರ ಬದಲಾಗಿ ಶ್ರೀನಿವಾಸ್ ಬಾಬು ಅವರು ಬರ್ತಾ ಇದ್ದಾರೆ ಅವಾರ್ಡ್ನ ಕಲೆಕ್ಟ್ ಮಾಡೋದಕ್ಕೆ. ಸುರೇಶ್ ಬಾಬು ಅವರು. Thank you, Suresh Babu. And Anchane, thank you so much, Satyendra Pai, MD Inventurous Technologies, and also Anvita Sagar. Thank you. Yes, so next award the other best child artist. Wow unpanaga, yes sir. Merna childhood the ಬಗ್ಗೆ already panta the next child artist the award korre air stage barodilla irpanda Mr. Vinod John, who is a managing director of MIFSC, and Mrs. Usha, who is a senior divisional manager for Oriental Insurance Mangalore. Can we have a big round of applause for Mr. Vinod John and Mrs. K. Usha, please? ದಯಮಾಡ್ತಾ ನಿಕಲ ಜೋರದ ತಾಟಿದೊಟ್ಟಿಗೆ ಹಾಕ್ಲೇನ್ ವೆಲ್ಕಮ್ ಅನ್ಪಡು. The best child artist award. The winner is Baby Jivita for Goody Bhutha. Yes. Yes, Baby Jivita for Guddada Bhutha. ಜೋರಾಯಿನ ತಾಟಿ ಮಾಡು ತೂಕ. Congratulations, Jivita. And yes, Jivita, onji raddu paatera. Yes, our telikede arna onji paaterane namakku theripayare. Thank you so much. And the next set of awards. So yeah, before going to the next set of award, so child artist in panna enka Vijay sir nenepandu. So ellappunaga national award win aather. So which is a very inspiration to all the children who are just started off with acting. So hats off to that. Aryan ittala ike chinnari mutta anta. Exactly. Yes, and I hope you are having a great time out here. Yeah, ಒಂಚೂರು ಮಾತ್ರ ಸೆಕೆ ಆದಪ್ಪು, ಬಟ್ ಒಂಚೂರು ಅಡ್ಜಸ್ಟ್ ಮಲ್ತೊಂದುಲ್ಲ ಅಂದು ಎಂದಪ್ಪ. ಕುಡ್ಲಾಡೊಂದು ಬಾರಿ ಕಾಮನ್. ಸೆಟ್ ಆದ ತೊಂದರೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಅಂಚೆ ನಿಂಕುಲ್ಲ ಕಾರ್ಯಕ್ರಮ ಆಯ್ನಾತು ಬೇಗ ಮಲ್ತೊಂದುಲ್ಲ. ಐ ನೋ ಒಂಚೂರು ದಾದಲ್ಲ ಬಾರಿಶ್ ದಾದಲ್ಲ ಒಂಚೂರು ಪನಿ ಬಾರಿಶ್ ಗಂಟು ಮುತ್ತ ಪಾನಿ ಯು ಮೀನ್? ಯಾ ಇಂಬೆ ಆಕ್ಚುಲಿ ಅವಾರ್ಡ್ ಫಂಕ್ಷನ್ ಗೆ ರೆಡ್ ಎಫ್ಎಂ ದ ಒಂಜಿ ಅವಾರ್ಡ್ ಫಂಕ್ಷನ್ ಗೆ ಮೇರೆ ನಮ್ಮ ದೂರದ ಬಾಂಬೆ ಇರ್ದ ಕನಪಾಯಿನ ಅಂಚಾರ್ನ ಒಂಜಿ ಅವು ಗಂಟು ಮುಟ್ಟ ಪಾನಿದ ಪೂವಂದು. ಯಾವ. ಓಕೆ, ಸೊ ಇತ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಅವಾರ್ಡ್ ಎಂಗಲ್ ಕೊರೊಂದುಲ್ಲ. ಸೊ ಬೆಸ್ಟ್ ಸಪೋರ್ಟಿಂಗ್ ಆಕ್ಟರ್. So e award in korre I would like to call upon the director of Bhargavi Dance Academy, Kannada Ratna Shrikant Upadhyaya. Mer dayamaltadu ವೇದಿಕೆ ದ ಮಿತ್ತು ಬರಡು ವಿನಂತಿ ಮಲ್ತೊಂದುಲ್ಲ. ಐತ ಒಟ್ಟುಗು ನಮ್ಮ ಬಂಡಾರಿ ಬಿಲ್ಡರ್ಸ್ ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಲಕ್ಷ್ಮೀಶ್ ಬಂಡಾರಿ ಮೇರ್ಲ ದಯಮಾಲ್ತದು ವೇದಿಕೆ ದ ಮಿತ್ತು ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೂ ಬಿಗ್ ಪರ್ಸನಾಲಿಟೀಸ್. Shrikant Upadhyay and Lakshmish Bandari. Yes, I guess Shrikant sir will take the privilege to announce the best supporting actor. Best supporting actor, winner Naveen D. Patil. Wow.
for the movie. Film Arjun Vets Amrita. Yes, Arjun Vets Amrita. So Naveen D. Padil. ಸೊ ಅರ್ನ ಬದ್ದಲ್ ಡೈರೆಕ್ಟರ್ ರಘು ಶೆಟ್ಟಿ ಬರೋಂದುಲ್ಲೇರು ಸೊ ದಯಮಲ್ತು ದಾರ್ ವೇದಿಕೆದ ಮಿತ್ತು ಬರಡು. So congratulations to Naveen D. Padil. Best supporting actor Naveen D. Padil for the movie Arjun Vets Amrita. Yes sir, ಒಂದೆರಡು ಮಾತು. Yep, sir. ಮಾತೆಲ್ಲ ನಮಸ್ಕಾರ. ಥ್ಯಾಂಕ್ ಯು ರೆಡ್ ಎಫ್ ಎಮ್ ಆ್ಯಂಡ್ ಜೂರಿ ಫ್ರಮ್ ನವೀನ್ ಡಿ ಪಡೀಲ್. ನವೀನಣ್ಣ ಯು ಆರ್ ಡ್ಯೂಸರ್ ಇಟ್. ಥ್ಯಾಂಕ್ ಯು. Yes, thank you so much. Thank you so much, Shrikant Upadhyay sir and also Lakshmish Bhandari sir. Thank you so much. So well, next background score. Background score ಪಂಡ ಗೊತ್ತು ನಿನಗೆ? ಜಿಂಕ ಕಾಲಿ ಕ್ರಿಕೆಟ್ ಸ್ಕೋರ್ ಮಾತ್ರ ಗೊತ್ತು. ಬ್ಯಾಕ್ಗ್ರೌಂಡ್